ಕ್ಷೇತ್ರ ಕಾರ್ಯ ಮಲ್ದಿನಾರು ಡಾಕ್ಟರ್ ಇಂದಿರಾ ಹೆಗಡೆ ಅರಡೊಂದು ಅಭಿಪ್ರಾಯ ಕೇಂದ್ರ ಅಕ್ಕ ಇಂಚ ಒಂಜಿ ಪಾತ್ರ ಉಂಡು ಹಬ್ಬಗದಾರಗಿರ ಪುಡುದಿನ ದಿನ ಪಗ್ಗುಡು 17 ಪೊಪ್ಪುನ ದಿನ ಪನ್ಪುನ ಚಿತ್ತ ಒಂಜಿ ಉಲ್ಲೇಖ ಉಂಡು ಒಂದ ಐಕ ಆರ ಅವೇರು ಸ್ಪಷ್ಟವಾದ ನಿರಾಕರಣೆ ಮಲ್ತು ಆರ್ ಬಂದ್ರೆ ಅಂಚಿತ್ನದಾರ ಒಲ್ಪಲ ಪಾಡ್ದನೋಡು ಒಲ್ಪಲ ಉಲ್ಲೇಖ ಹಚ್ಚಿ ಅಂಡ ಮಾದಿರೋಡು ಅವು ನಮ್ಮ ಇನಿ ಬಿತ್ತುಬಾಡ್ನ ಅಂಚಿತ್ನ ಇನಿ ಕೃಷಿತ ಕೆಲಸ ಆರಂಭ ಮಲ್ಪರೆ ನಮ್ಮ ಈನ ಮೂಟ ನಿಗದಿ ಮಲ್ಪ ಆ ಮಾದಿರದ ಪದವುಕ್ಕಿಲೆಡ್ ಮಾತ ಈ ಪಗ್ಗುದ 17 ಉಲ್ಲೇಖ ಬರ್ಪಡು ಅತ್ತ ಒಂದೆ ತುಳುನಾಡು ಇಪ್ಪುನು 7 ಸಿರಿಕುಲು ಮಾತ್ರ ತುಳುನಾಡು ಮಸ್ತ ರೀತಿಯ ಸಿರಿಕಲ್ನ ಆರಾಧನೆ ನಡತೊಂದು ಬೋತನು ವಿಚಾರ ಅರ್ಪಣ್ತೇವೆ ಐತ ಬಗ್ಗೆ ಅರೆ ಇಂಚಪ್ಪು ಸಿರಿಬಾರಿ ಲೋಕದಲ್ಲಿ ಬಂದ ಪುಸ್ತಕಗಳು ಒಂಜಿ ಬಿಡುಗಡೆ ಬಂತೇವೆ ಸಿರಿಬಾರಿ ಲೋಕದಲ್ಲಿ ಬಂದ ಪುಸ್ತಕದಾದ ಕೆಂಡ ನಮ್ಮ ತುಳುನಾಡು ಗೊತ್ತಿಪ್ಪುನು ಕಾವ್ಯದ ಸಿರಿಕುಲು ಮಾತ್ರ ಸತ್ಯನಾಪುರುಡು ಒರ್ತಿ ಸಿರಿತೋಲು ಬಿರ್ಮಾಳುವೆಗೆ ಜೋಕುಲಿ ಪಂದನ ಕಾಲುಡು ಬೆರ್ಮೆರ್ನ ಅನುಗ್ರಹಟು ಅರೆಗೆ ಒಂಜಿ ಬಾಲೆ ಆ ಗಂಧದ ಗುಳಿಗೇಡು ಪಾಲದ ಪಿಂಗಾರುಡು ಜನನೋ ಬರ್ತದೆ ಆ ಪಾಲೆ ಅಕ್ಕೆರಸು ಪೂಂಜದಿಂದ ಬುದರ್ದಿಯರು ಬಸರುಡ್ದ ಕಾಂತನಾಗ ಮದುವೆ ಮತ್ತು ಕೊರಿಯರು ಆಯಾಂತರಡು ಆ ಕತೆ ಹೋಗ್ಕೊಂಡು ಆ ಇಡೀ ಕಥಾನಕುಡು ಒಂಜಿ 7 ಜನ ಸಿರಿಕುಲು ಬರ್ತಾರೆ ಅವು ಅಕ್ಕೆರಸು ಪೂಂಜದಿ ಐದು ಬಕ್ಕ ಸಾಮು ದಾರು ಅಬ್ಬಗ ದಾರಗ ಸೊನ್ನೆ ಗಿಂಡೆ ಈ 7 ಸಿರಿಕುಲು ಬರ್ತಾರೆ ಈ 7 ಸಿರಿಕಲನ್ನು ಹೊರತಾದಲ ತುಳುನಾಡು ಬೇತೆ ಸಿರಿಕಲ್ನ ಆರಾಧನೆ ಉಂಟ ನಿತ್ತ ಬಗ್ಗೆ ಒಂದು ಜಾತಿ ಕ್ಷೇತ್ರ ಕಾರ್ಯ ನಡೆದ ಸಿರಿಕುಲು ಬಂಡ ಜೋಡು ಅವಳಿ ಶಕ್ತಿಲು ಸ್ತ್ರೀ ಶಕ್ತಿలను ಬೇತೆ ಬೇತೆ ರೂಪದ ಆರಾಧನೆ ಮಲ್ದೆ ಉದಾಹರಣೆಗೆ ನಮ್ಮ ಮುಲ್ಪ ಕೆಂಚಮ್ಮ ಬೊಕ್ಕ ಚೆನ್ನಮ್ಮ ಪನ್ಪುನ ಚಿತ್ತ ಶಕ್ತಿಲಿನ ಆರಾಧನೆ ನಡ್ಕೊಂಡು ಅವಳಿ ಸಿರಿಕುಲು ಇನಿ ಮರಣ ಕಟ್ಟೆಡಿಪ್ಪು ನಂಚಿತ್ನ ಅಂಚಿಂಚಿಡು ರಡ್ಡು ಆರಾಧನೆ ಉಂಡವು ಚಿಕ್ಕು ಬನ್ಪೇರು ಮಲಯಾಳಿ ಅಕ್ಷಿ ಬನ್ಪೇರು ಅಂಡ ನಮಕ್ ಮೇಲ್ನೋಟಗ ಸಿರಿಕಲ್ನ ಛಾಯನೆ ತೋಜಿ ನಲ್ಪನ ಆನಂತರಡು ನಮ್ಮ ಬೈಲ ಬಾಕುಡೇರು ಅತಂದ ಬಾಕುಡೇರ್ನ ಸಂಸ್ಕೃತಿ ನಾವು ಎಲ್ಲಕ್ಕೆ ನೆಲ್ಲಕ್ಕೆ ಬನ್ಪುನ ಚಿತ್ತ ರಡ್ಡು ನಾಗಕನ್ನಿಕನಗಲ್ನ ಆರಾಧನೆ ನಡ್ಕೊಂಡು ದೆಯ್ಯಂತಿನಗಲ್ ಬನ್ಪುನ ಚಿತ್ತ ಒಂಜಿ ಆರಾಧನೆ ನಡ್ಕೊಂಡು ಹಬ್ಬಗದಾರಗ ಈ 20 ಸಿರಿಕಲ್ಲಂತೂ ದೇವಸ್ಥಾನಡು ದೇವೇರ್ನ ಬಲಭಾಗುಡು ದೇವೇರ್ನ ಎಡಬಲ ನಂದಾಳಿಕೆ ಪರೆಯವು ಮಸ್ತ್ ಮತ ಜಾಗಡಿತ ಬರ್ತಾರೆ ದೇವೇರ್ನ ಪಾಣಿಪೀಠದ ಎಡಬಲಟು ಕುಲಿದು ಆರಾಧನೆ ಪಡೆಯುವನಾತು ಒಂಜಿ ಬಲಿಷ್ಠವಾದ ಆರಾಧನೆಗೆ ಅಗುಲು ಒಂಜಿ ಇಡೆ ಮಲ್ತೊಂದು ಬೈದೆ ನೆತ್ತ ಒಟ್ಟುಗು ತುಳುನಾಡು ಆತ್ ಚಾಲ್ತಿಡಿಪ್ಪಂದಿನ ಅಂಡ ಭಾರಿ ಪ್ರಧಾನವಾದ ಒಂಜಿ ಕಾಲಡು ಇಡೀ ನಮ್ಮನ ಸಂಸ್ಕೃತಿನ ಪ್ರಭಾವಿಸಾಯಿನ ಚಿತ್ನ 20 ಸಿರಿಕುಲು ಆ ಸಿರಿಕುಲು ಏರಿಕೆ ಅಂಡ ನಮನ ಅಧಿಕಾರಿ ವಿದ್ಯಾರ್ಥ ಬೆರಿ ಬರ್ತೊಂದು ಬೈದೆ ಸಿರಿಕುಲು ಪಗ್ಗುಡು 17 ಪೋಪುನ ದಿನದ ವಿಶೇಷದಾದ ಕೇಂದ್ರ ಪಗ್ಗು ತಿಂಗಳು ನಮ್ಮ ಇತ್ತದಾದ ಕಾರ್ತಿದ ಬೆನ್ನಿಗೆ ಮಾತ್ರ ತಯಾರಿ ಲಾವಲ್ಲ ಏನೆಲ್ಲದ ಬೆನ್ನಿಂದ ಕೆಲವು ಕಡೆ ಬಂದಿರಿ ಆ ಕಾರ್ತಿದ ಬೆನ್ನಿದ ತಯಾರಿ ನಮಕ್ ಇಡೀ ಒಂಜಿ ಸೃಷ್ಟಿಗೆ ಸಂಚಾಲಕತ್ವ ಸ್ಥಾನ ಹೊಡಿಪುನಂಚಿತ ಒಂಜಿ ಶಕ್ತಿ ಏರಿಕೆಯಿಂದ ಸೂರ್ಯ ದೇವರು ಸೂರ್ಯನ ಉಪಾಸನೆ ನಾನಾ ವಿಧಟ್ಟು ನಾನಾ ಸಂಸ್ಕೃತಿ ನಾನಾ ನಾಗರಿಕತೆ ಬೇತೆ ಬೇತೆ ರೀತಿ ನಡತದ ಬೈದು ಅಂಚಾದು ನಮಲ ಇನಿ ಉತ್ತರಾಯಣ ದಕ್ಷಿಣಾಯನ ಪನ್ಪುನ ಚಿತ್ತ ಒಂಜಿ ಪ್ರಮುಖವಾಯಿನ ಕಾಲಘಟ್ಟ ವೈದಿಕೋಡು ಆಗಲು ಗುರುತು ಮಲ್ತದು ಐಕ್ ಬೋರ್ಡ್ ಬೋರ್ಡ್ ಚಿತ್ತ ಆಚರಣೆ ಮಲ್ತೊಂದು ಬತ್ತಿರನಾಗಲ ತುಳುನಾಡು ನಮಕ್ ಬಿಸು ಪರ್ಬ ಪನ್ಪುನ ಹೊಸ ವರ್ಷ ಆ ಸೂರ್ಯನಾರಾಯಣ ದೇವರ್ನ ಸುರುತ ಕಿರಣ ಭೂಮಿಗೆ ಬೂರ್ನಾಗ ನಮ್ಮ ಸಂಪತ್ತು ಸಮೃದ್ಧಿ ಇಲ್ಲಗ ಬೋಡಾಯಿನ ಚಿತ್ತ ಬುಲೆ ಸೆಲೆಕಲಿನ ಮಾತ ದೀದು ಅಲ್ಪ ಕನ್ನಡ ನಮ್ಮನ ಮೋನೆ ತೂದು ಹಿರಿಯಕಲ್ನ ಕೈಕಾರ ಬರ್ತದೆ ಅಗಲ ಆಶೀರ್ವಾದ ದಿತ್ತು ನಾವು ನಮ್ಮನ ಸಂಸ್ಕೃತಿ ಅವು ಬಿಸು ಪರ್ಬ ನಮನ ಆ ಹೊಸ ವರ್ಷ ಯುಗಾದಿ ಸೌರಮಾನ ಯುಗಾದಿ ಆ ಪೊರ್ತುಲು ಒಂಜಿ ಆಚರಣೆ ನಡಪುಂಡು ನಮ್ಮ ಇಟ್ಟು ನಮ್ಮ ದುಮ್ಮು ಮಾತ ಕೃಷಿ ಯೋಗ್ಯವಾಯಿನ ಚಿತ್ನ ಭೂಮಿಡು ಬದುಕು ಕಟ್ಟೊಂದಿತ್ತಿನಗಳು ಆ ಕಂಡದ ಒಂಜಿ ಕೊಂಟುಡು ಒಂಜಿ ಎಲ್ಲಿ ಒಂಜಿ ಜಾಗ ಮಲ್ತದ್ದು ಅಲ್ಪ ಕಾಡೆ ಬ್ರಾಹ್ಮಿ ಮುಹೂರ್ತ ಬೇಗ ಲಕ್ಕದು ಸೂರ್ಯದೇವರನ ಸುರುತ ಕಿರಣ ಬೂರ್ನಾಗ ಅಲ್ಪ ಹೋದು ಸರಳಿದ ತಪ್ಪುನು ಮಾತ ಆ ಒಂಜಿ ಕಂಡನು ಅಂತ ಅಲ್ಪ ಕೊಚ್ಚಿದು ಅಲ್ಪ ಸರಳಿದ ತಪ್ಪುನು ನಡೆದು ಅಲ್ಪ ಕೈಬಿತ್ತು ಪಾಡ್ನ ಕ್ರಮ ಆ ಕೈಬಿತ್ತು ಪಾಡ್ದು ಐಕೆ ನೀರು ಪಾಡ್ದು ಬರ್ಪುನಂಚಿನ ಕ್ರಮ ಯುಗಾದಿದ ದಿನ ನಡ ಒಂಜಿ ರೀತಿ ಪರೀಕ್ಷಾರ್ಥವಾದ ಮಲ್ದಿರ ಅಂದ್ ಕೆಲವರನ್ನ ಪ್ರಶ್ನೆಲ್ಲ ಆ ನಂತರಡು ಅಗಲು ಪೂರ್ಣ ಪ್ರಮಾಣಡು ಕೃಷಿಕ ಜಪ್ಪು ನಿಯಾಪಕ್ಕೆ ಪಗ್ಗುಡು 17 ಪೊಪ್ಪುನ ದಿನ ತಾನಿ ಪಗ್ಗುಡು 17 ಪೊಪ್ಪುನ ದಿನ ತಾನಿ ಅಗಲು ಕಂಡಡು ನಾಲಿಯರು ಮಾತಾದು ಅಲ್ಪ ಕೈ ಬಿತ್ತುಪಾಡ್ನ ಅತನ ಬಿತ್ತುಪಾಡ್ನಂಚಿನ ಕ್ರಮ ಉಂಡು ಪಗ್ಗುಡು 17 ಬಿತ್ತುಪಾಡುವಿರಂದಾಂಡ ಐಕ್ ಒವ್ವೆ ದಿನ ತೂಪುನಂಚಿನ ಪ್ರಶ್ನೆ ಇಜ್ಜಿಗೆ ಆನಿ ಬಿತ್ತುಪಾಡ್ನಂದಾಂಡ ಅವು ಸಮೃದ್ಧವಾದ ಬುಲೆ ಬರ್ಪು ಐದು ಗಂಟು ಬರ್ಪು ಜೀವನ ಒಂಜಿ ನಂಬಿಕೆ ಅವತ್ತ ಒಂದೇ ಭಾರಿ ಪ್ರಮುಖವಾದ ನಮ್ಮನೆ ಇಟ್ಟುತ್ತೆ ಏನೆಲ್ಲದ ಬೆನ್ನಿಂಡು ಆನಂತರ ಅವೇ ಕಾರ್ತಿದ ಬೆನ್ನಿ ಬುಕ್ಕ ಸುಗ್ಗಿ ಕೊಳಕೆ ಉಂಟು
ನೆಟ್ಟು ಐಟ್ ಬಾರಿ ಪೊರ್ಲುಡ್ ನಮ್ಮನೆ ಹಿರಿಯರ್ನದು ಬಂದಿರೋದು ಈ ಎಣೆಲದ ಬೆನ್ನಿ ಬಣ್ಣ ಅವು ಸೂಳೆ ಅವು ದಾಯಕೇಂಡ ಅದಾಗ ಕಂಡ ಅವು ಮತ್ತು ತುವರೇಜಿ ದಾಯಕೇಂಡ ಬರ್ಸದ ನೀರುಂಡು ಬೊಟ್ಟು ಕಂಡ ಗಂಪ ಪ್ರತಿ ಒಂಜ ಎಲ್ಲ ಮಾತ ಕೃಷಿ ಯೋಗ್ಯ ಮಲ್ತದು ಆನಿ ಆಯ್ತು ಮಾತಾಡ್ಲ ಕೃಷಿ ಆಂಡ ಸುಗ್ಗಿದ ಬೆನ್ನಿ ಅಂಚ ಅವು ಒಂಜಿ ಮದಿಮಾಲ್ಲಕ್ಕ ಬಾರಿ ಪೊರ್ಲು ಆ ಸುಗ್ಗಿದ ಬೆನ್ನಿಗೆ ಬೋರ್ಡ್ ಅಪ್ಪನ ಕಂಡದ ಮತ ಬರಿ ಮಂದಲಿ ಇದು ಐಕ್ ಬೋರ್ಡ್ ಅಪ್ಪನ ಮತ ವ್ಯವಸ್ಥೆ ಮಲ್ತದು ಬಾರಿ ಪೊರ್ಲುಡು ಆ ಬೆನ್ನಿನ ಮಲ್ತದ ಕೊಳಕೆದ ಬೆನ್ನಿ ಅವು ಪೆದಿಮೆದಿ ಪಂಡ ಭಾರಿ ಜಾಗೃತೆ ಐಕ್ ಭಾರಿ ರೀತಿಯ ಮಾತ ಅಪ ಒಂಜಿ ಆತ ಸಂಕಷ್ಟ ಒಂಜಿ ಆತ ರೀತಿಯ ತೊಂದರೆಗಳು ಮತ ಬರಂದೇ ನೀರಿನ ಸಮಸ್ಯೆ ಪರೆಯವು ಬಂಬು ಇಂಚಿತ ಮತ ಸಮಸ್ಯೆ ಅಂಚಾದ ಈ ಮೂಜಿ ಬೆನ್ನಿಲೇನು ವಿಭಾಗ ಮಲ್ತದ್ದು ನಮ್ಮನೆ ಹಿರಿಯರ್ನಗಳು ಮಲ್ತಂದ್ ಬತ್ತಿರ ಐತಟ್ಟು ಕೆಲವರೆ ಇಡಕೊಲಕ್ಕೆಲ್ಲ ಅವನ್ ಬರ್ ಅಂಡ ಪ್ರಧಾನಮೈನಂಚಿನ ನಮ್ಮನ ಪ್ರತಿ ಒಂಜಿ ಆಚರಣೆಲು ವೈದ್ಯ ಸುತ್ತ ಇಪ್ಪುನು ಕೇಂದ್ರಂತ ಅವು ಈ ಕಾರ್ತಿದ ಬೆನ್ನಿದ ಸುತ್ತ ಮೂಲು ಬಿತ್ತುಪಾಡ್ನ ಹಿಡಿದು ಬತ್ತದು ಆನಂತರದ ಪ್ರತಿ ಒಂಜಿ ಆಚರಣೆ ಈ ಆಚರಣದ ಹಿನ್ನೆಲೆ ನಮ್ಮ ಪೊಲಿ ಪಂಡ ಸಮೃದ್ಧಿ ಪ್ರಾಸ್ಪರಿಟಿ ಅವೇನು ಆರಾಧನೆ ಮಲ್ತೊಂದು ಬರ್ತೀರಿ ಒಂಜಿ ಪಾಡ್ದನ ಉಂಟು ನಮ್ಮನೆ ಕರಂಗೋಲದ ಪಾಡ್ದನ ಅಂತ ಬಂತೀರಿ ನಮ್ಮನ ತುಳುನಾಡದ ಕಾರ್ಕಳ ಭಾಗಡು ಮಸ್ತ್ ಕಡೆ ದೇಯಿನಲ್ಕೆ ಅನ್ನು ನಡಪ ನಮ್ಮನಗಳಿಗೆ ಹೆಚ್ಚಿನಗ್ಲೆ ಐತ ಮಾಹಿತಿ ಇದಾಯ್ಕೆ ಅಂಡ ಆ ಆಚರಣೆ ಉದ್ದುದು போட்டு ನೆಂಚಪಡು ಆ ದೇಯಿನಲ್ಕೆಡು ಈ ಪಾಡ್ದನ ಬರ್ಪುಂಡು ಆ ಪಾಡ್ದನ ಹೋಗಿ ಅಂಡ ತುಳುನಾಡು ಒಂಜಿ ಕಾಲಡು ಸಂಪೂರ್ಣವಾದ ಬರಬತ್ತಿನ ಕಾಲ ಅಂದ್ ಕೆಲವೇರು ಬಂದ್ಪೇರು ತುಳುನಾಡು ಕಾಡು ಕಟ್ತದು ನಾಡು ಕೃಷಿ ಆರಂಭವಾಯಿನ ಕಾಲಘಟ್ಟದ ಉಲ್ಲೇಖ ಒಂದೊಂದು ಬಂದ್ಪೇರು ಆಂಡ ಓವಿತ್ತಿನಂದಾಂಡಲ ಕೃಷಿ ಎಂಚಮೂಲು ಬುಲೆಂಡು ಪನ್ಪುನವೇನು ಬಾರಿ ಪೊರ್ಲುಡು ಆ ಪಾಡ್ದನ ಉಲ್ಲೇಖ ಮಲ್ಪೇರು ಜತ್ತಾಡ ಬೊಕ್ಕ ಮೈಂದಾಡ ಪನ್ಪುನ ಚಿತ್ತರಡ್ಡು ಬಲ್ಲಾಕಲೆ ಜೋಕುಲು ಅಕುಲು 330 ಸಾರಾಲ ಪಟ್ಟಗು ಪೋದು ಅಲ್ಪಡ್ದು பூவணி அரசு பேரு அரட போது எங்கள ஊருடு ಬರಬತ್ತದ போತುಡು ಬರಬತ್ತದು ಬರ್ಸದಾಂತೆ ಜನಕುಲಿಗೆ ತಿನ್ನರ ನೊಪ್ಪುದಾಂತೆ ಬಿತ್ತದ ಅರಿಮುಡಿನ ಮಾತ ಅಗುಲ್ ಮದ ದೆತ್ತದಿ ತಿಂದಾತನೆ ನನ್ನ ಬಿತ್ತದಿ ಎಂಕುಲು ಬೆನ್ನಿ ಮಲ್ಪೊಡುಂದಾಂಡ ಎಂಕಲ್ಡ ಬಿತ್ತಿಜ್ಜಿ ಅಂಚಾದು ಎಂಕಲಿಗೆ ಬಿತ್ತಾರೆ ಬಿತ್ತುಬೋಡು ಅಂತ ಕೇಳ್ತಾರೆ ಅದಾಗ ಪೋನೇರ ಸರಿಗೆ ಏನು ವಾ ಬಿತ್ತಾವ ನಿಗ್ಲೆಗೆ ಗಂಧ ಸಾಲೆ ಅವ ಮೆತ್ತ ಸಾಲೆ ಅವ ಅತ್ತಂದಾಂಡ ದಿರ್ಸಾಲೆ ಅವ ರಾಜಕಾಯ್ಮೆ ಅವ ಕುಟ್ಟಿಕಾಯ್ಮೆ ಅವ ವಂಚಿತ್ನ ಬಿದೆ ಬೋಡು ಅಂತ ಕೇನಾಗ ಅಲ್ಪ ಬಾರಿ ಪೊರ್ಲುಡು ಮೂಗಲ್ ಬಂದ್ಪೇರು ಎಂಕ್ಲಿಗೆ ಅಂಚಿತ್ನ ಬಿದೆ ಮಾತ ಬಿತ್ತದು ವರ್ಷ ಇಡಿ ಕಾಪರ ಸಾಧ್ಯಜ್ಜಿ ಎಂಕ್ಲಿಗೆ ಕಾಂಡೆಗೆ ಬಿತ್ತದು ಕಲ್ತೆಗೆ ಬಿತ್ತದು ಬಯ್ಯಗ ಕೊಯ್ಪುನ ಅಂಚಿತ್ನ ಬುಲೆಬೋಡು ಕಲ್ತೆಗೆ ಬಿತ್ತದು ಬಯ್ಯಗ ಕೊಯ್ಪುನ ಅಂಚಿತ್ನ ಬುಲೆಬೋಡು ಅಂತ ಬಂದ್ಪೇರಿಗೆ ಅದಾಗ ಆ ಅರಸಲು ಬಂದ್ಪೇರಿಗೆ ಅಂಚಿತ್ತನ ಬಿದೆ ಪುನಂದ ಅವು ದೇವಲೋಕ ಕೊಡುದು ಸತ್ಯಲೋಕ ಕೊಡುದು ವೈದ್ಯನ ಅಂಚಿತ್ನ ಅಧಿಕಾರಿ ಬಿದೆ ಮಾತ್ರ ಅವೇನು ಎಂಕುಲು ಕೈಯೇರ್ದಿನಿಗಳೇ ಕೊರ್ಪುಜ ಆಯ್ತಾ ಆ ಪುಡ್ಡಾಯಿಡು ಬಾರದು ಬಿತ್ತನಿ ಎಂಕುಲು ಆನೆ ಬಾಕಿಲಿಡು ದೀಪ ಆನೆ ಬಾಕಿಲಿಡ್ದು ಈ ನಂಚಿತ್ತ ಆ ಸತ್ಯದ ಬಿದೆ ನಿಗಲ ಮುರಂ ಪುಡ್ದು ಸೊಂಟೊಡ್ದು ಪುಗೆಲಿಡ್ದು ತರಕ್ಕೆ ಏರದು ಬತ್ತಿನ ನಿಗಲು ಪತೊಂದು ಪೋಲಿ ಬಂದು ಬಂದ್ರಿ ಸತ್ಯದ ಬಿದೆಕ್ ಪ್ರಾರ್ಥನೆ ಮಲ್ಪೇರು ಪುಡಾಯಿಡು ದಿಂಜದ ದೀನಚಿತ್ತ ಆ ಬಿದೆ ಮುರಂ ಪುಡ್ದು ಸೊಂಟೊಡ್ದು ಪುಗೆಲಿಡ್ದು ತರಕ್ಕೆ ಮಿತಾವಡು ಆ ಮಿತಾಯಿನ ಚಿತ್ನ ಬುಲೆನ ಪತ್ತೊಂದು ಈ ಜತ್ತಾಡ ಬಕ್ಕ ಮೈಂದಾಡೆ ಬಂಪುನ ಚಿತ್ತ ಅರಸು ಬಾಲೆಲು ಅಗುಲು ಜತ್ತದ ಬರ್ಪಿರಲ್ ಪಡ್ದು 330 ಸಾರಾಲ ಪಟ್ಟೊಡ್ದು ಅಂಚೆ ಜತ್ತದ ಬರ್ನಗ ಆ ಬಿತ್ತುಗು ಬೋಡಾಯಿನ ಚಿತ್ತ ಅನುಗ್ರಹ ಶಕ್ತಿಲಾದ ಇರುವೇರು ಬರ್ಪೇರು ಇರುವೇರು ಸಿರಿಕುಲು ಕೂಡ ಸಿರಿ ಪನ್ಪುನ ಶಬ್ದ ಬರ್ತದೆ ಸಿರಿ ಪಣ್ಣಂದಾಂಡ ನಮನೈಟ್ ಸಿರಿ ಪಣ್ಣಂದಾಂಡ ಸಂಪತ್ತು ನಮ್ಮ ಐ ಸಿರಿಂದಲ ಪನ್ಪ ಭಾಗ್ಯಾಂದುಲ ಆ ಶಬ್ದಗೂ ಒಂಜಾತ ಉಲ್ಲೇಖಲು ಇಲ್ಲ ಆ ಸಿರಿ ಪನ್ಪುನ ಅಂಚಿತ್ನ ನಮ್ಮನೈಟ್ ಶ್ರೀ ಪನ್ಪುನ ಅಂಚಿತ್ನ ಶಬ್ದ ಸಂಸ್ಕೃತ ಉಲ್ಲೇಖ ಅಪ್ಪನ ಅಭಿನಯ ಪ್ರಭಾವ ಸಿರಿ ಪನ್ನ ಅಂತೂ ಸಿರಿ ಪಣ್ಣಂದಾಂಡ ತುಳುನಾಡದ ದೈವಾರಾಧನೆ ಬಾರಿ ಒಂಜಿ ಪ್ರಾಮುಖ್ಯವಾಯಿನ ಶಬ್ದ ನಮ್ಮನ ಎಂಕಲ್ನ ಕುಟುಂಬದ ಒರಿ ಸಿರಿನ ಒರ್ತುದು ಕಾಪುಲೆ ಅಂತ ಬಂದ್ಪೇರು ಒರಿ ಸಿರಿ ಪಣ್ಣಂದಾಂಡ ಹೊಣ್ಣ ಸಂಸಾರ ನಮ್ಮನ ದುಂಬುಗು ಪುಟ್ಟುನಂಚಿತ್ನ ಆ ಪೀಳಿಗೆ ಅವೇನು ಒಳುತು ಕಾಪುಲೆ ಅಂಚಾದ ಆ ಇರುವೇರು ಸಿರಿಕುಲು ಬೇರಿ ಬರ್ತೇರು ಸಿರಿಕುಲಿ ಏರಿಕೆ ದಾಂಡ ಅವಳು ಒಂಜಿ ಭೂಮಿ ತತ್ವಗೂ ಕಾರಕವಾಯಿನಂಚಿತ್ನ ಒಂಜಿ ಸಿರಿ ಬೊಕ್ಕೊಂಜಿ ಜಲತತ್ವಗೂ ಕಾರಕವಾಯಿನಂಚಿತ್ನ ಸಿರಿ ಬರಬತ್ತದು ಕೃಷಿಗೆ ಅಯೋಗ್ಯವಾಯಿ ಅಂಚಿತ್ನ ನೆಲಟ್ಟು ಕುಡವರ ಕೃಷಿ ಮಲ್ಪೊಡುಂದಾಂಡ ಅವಳು ನೆಲಟ್ಟು ಫಲವತ್ತತೆ ಬೋಡು ಅಂಚನೆ ನೀರಿದ ಆಶ್ರಯ ಬೋಡು ಆ ರಡ್ಡು ಸಿರಿಕುಲ್ಲ ಅಲ್ಪಡ್ದು ಜತ್ತದ ಬರ್ಪೆರಿಗೆ ಬರ್ನಗ ಅಂಚನೆ ಬರ್ಪಿಜರು ಬರ್ನಗ ಇರುವೇರು ಸಿರಿಕುಲು ಸಾಮಾನ್ಯ ಭೂತಲು ನೂತ್ರ ಗಂಡಗನಕುಲು ಆ ಬಿದತ್ತ ಬೆರಿ ಬತ್ತದು ಜತ್ತಡೆ ಮೈಂದಾಡೆ ಬಲ್ಲಕಲನ್ನ ಒಟ್ಟುಗು ಬತ್ತೇರು ಅಂತ ಉಲ್ಲೇಖ ಬರ್ತದೆ ಐದು ಪಕ್ಕ ಆಗಲು ಬತ್ತಿನಗಲು ಬಿತ್ತಿನ ಜಾಯರು ಐದು ಪಕ್ಕ ನಿಲ್ಲೆ ಮಾನ್ಯರು ಎಂದು ಬಂದಾಗ ದುಂಬದ ಕಾಲಡು ಆ ನೆಲಟಿಕ್ಕಿನ ಚಿತ್ತ ಮೂಲದ ಮಾನ್ಯರು ಅಗಲಿನ ಮತ ಬರವಲ್ಪಾದು ಅಗಲನೆ ಕಂಬಲ ಕೋರೋಡು ಬಂಡೇರು ಬಿತ್ತೋಡು ಬಂಡೇರು ಮೂಡಾಯಿ ಸೂರ್ಯ ಪಡ್ಡಾಯಿ ಚಂದ್ರ ಬಂಪುನ ಚಿತ್ತ ರಡ್ಡು ಕೋರ್ಲೇನು ಕಟ್ಟದು
ಬಂಗಾರದ ನೊಗ್ಗ ಬೊಲ್ಲಿದ ನಾವೆರಡು ಕಂಡೊಂದು ಬಿತ್ತದು ಎರ್ಲೆನ ಕಟ್ಟುವೆರು ಕಂಬಲದ ತೆರು ಐದು ಬೊಕ್ಕ ಆ ಬಿದ ಎಂಚ ಬತ್ತನೆ ಅವು ಬಾರಿ ಪೊರ್ಲು ಆ ಉಲ್ಲೇಖ ಬಾರಿ ಪೊರ್ಲು ಕೇಯಿ ತೂಕ ಪಂದು ಬರ್ನಗ ಕಾಣೆ ಬರ್ನಗ ಅಲ್ಪ ಅನಿಲ ದರಿದು ಆ ದೂಜಿ ಕೊಡಿಪು ಬೈದನು ಐದು ಬೊಕ್ಕ ರಡ್ಡೀರೆ ಐನೀರೆ ಎಡ್ದು ಬೊಕ್ಕ ಆ ತೂನಗ ಕೇಯ್ಟು ಪೇರುದಿಂಜಿದು ಕಡೆಬಾರು ಕಪ್ಪಾತನು ಕುಡಿಬಾರು ಕೆಂಪಾತನು ಕುರಲು ಬುಲೆದು ಆ ಇಡೀ ಕೇಯಿ ಕಂಡೋದು ದಂಗುನ ಬಿಡ್ತು ಆ ಕಂಡೊಡು ದಂಗದ ನಂಚಿದ್ನ ಕೇಯಿನ ಮಾತ ಆ ಕೊಯ್ದು ಇಡೀ ಊರುಡೊಂಜಿ ಅಲ್ಪ ಸಮೃದ್ಧಿನ ಮಲ್ತೇರು ಆ ನಂತರ ಅವೇನು ಎಂಚ ರಂಗೋಜಿ ಮಾಡ್ದ ಮಸ್ತ್ ಉಲ್ಲೇಖಲು ಮಾತ ಉಲ್ಲ ಅಗಲು ಮಾತ ಬತ್ತದು ಆ ಬತ್ತಿನ ಚಿತ್ತನ ಆ ಬುಲೆತಲೆ ಭಾಗ್ಯನು ಇಡೀ ರಾಜ್ಯಕ್ಕೂ ಪಟ್ಟುವರಿಗೆ ಎಂಚ ಪಟ್ಟುವರಿ ಪಂಡ ನಮ್ಮನ ವಸುದೈವ ಕುಟುಂಬಕಮ್ಮ ನಮ್ಮನ ಕಲ್ಪನೆ ಉಂಟು ಪಂಡ ಪ್ರತಿ ಒಂಜಿ ಪ್ರಾಣಿ ಪಕ್ಷಿ ಜಂತುಲೆಗ ಮಾದರಿಗಳ ಸಮಪಾಲ ಅಲ್ಪ ಪರಪುನ ಪಿಜಿನಿಡ್ದು ರಾಪುನ ಪಕ್ಕಿವರೆಗೆ ರಾಜ್ಯದ ಪ್ರತಿ ಒಂಜಿ ಕೂಡು ಕುಟುಂಬ ಪ್ರತಿವರೆಗೂ ಅಗಲಗಲ ಪಾಲನ ಕೊರಿಯರಿಗೆ ಆನಂದ ಅಂಡ ಏತು ಸಂಪತ್ತು ವೈದ್ಯನಿಗೆ ಏನಂದಾಂಡ ಕಟ್ಟಿನಾಥ್ ಕೊಯ್ನಾಥ್ ಕೇಯಿ ಮುಗ್ಗಿಜಿ ಕಟ್ಟಿನಾಥ್ ಸೋಡಿ ಮುಗ್ಗಿಜಿ ತುಂಬಿನಾಥ್ ಕಟ್ಟ ಮುಗ್ಗಿಜಿ ಪನ್ಪುನಾಥ್ ಆತ್ ಆ ಇರುವೆರು ಸಿರಿಕುಲು ಭೂಮಿ ಬೊಕ್ಕ ಆ ಜಲಶಕ್ತಿಲು ಆತ್ ಅನುಗ್ರಹ ಮಲ್ಪೇರು ಅಂಚಾದ್ ಆ ಇರುವೆರು ಶಕ್ತಿಲ ನಗುಲು ಆರಾಧನೆ ಮಲ್ಪೇರು ಆ ಅಧಿಕಾರಿ ಬಿದ ತೊಟ್ಟುకు ಬತ್ತಿನ ಆ ಜೋಡು ಸಿರಿಕುಲನ ಆರಾಧನೆ ಮಲ್ಪೇರು ಆ ಸಿರಿಕುಲು ಆನಂತರಡು ಒಡೆಗೆ ಪೋಯರು ಪನ್ಪುನ ಅವು ಪರಪಾಡಿದ ಅರಮನೆ ಪರೆಯವು ನಂದಳಿಕೆ ಚಾವಡಿ ಉಂಡು ಅಂಚನೆ ನಮನ ಕುಕುಂದೂರು ದಲ್ಪ ಒಂಜಿ ಬಾರಿಮಲ್ಲ ಒಂಜಿ ಬರ್ಕೆದ ಇಲ್ಲುಂಡು ಇಂಚ ಆ ಪುತ್ತದ ಅರಮನೆ ಇಂಚ ಪ್ರತಿ ಒಂಜಿ ಕಡೆಗೂ ಆ ಸಿರಿಕುಲು ಪೋಯರು ಆ ಸಿರಿಕುಲು ಅವ್ಲು ಮಾತ್ರ ಸಮೃದ್ಧಿನ ಕಾಣತ್ತೇರು ಇಂದ ಅರ್ಥ ಪಂಡ ಕೃಷಿ ಬದುಕು ಎಂಚ ವಿಕಾಸ ಆಂಡ್ ಪನ್ಪುನೈಕ್ ಈ ರಡ್ಡ್ ಸಿರಿಕುಲು ನಮಗ ಮಾರ್ಗದರ್ಶಿ ಮಲ್ತೊಂದು ಗೊತ್ತಿರು ಅಂಚ ಅದು ಆ ಸಿರಿಕುಲಿಗೆ ದೇಯಿನಲ್ಕೆ ಅಂದ ಆಚರಣೆ ದೇಯಿನಲ್ಕೆ ಎಂಚ ಅವೇನು ಕೆಲವರು ಪನ್ಪೇರು ಕನ್ಯಾ ತಿಂಗಳುಡು ಎಲಿಯಾಲ ಬಾಕಿ ಮಾರ್ಕಂಡು ಕನ್ಯಾ ತಿಂಗಳುಡು ಕೇಯಿ ಕೊಯ್ದು ಕೇಯಿ ಜಾಲಗ ಬತ್ತಿ ಕೂಡ್ಲೆ ರಾತ್ರಿ ಈ ದೈಯುಲಿಗೆ ಕೋಲಾವು ಆ ಸಿರಿಕಲೆ ಕೋಲಾವು ಅವು ಬಾರಿ ಪೊರ್ಲದ ಆಚರಣೆ ಕೆಲವು ಕಡೆ 3 ದಿನ ಕೆಲವು ಕಡೆ 6 ದಿನ 5 ದಿನ ಕೆಲವು ಕಡೆ 7 ದಿನ ಕೆಲವು ಕಡೆ 9 ದಿನ ಆ ದೇಯಿನಲ್ಕೆ ನಡೆದ ಉದಾಹರಣೆ ಐಟ್ ಕಡೆಗೆ ಗಣಕುಲೇನ ಬಿಡುಪುನ ಆಚರಣೆ ಉಂಡು ಐಟ್ ಬೊಕ್ಕ ಮಸ್ತ್ ಪಣದಾಂಡ ಐಟ್ ಪ್ರತಿ ಒಂಜಿ ಆಚರಣೆ ನಲಿಕೆ ಸಮಾಜದ ಪ್ರಾಧಾನ್ಯತೆ ನಲಿಕೆ ಸಮಾಜದಾಗಲು ಆ ಬಟರ್ನಾಗಲ್ನ ವೇಷ ಪಾಡ್ದು ಕೊಡಿಯರ್ನ ಹಿಡಿದು ಬರ್ತದ ಕೊಡಿ ಜಾವುನ ಮುಟ್ಟದ ಪ್ರತಿ ಒಂಜಿ ಜವಾಬ್ದಾರಿಲ ನಲಿಕೆ ಸಮಾಜ ಉಂಡು ಅಂಚಾದ್ ಒಂಜಿ ದೇಯಿನಲ್ಕೆ ಆಪುಂದಾಂಡ 200-300 ಜನ ನಲಿಕೆದಾಗಲು ಆ ಕೊಡಿಯಡಿಟ್ಟು ಬತ್ತು ಸೇರೊಂದಿತ್ತರಿಗೆ ಇಂಚ ಕೂಡ ಆ ಆಚರಣೆ ನಡತೊಂದಿದ್ದ ಅಂಡ ನಂದಳಿಕೆ ಚಾವಡಿಡು ಉಲಾಯಿಡು ಆ ಹಬ್ಬಗದಾರಗ ಸಿರಿಕುಲು ಮಾತ ಇತ್ತಿರಂದಾಂಡ ಪಿದೈತ ಸೂತ್ರಡು ಈ ಜೋಡು ಸಿರಿಕುಲು ಈ ಕೃಷಿಕ್ ಅಧಿಕಾರವಾಯಿ ನಂಚಿನ ಸಿರಿಕುಲು ಉಲ್ಲೇರು ಅಂಚಾದ್ ಹಬ್ಬಗದಾರಗೆರೆಗೂ ಈ ಒಂಜಿ ನಮ್ಮನ ಈ ಪಗ್ಗುದ 17వ ಪೊಪ್ಪು ನಂಚಿನ ಆಚರಣೆ ಏತ್ ಸಂಬಂಧ ಉಂಡು ಗೊತ್ತುಜ್ಜಿ ಅಂಡ ಒಂಜಿ ಉಲ್ಲೇಖದಾದ ಕೇಂದ್ರ ಹಬ್ಬಗದಾರಗೆರು ಅಗಲ ಅಪ್ಪ ಸೊನ್ನೆ ಆಲ್ ಪೊಣ್ಣು ಪೋದು ಪುಡಿಂಜ ವಾಪುಜರು ದುರ್ಗಲ ಪೆರ್ಗಡರಿಗೆ ತಾಂಕನದ ಬಾಲಾದಿತ್ಯ ನಂಚಿನ ಗಿಂಡೆ ಪೊಣ್ಣು ಪೋದು ಪುಡಿಂಜ ವಾಯಲು ಅಂದಲ್ಲ ಸೊನ್ನೆ ಸಿರಿನ ನೇರ ಮಗಲಾದಿತ್ಯ ನಂಚಿತ ಸೊನ್ನೆ ಪೊಣ್ಣು ಪೋದು ಪುಡಿಂಜ ವಾಪುಜಲು ಆ ಪೊಡ್ತರು ಊರದ ಜನಕುಲು ಮಾತ ಕೋಂಗಿ ಕಟ್ಟುವರಿಗೆ ಆ ಪೊಡ್ತರು ಅವನು ಅಗಲ ಕುಟುಂಬದ ಅಧಿಕಾರದ ಆಲಾಡದ ಬೆರ್ಮೆರೆಗೆ ಪರಕೆ ಬನಿ ಬೊಕ್ಕ ಸೊನ್ನೆ ಪೊಣ್ಣು ಪೋದು ಪುಡಿಂಜ ವಾಪಲು ಆ ಪೊಡ್ತರು ಅಲೆಗೆ ಆ ಹಬ್ಬಗದಾರಗ ಪನ್ಪುನ ಚಿತ್ತರಡ್ಡು ಪೊಣ್ಣು ಅಮರು ಬಾಲೆಲು ಪುಟ್ಟುವ ಆ ಅಮರು ಬಾಲೆಲನ ಬೊಲ್ಲೆ ಆ ಬಾಲೆಲನ ಪೊರ್ಲು ತುವರೆ ಅಂದ್ ಊರದ ಜನಮಂದೆಲು ಮಾತ ಬರ್ನಗ ಸೊನ್ನೆಗೆ ಕೋಪ ಬರ್ಪುಳಿಗೆ ಒಂಜಿ ಕಾಲೋಡು ಹಂಗಿ ಸಾದಿರ್ ಪೊಣ್ಣು ಪೋದು ಪುಡಿಂಜ ವಾತು ಜೋಲು ಗೊತ್ತು ಒಂದು ಅದಗಾಗಲು ಆಲ್ ಕೊಡ್ತಿನ ಶಾಪದಾದ ಕೇಳಂದ ನಂದಲಿಕೆದ ಆಲಾಡೆಗೆ ನಿಗುಲು ಹಬ್ಬಗದಾರಗೆರನ್ನು ತೂವರೆ ಬರೋಣ ಅಂಡ ನಿಗುಲ ಮೂಕುದ ನಿಗುಲ್ನ ಆ ಮೂಕುದ ಮುತ್ತೇಸರನ್ನು ಎತ್ತುದು 4-5 ದಿವೊಂದು ಬರೋಡು ಒಂದು ಕೊತ್ತಿನ ಶಾಪ ಒಂದು ದುಂಬುಡು ಅವಿತ್ತಡು ಇತ್ತವೆನ್ನು ಮಾತ್ರ ಜಾರಿಡಿಜ್ಜಿ ಆನಂದಾಂಡ ಆ ಸೊನ್ನೆ ಸಿರಿ ಆ ಪುಷ್ಪವತಿ ಆಪುನಂಚಿತ್ತ ಪ್ರಕ್ರಿಯೆ ಐದು ಬೊಕ್ಕ ಹಬ್ಬಗದಾರಗೆ ಪನ್ಪುನಂಚಿತ್ತ ಜೋಡು ಸಿರಿಕುಲು ಪುಟ್ಟನ ಪ್ರಕ್ರಿಯೆ ಒಂದು ಮಾತ ಸಿರಿ ಪಂಡಂದಾಂಡ ಸಮೃದ್ಧಿ ಪಂಡಂದಾಂಡ ನಮ್ಮನ ಕೃಷಿ ಸಂಸ್ಕೃತಿ ಉದಿತ ಬಗ್ಗೆ ಬಾರಿ ಪೊರ್ಲುಡು ನಮ್ಮವೇನ ಅಧ್ಯಯನ ಮಲ್ತೊಂದು ಸಿರಿ ಪಂಡಂದಾಂಡ ಕುಡಂಜಾರ್ತೋಡು ನಮ್ಮ ಲೆಕ್ಕೆ ಸಿರಿ ಪನ್ಪುನಂಚಿತ್ತ ದೈವ ತುಳುನಾಡು ಬಾರಿ ಮಲ್ಲ ಮಟ್ಟ ಆಚರಣೆ ಆರಾಧನೆ ಪಡೆಯುವ ದೈವ ಲೆಕ್ಕೆ ಸಿರಿ ಕೆಲವು ಗದಟ್ಟು ಅಲ್ಲೇನು ರಕ್ತೇಶ್ವರಿ ಮಲ್ಪನ ಪ್ರಯತ್ನ ನಡತದೆ ಅಂಡ ಯಾನ್ಲ ದುರ್ಗಾ ಸಪ್ತಶತಿ ಓದುದೆ ಇಟ್ಟು ಕೂಡಪನ ದೇವಿ ಭಾಗವತ ಓದುದೆ ಅಲ್ಪ ಅಲ್ಪಲ ರಕ್ತೇಶ್ವರಿ ಪನ್ಪನಂಚಿತ ಪ್ರಶ್ನೆ ಈತ ಮಾತ ಕತೆ ಪನ್ಪೇರು ರಕ್ತ ಬೀಜನ ವದೆ ಮಲ್ತಲು ರಕ್ತೇಶ್ವರಿ ಪನ್ಪಯಲುದ್ದು ಅಲ್ಪ ಅಲ್ಪಲ ರಕ್ತ ಬೀಜನ ವದೆ ಮಲ್ಪನು ಅಂಬಿಕಾ ಪನ್ಪನಂಚಿತ ಒಂಜಿ ದೇವಿನ ಸ್ವರೂಪ ಹಿಡಿದು ಬೊಕ್ಕ ಆ ಚಾಮುಂಡಾ ದೇವಿನ ಉಲ್ಲೇಖ ಅಲ್ಪ ಬರ್ಕೊಂಡು ಬಿಟ್ಟು ರಕ್ತೇಶ್ವರಿ ಬಂದು ಅಲ್ಪಲಿಂಜಿ ಅಂಚಾಂಡ ನಮ್ಮನ ಲೆಕ್ಕೆ ಸಿರಿ ಏರ್ರಿ
ಅವು ಭೂಮಿ ತೂಕಂದ ದೈವ. ನಮನ ಹಿರಿಯರ್ ನಗಲು ಭೂಮಿನ ಆರಾಧನೆ ಮಲ್ತೇರಿ, ಪಂಚಭೂತಗಳನ್ನ ಆರಾಧನೆ ಮಲ್ತೇರಿ. ಇನಿ ದೈವ ಪನೋಡ ಭೂತ ಪನೋಡ ಪನ್ಪುನ ಶಬ್ದೋಡು ಗೊಂದಲ ಮಲ್ತೊಂದು ಪನಗಲು ಭೂತ ಪಂಡ ಡೆವಿಲ್ ಅವು ಕೆಟ್ಟ ಶಬ್ದ ಪನ್ಪುನ ವಾದ ಮಲ್ಪುನಗಲೇ ನಮ್ಮ ಒಂದು ಈ ಪಂಚಭೂತಾತ್ಮಕವಾದ ಆರಾಧನದ ವೈಶಿಷ್ಟ್ಯದಾದ ಒಂದು ಪನೋಡ ನಿಜವಾದಲ ಯಾದೇವಿ ಸರ್ವಭೂತೇಶ್ ಅನ್ನಗ ಪ್ರತಿ ಒಂಜಿ ಭೂತ ಭೂತ ಪಂಡ ಭೌತಿಕ ಭೌತಿಕ ಪಂಡ ಮ್ಯಾಟರ್ ನಮ್ಮ ಒವೆನೇನೆ ಫಿಸಿಕ್ಸ್ ಪಂಡ ಪ್ರತಿ ಒಂಜಿ ಸೃಷ್ಟಿದ ಈ ಐನ್ ಮ್ಯಾಟರ್ ದಾದಲ್ಲ ನೆಡ್ದು ಆಯ್ನ ಅಂಚಿತ್ತ ಪ್ರತಿ ಒಂಜಿ ಸೃಷ್ಟಿ ಮುಲ್ಪಾಪನ ಅಂಚಿತ್ತ ಕೆಮಿಕಲ್ ರಿಯಾಕ್ಷನ್ ಪ್ರತಿ ಒಂಜವೆನ್ ದೀವೊಂದು ಮಲ್ತಿನ ಅಂಚಿತ್ನ ಅಧ್ಯಯನದಾದೊಂದು ಅವು ಭೌತಿಕವಾಯಿನಂಚಿತ್ನ ಭೌತಶಾಸ್ತ್ರ ಆ ಭೌತಿಕವಾಯಿನಂಚಿತ್ನ ಆರಾಧನೆ ಕಣ್ಣಗೆ ತೋಜಿನಂಚಿತ್ನ ಮ್ಯಾಟರ್ ನಮ್ಮ ಓಲಲ್ ಪೂಜೆ ಮಲ್ತ ಮತ್ತ ಅವೇನು ಭೂತವಾಯಿನ ಆರಾಧನೆ ಅನ್ಕೊಂಡ ನಮ್ಮಲ ಒಂಚೂರು ಆಳವಾದ ಪೋಪನ್ನ ಅಂಡ ನಮ್ಮಲ್ಪ ಪ್ರಕೃತಿ ಪಂತ ನಾವು ವ್ಯಕ್ತ ಅವು ಕಣ್ಣಗೆ ತೋಜುಡು ಅವು ಭೌತವಾಯಿನಂಚಿತ್ನವು ಅಂಡ ಪುರುಷ ಪಂಪ ನಾವು ಅವ್ಯಕ್ತ ಅವು ಪರಮಾತ್ಮೆ ಅತಂದ ಪರಬ್ರಹ್ಮೆ ಪನ್ಪುನು ಅಂಚಾದ್ ಸೃಷ್ಟಿ ಬೊಕ್ಕ ಸೃಷ್ಟಿಕರ್ತೆ ಬೊಕ್ಕ ಸೃಷ್ಟಿ ಒಂದು ರಡ್ಡ ವ್ಯತ್ಯಾಸವುಲ್ಲ ಅಂಚಾದ್ ಈ ಪಂಚಭೂತಾತ್ಮಕವಾಯಿನಂಚಿತ್ನ ಆರಾಧನಾ ಪದ್ಧತಿ ಕಣ್ಣುಗು ತೋಜಿನಂಚಿತ್ನ ಕಲ್ಲು ಮರ ಕಾಡು ಗುಡ್ಡೆ ನೀರು ಜಲ ಉನ್ನೇನು ಮಾತ ಆರಾಧನೆ ಮಲ್ಪನಂಚಿತ್ತ ಪರಂಪರೆ ಪ್ರತಿ ಒಂಜಿ ಪ್ರಾಚೀನ ನಾಗರಿಕತೆ ಇತ್ತುಡು ಅಂಚಾದ್ ತುಳುನಾಡುಡ್ಲ ಈ ಭೂಮಿನ ಒಂಜಿ ಭೂಮಿ ತೂಕಂದ ದೈವ ಅಂದ ಅಲ್ಪ ನಮ್ಮನ ಕೃಷಿ ಬುಳೆಬಾಗಿ ಸಿಗಲ್ಲದ ಗುಂಡಿ ಮಣ್ಣ ಅಡು ಸುಳಿ ಉಂಡು ಐಕ್ ಬೂರ್ನೆ ನೆಗರುವೆ ಐ ಬಿತ್ತು ಬರ್ಪ ಜೊತೆ ಲೆಕ್ಕ ಅಣ್ಣ ಅವು ಅಲಿಗಾಂತಿನ ಅಂಚಿನ ಗುಡ್ಡಿ ಎಂಕಲ್ ಅಲ್ಪ ಒಂಜಿ ಲೆಕ್ಕೇಸರಿ ಗುಡ್ಡಿಂದ ಉಂಡು ಐಟ್ ಸುಳಿ ಉಂಡು ಅಂತ ಅಂಚ ಒಂಜಿ ಅಗಾಧವಾಯಿನ ಒಂಜಿ ಐತ ಆದ್ಯಂತ ರಹಿತ ಅಂತ ಅಂಚಿತ್ತಿನ ಒಂಜಿ ಶಕ್ತಿ ಲೆಕ್ಕೇಸಿ ಅಂಚಾದ್ ಆ ಲೆಕ್ಕೇಸಿರಿ ಪನ್ಪುನಂಚಿನ ದೈವನು ನೀರುಡು ನಿಗರು ಬಾನೋಡು ತೇಡಿಲು ಭೂಮಿಡು ಪುಂಚ ಪುಂಚಡು ಮಾಶೇಷಗೆ ತಂಗಡಿ ಭೂಮಿ ತುಕ್ಕಂದ ದೈವ ಲೆಕ್ಕೇಸಿರಿ ಅನಗ ಭೂಮಿ ತುಕ್ಕಂದ ದೈವ ಆ ಲೆಕ್ಕೇಸಿರಿ ಏರಿಕೆ ನಂಡ ಮಾಶೇಷನ ತಂಗಡಿ ಎಂದು ಬಂದಿರು ಅಂಚಂಡ ಮಾಶೇಷನ ತಂಗಡಿ ಭೂಮಿ ತುಕ್ಕಂದ ದೈವ ಲೆಕ್ಕೇಸಿರಿಗೆ ಮಾಶೇಷ ತಮೇರಿಯ ಪಂದಂಡ ಭೂಮಿಗೆ ನಾಗೆ ತಮೇರಿ ಪಂಡ ಗಾರ್ಡಿಯನ್ ರಕ್ಷಕೆ ಅಂಚನ ಭೂಮಿಗೆ ನಾಗೆ ರಕ್ಷಕೆ ಭೂಮಿಗೆ ಒಂಜಿ ನಮ್ಮ ಪ್ರತಿ ಒಂಜಿ ಕಡೆ ಇಟ್ಲ ಆ ಜಾಗದ ನಾಗೆ ಯಾವ್ದ ಭೂಮಿಗೆ ರಕ್ಷಕೆ ನಾಗೆ ತವಳವ ಸಂಸ್ಕೃತಿಲಿ ನಾಗಾಗ ಬಾರಿ ಮಲ್ಲ ಮಾನ್ಯತೆ ಅಂಚಾದ ಆ ಲೆಕ್ಕೇಸಿರಿನ ನಮ್ಮನಗಳು ಬಾರಿ ಪೊರ್ಲುಡು ಆರಾಧನೆ ಮಲ್ತೊಂದು ಬರ್ತೇರಿ ಕೃಷಿ ಸಂಸ್ಕೃತಿಗೆ ಬೋಡಾದು ಈ ಲೆಕ್ಕೇಸಿರಿನ ಇನಿ ಆರಾಧನೆ ಮಾತ್ರ ಒಂಚಾತ ವೈಕಲ್ಯ ಮಾತ ಒಂದು ಬೋತ ಸರಿಯಾದ ತೋಣಂದಾಂಡ ಆ ಲೆಕ್ಕೇಸಿರಿಗೆ ಪದನಾದಿ ಕಟ್ಲದ ಪದ್ನಾದಿ ಅಂತರದೊಂಪದ ಪದನಾದಿ ಅನ್ಮ್ಯೂಟ್ ಮಲ್ಪಲೆ ಇದು ಪಾತ್ರ ಅನ್ಮ್ಯೂಟ್ ಮಲ್ಪಲೆ ಅನ್ಮ್ಯೂಟ್ ಮಲ್ಪಲೆ ಇದು ಪಾತ್ರ ಕೇಳಿ ಆ ಲೆಕ್ಕೇಸಿರಿ ಮಲ್ಪನ ದೈವಗು ನೇಮ ಕೊರಡುಂದಾಂಡಗೆ ಐಕ್ ಎತೋ ದಿನ ದುಂಬುಗು ದಿನ ನಿಗದಿ ಹಾಕು ತಿಂಗಳು ಗಟ್ಟಲೆ ದುಂಬು ಅದಾಗ ಆ ಲೆಕ್ಕೇಸಿರಿನ ನೇಮ ನಡಪುನ ಕೊಡಿಯಡಿತ ಕಂಬಲು ಓಲೋಲುಲ್ಲ ಅಲ್ಪ ಕರ್ಮು ನಡೋಡು ಆ ಕರ್ಮು ನಡೆದು ಆ ಜೀವಂತವಾಯಿನ ಕರ್ಮು ಲಕ್ಕದ ಬತ್ತಿ ಬೊಕ್ಕ ಆ ಕರ್ಮುಡೆ ಬಗ್ಗದ ಐತ ಕೊಡಿಯಡಿ ಅವು ಐಟ್ ಪದನಾಜಿ ಅಂತರ ದುಂಪಲ ಅವಡು ಆತ ಮಲ್ಲ ಆ ಪದನಾಜಿ ಅಂತರ ದುಂಪದ ಐತ ಕೊಡಿಯಡಿ ಐಕ್ ಬಚ್ಚಿರದ ಪನಿದುಂಪ ಐಕ್ ನಿಜವಾದ ಬಚ್ಚಿರನು ಕೊಯ್ದು ಗಣಪನತ್ತು ಜೀವಂತವಾಯಿನ ಬಚ್ಚಿರದ ಪನಿದುಂಪ ಅವಡಿಗೆ ಐಕ್ ಐದು ಪಕ್ಕ ಸುನ್ನೊಡು ಸೂತ್ರ ಗಂಧೊಡು ಗೋಲೆ ಐಕ್ ಕಲಸರಿತ ಕೆಂಪನ್ನ ಮುದ್ರೆ ಗಂಧಸಾಲೆ ಅರಿಟ್ಟು ಕಲಸರಿತ ಮುದ್ರೆ ಮಲ್ಪರು ಆ ಮುದ್ರದ ಆ ಅರಿನಿ ಎಂಚ ಬೀಪೋಡ್ಗೆ ದಾಂಡ ಬೆಲ್ಲದ ದಿಕ್ಕೆಳ್ರಿ ಗಂಧದ ಕನಕಡು ಆಯ್ತಾ ಆ ಒಂದೇನು ಬೀಪೋಡ್ಗೆ ಇಂಚ ಒಂಜಿ ಅಲೌಕಿಕವಾಯಿನಂಚಿತ್ನ ಒಂಜಿ ಆರಾಧನಾ ಪ್ರಪಂಚ ಆ ಲೆಕ್ಕೇಸಿರುವಂತ ದೈವದ ಬಗ್ಗೆ ನಮ್ಮ ವಿಮರ್ಶೆ ಮಲ್ತೊಂದು ಬೇಡ ಮಸ್ತ್ ವಿಚಾರಗಳು ತಿಕ್ಕುವ ಐದು ಬೊಕ್ಕ ಕಡೇಕ್ ಆಯ್ತಾ ಪದ್ನಾಜಿ ಬುಲ್ಯದ ಕಟ್ಟಾಯಿ ಬೊಕ್ಕ ಅವು ಸಂದದ ಬತ್ತನ ಇದ್ದಂತ ತೂಡು ಬುಲ್ಯ ಶಾಸ್ತ್ರ ಕೊಟ್ಟದ ಕೋರಿನು ಆಯ್ತಾ 7 ಕೋಲದ ಆ ಪನ್ನಗ ನಾಗ ಕನ್ನಿಕೆ ಅತನ ನಾಗ ಸ್ವರೂಪದ ಶಕ್ತಿ ಪನ್ಪುನ ಆಯ್ತಾ ಉಲ್ಲೇಖ ಕೂಡ 7 ಕೋಲದ ಐಕ್ ಒಂಜಿ ಅಣಿ ಕಟ್ಟುವೆ ಆ ಲೆಕ್ಕೇಸಿರಿ ದೈವ ಆಯ್ತಾ ತುದೀಕ್ ಬುಲ್ಯ ಶಾಸ್ತ್ರ ಕೊಟ್ಟದ ಕೋರಿನ ಕಟ್ಟುವೆ
ಆ ಕೋರಿನ ದೆತ್ತದು ತಿರ್ತಜಾದು ಆಯ್ತು ಎದುರುಡು ತಡ್ಪೆಡು ಕಲ್ಲಬಾರ್ಲ ಪಿಂಗಾನಿಡು ಪೇರಿಲ್ಲದಿ ಪೇರಿಗೆ ಕಲ್ಲಬಾರ ತಿಂಡಿಂದಾಂಡ ಆ ಸೇವೆ ಕೊರಿನ ಮರಣ ಬಂದು ಅರ್ಥ ಅವು ಪೇರು ಬರೋಡಿಗೆ ಆ ದುಂಬದ ಕಾಲೋಡು ಸತ್ಯದ ಕಾಲೋಡು ಮತ್ತ ನಡತದು ಬೈತಂದು ಈ ಲೆಕ್ಕೇ ಸಿರಿ ಪನ್ಪನಂಚಿತ್ನ ದೈವದ ವಿಚಾರಡು ನಮ್ಮ ಸರಿ ವಿಮರ್ಶೆ ಮಲ್ಪನಾಗ ಅಲ್ಪ ನಮಕ್ ಸರ್ಪ ಸಂಬಂಧವಾಯಿನಂಚಿತ್ನ ಸಂಬಂಧಗಳು ಮಾತ ಗೋಚರ ಬರ್ಪ ಒಂಜಿ ಬೊಲಿಯ ಸಹಸ್ರ ಕೊಟ್ಟದ ಕೋರಿ ತಿಕ್ಕೊಂಡು ಆಯ್ತೊಟ್ಟಿಗೆ ಭೂಮಿ ತೂಕಂದ ದೈವ ಪನ್ಪನಂಚಿತ್ನ ಉಲ್ಲೇಖ ತಿಕ್ಕೊಂಡು ಇಂಚಿನ ಸಿರಿಕಲೆಡ ಬತ್ತದ ವಿಮರ್ಶೆ ಮಲ್ಪಲೆ ಸಿರಿಕಲ್ನ ವಿಚಾರ ತೀಯರ್ನ ಅಂಡ್ಲ ಪ್ರತಿ ಒಂಜಿ ಸಿರಿಕುಲ್ಲ ಅಲ್ಪ ಪಿಂಗಾರೋಡು ಮೀಪೇರು ಅಗಲು ಪ್ರತಿ ಒಂಜಿಲ ಅಗಲೆಗೆ ಮೂಲವಾದ ಊಕೆ ಹೇಳಿದ ನಾಗಬೇರ್ ಮೇರೆ ಬಂದ್ ನಾರಾಯಣೋ ನಾಗಬೇರ್ ಮೇರೆ ಅಂದೆ ಅಗಲ ಪ್ರತಿ ಒಂಜಿ ಪಾತ್ರೆಲ್ಲ ಬರ್ಪ ನಾವು ಆತಂದಾಂಡ ಒಲ್ಪಲ ಮಾಂಸಾಹಾರದ ಉಲ್ಲೇಖ ಇಜ್ಜಿ ಬಂಗಾಳದಲ್ಪ ಮತ ಕುಮಾರಗ ಮಂಜದ ಕಟ್ಲೆ ಉಂಡಿಗೆ ಅಂಡ ಸರಿ ತೂಣಂದಾಂಡ ಹೆಚ್ಚಿನ ಕಡೆ ಮಾಂಸಾಹಾರ ಇಜ್ಜಿ ಮಾಂಸಾಹಾರ ಇಟ್ಟು ಆರಾಧನೆ ವರ್ಜವಾದುಂಡು ಬೆರ್ಮೆರೆಗೆ ಅಧಿಕಾರ ಉಂಟು ಕುಮಾರೆ ಕೋರಿದ ರೂಪೋಡು ಯಾನು ಬಲಿಯ ಸಹಸ್ರ ಕೊಟ್ಟದ ಕಂಚಿದ ಕೋರಿಯಾದ ಯಾನು ಅಧಿಕಾರ ನಮ್ಮ ಮೂಲು ಕಿಲಿಪೆ ಪನ್ಪನಂಚಿನ ಉಲ್ಲೇಖ ಬರ್ಕೊಂಡು ಅಂಚಾದ ಅವಲ್ಲ ಕೋರಿದ ಉಲ್ಲೇಖ ಬರ್ಕೊಂಡು ನಮನ ಸರಿತು ಏರಂದಾಂಡ ಸ್ಕಂದ ಆರಾಧನೆ ಸರಿತು ಒಂದು ಪೋಯಂದಾಂಡ ಸುಬ್ರಹ್ಮಣ್ಯನ ಕೈಟ್ ಆಯ ಕುಕ್ಕುಟ ಧ್ವಜ ಅಂದ ಆಯ್ಕೊಂತಾರೆ ಈ ಮಾತ ಆರಾಧನೆದ ಸಾಮ್ಯತೆಯನ್ನು ತೋಣಂದಾಂಡ ವೈದಿಕರದ ನಮದೆತ್ತೊಂದನ ಅಥವಾ ನಮರ್ದು ವೈದಿಕರದಲ್ಲದೆತ್ತೊಂದೇರ ಅಂತ ಗೊತ್ತುಜ್ಜಿ ಆಂಡ ಒಂಜಾತ ಸಾಮ್ಯತೆಯಲ್ಲಿ ನಮಗೆ ತೋರತಿಕ್ವ ಈ ಸಿರಿಕಲ್ನ ಆರಾಧನೆ ಸರಿಯಾದ ನಮ್ಮ ವಿಮರ್ಶೆ ಮಲ್ತಂದಾಂಡ ಈ ಸಿರಿ ಪನ್ಪುನಂಚಿತ ಒಂಜಿ ಪ್ರಧಾನವಾಯಿನ ಶಕ್ತಿ ಈ ತುಳುನಾಡು ಬೇತೆ ಬೇತೆ ರೂಪಡು ಆರಾಧನೆ ಪಡೆದು ಬೈ ಇದರ ಹೆಗಡೆ ಒಂಜಿಗ ಏಟ್ ಬಂತೇರು ದಾದಕ್ಕೆ ಏನಂದಾಂಡ ಈ ಸತ್ಯನಾಪುರದ ಸಿರಿನ ಕತೆಟ್ಟು ಅಜ್ಜರು ಎಂಗ್ ಸಂತಾನ ಇಜ್ಜಿ ಬಂದು ಆರ್ನ ಲಂಕೆಲೋಕನಾಡದ ಆಲಡದ ಜೀರ್ಣೋದ್ಧಾರ ಮಲ್ಪಡೊಂದು ಪೋನಗ ಅಲ್ಪಲ ಸಿರಿಕಲ್ನ ಕೊಟ್ಟೆ ಇತ್ತು ಪನ್ಪನ ಉಲ್ಲೇಖ ಬರ್ ಅಂಚಂದಾಂಡ ಒಲ್ಪಡ್ದು ಸತ್ಯನಾಪುರದ ಸಿರಿಕಲ್ನ ಕತೆ ಆರಂಭ ಆಪುಡ ಐದು ದುಂಬೆ ಸಿರಿಕುಲಿ ಇತ್ತೇರಿಂದಾಂಡ ಆ ಸಿರಿಕುಲಿ ಏರು ಅಪಗಂಡ ಐಕಲ ನೆಕ್ಕಲ ದಾದ ಸಂಬಂಧ ನೆತ್ತ ಬಗ್ಗೆ ಮಾತ್ರ ಮಸ್ತ್ ವಿಮರ್ಶೆಲ ಅವರುಂಟು ನೆತ್ತ ಬಗ್ಗೆ ಮಸ್ತ್ ಚಿಂತನೆಲು ಮಾತ್ರ ಕೆಲವೇರು ಮಲ್ದೇರಿ ಅಂಡ ಈ ಪಾಡ್ದನ ಪನ್ಪುನವುದಾದ ಕೇಳಿದಂಡ ವ್ಯಕ್ತಿರ್ದ ವ್ಯಕ್ತಿಗೆ ಮಾತ್ರ ಬದಲಾವದು ಅಲ್ಪ ಒಂಜಿ ಆತ ಸ್ಪಷ್ಟತೆಲು ಮಾತ್ರ ತಿಕ್ಕುಜ ಅಂಚಾದ ಐತ ಆಧಾರ ನಮ್ಮ ಇತಿಹಾಸನು ಅತಂದಾಂಡ ಒಂದು ಇದಮಿತ್ತ ಮುಂದು ನಿರ್ಧಾರ ಮಲ್ಪರೆ ಕಷ್ಟ ಆಪು ನಮ್ಮ ಈ ತುಳುನಾಡದ ಪ್ರಾಚೀನವಾಯಿನಂಚಿನ ಒಂದು ಆರಾಧನಾ ಪರಂಪರೆ ಐಟ್ ಪಕ್ಕ ಕೃಷಿಕದ ಇಪ್ಪುನಂಚಿನ ಸಂಬಂಧ ಪಕ್ಕ ಕೃಷಿ ನಮ್ಮ ಸಮಾಜ ಕೊಡುಗೆ ಎಂತ ಬಗ್ಗೆ ಜಾತಿ ವಿಮರ್ಶೆ ಸಿರಿಕಲ್ನ ಬಗ್ಗೆ ಬಹುಶಃ ಯಾನಂತ ಮಸ್ತ್ ಬಾತ್ಯರೆ ಅಂತ ಹೋಗಿದ್ದು ಯಾಪಂಡೆ ಸೌರ ಆರಾಧನೆ ಸೂರ್ಯನ ವಿಚಾರ ಇಲ್ಲ ಬರೀಟು ಆ ಉಪೇಕ್ಷಿತ ವರ್ಗವು ಸೇರ್ನ್ಯಾರು ಅಲ್ಲಿಗೆ ಪ್ರಾಯದಲ್ಲತ್ತೆ ಸಂಪತ್ತ ಮುಜಾವು ಐನು ಜೋಕುಲಲ್ಲೇ ಆಂಡ ಐನು ಜೋಕುಲ್ನ ಅಲ್ಲ ಕಣ್ಣೆದ್ರೆ ಕರಿದು ಬೇರೆ ಇನಿ ಆಲೆ ಏತು ವೈರಾಗ್ಯಡು ಒಂದಿನ ಮಿಂಚೆ ಪಾತ್ಯರ ಬಂದಳು ಯಾನ ದಿನಲ ದೇವರಡ ನಟ್ಟುವೆ ಏನ ಜೋಕಲಿನ ಮಾತ್ರ ಕುನ ಎನ ಯಾಪ ಕುನಪ್ಪ ಅಂದು ದಿನಾಲಕೇನು ಅಂಡ ಈ ಕುಲ್ಲು ಉಂಪೇರು ಯಾನು ಜಾಸ್ತಿ ಪಾತಿರಂದ ಅಂಡ ದೇವರು ಕೆಂಪಾಪೇರು ಬೊಕ್ಕ ಮೋಡದ ಅಡ್ಡೋಗ ಹೋದು ಮದೆಯಾದ ಬೊಪ್ಪೇರು ದೇವರು ಯಾನಕೆಂಡ ಏರ್ ದೇವರು ಸೂರ್ಯನಾರಾಯಣ ದೇವರು ಪಂಡನಂಡ ಒಂಜಿ ದೇವತಾ ಅನುಸಂಧಾನ ಪನ್ಪುನೈಕ್ ಶ್ಲೋಕ ಅಲೆಗ್ ಆದಿತ್ಯ ಹೃದಯ ಸ್ತೋತ್ರ ಬಂದದ ಅದೊಂದು ಗೊತ್ತುಜ್ಜಿ ಅತಂದಾಂಡ ಆ ಸೂರ್ಯ ಪಂಡ ಮಲ್ಲ ಹೀಲಿಯಂದ ಗೋಳ ಅಂದಲೆ ಗೊತ್ತುಜ್ಜಿ ಅಲೆಗ್ ತೇಜೋ ನಿಧಿ ಲೋಹಗೋಳ ಭಾಸ್ಕರ ಹೇ ಗಗನರಾಜ ಅಲೆ ಗೊತ್ತುಜ್ಜಿ ಅಂಡ ಆ ಒಂಜಿ ಪ್ರಾಕೃತಿಕವಾಯಿನಂಚಿತ್ತ ಶಕ್ತಿಲ ನೊಟ್ಟು ನಮ್ಮನ ಹಿರಿಯರ ನಗಲ ಅನುಸಂಧಾನ ಅವ್ರು ರಕ್ತಗತವಾದ ನಮಕ್ ಬೈತು ಇಲ್ಲಿ ನಮ್ಮ ಪಂಚೋಪಚಾರ ಪೂಜೆ ಎಂದು ವೈದಿಕರು ಬಂತಾರೆ ಪಂಡ ಪಂಚಪೂಜ ಅವರು ಜಲ ಗಂಧ ಪುಷ್ಪ ದೀಪಧೂಪ ಒಂದು ಪಂಚೋಪಚಾರ ಪೂಜೆ ನಮನ ಹಿರಿಯರ ನಗಲು ಕಾಡೆ ಬೇಗ ಲಕ್ಕಿರಂದ ಅಗಲ ಮದ ನಿತ್ಯಾಂಗ ಕರ್ಮಾಂಗುಲ ಮಲ್ತಿರಂದ ಗುವೇದ ಕಟ್ಟೆಗೆ போயிரு ಒಂಜಿ ಕೊಡಪನ ನೀರು ಹೋಯ್ತಾರೆ ಅಲ್ಪ ಚಲ ಬರ್ತದೆ ಆ ನೀರಿಡು ಕನ್ನತ್ತದು ತುಳಸಿ ಕಟ್ಟೆಗೆ ಹೋದು ಆ ನೀರ್ನ ಮೈತಿರು ಅಲ್ಪದ ಒಂಚೂರು ಗಂಧಂದೆತ್ತು ಮುಂಡೋ ಪಾಡಿಯರು ಅವಳು ಗಂಧವತ್ತನು ಪೃಥ್ವಿ ಗಂಧವತಿ ಅಂತ ಐದು ಬೊಕ್ಕ ಆ ತುಳಸಿದ ಒಂಜಿ ಕೊಡಿನದಿತ್ತು ಕೆಬಿಕಿದಿ ಒಂದೇರು ಅಡೆಗು ಪತ್ರ ಬತ್ತನು ಇಲ್ಲದ ಉಲಾಯ ಬತ್ತಿ ಬೊಕ್ಕಾಗಲು ದೀಪಧೂಪವು ನಮನ ಇಲ್ಲಾಗ ದಿನನಿತ್ಯ ದೀಪನಂಚಿದ್ದ ಆ ಒಂಜಿ ಕಾಂಡಲಕ್ಕದ ಒಂಜಿ ನೀರು ದೋಸೆ ಮಲ್ಪಿರಂದಲ್ಲ ಒಂಜಿ ತುಂಡು ದೋಸೆ ತೆತ್ತದ್ದು ಆ ದಿಕ್ಕೆಲ್ಲ ಕೊಂಡು ದಿವಾರ ದೈಕೆ ಎಂದಂಡ ಅವು ನಮನ ಆರಾಧನೆ ಆ ಅಗ್ನಿ ಕೊರ್ಪುನಂಚಿದ್ದ ಮಾನ್ಯತೆ ಪ್ರತಿ ಒಂಜಿ ಆಚರಣೆ ನಮ್ಮ ಕುಂದಿಯರ್ಲ ಹಿರಿಯರ್ ನಮಗೆ ಪಂದು ಕೊರ್ದು ಅತಂದಾಂಡ ನಮಕ್ ನೆತ್ತ ಪಿರೋಡ್ ಇಂಚಿನ ವೈಜ್ಞಾನಿಕತೆ ಒಂದು ಊಲತ್ತೆ ನಮಕ್
ಪಾರಂಪರಿಕವಾದ ನಡಪತ್ತು ಅಂಚೆನೆ ನಮ್ಮನ ಕೃಷಿಟ್ ಈ ಆರಾಧನಾ ವ್ಯವಸ್ಥೆಲ ಪಾರಂಪರಿಕವಾದ ನಮಗ್ ನಡತದ ಆಗಲೇ ಕೇಂದ್ರದ ನೆತ್ತಪಿರೋದ ವಿಚಾರದಾದ ಒಂದು ದಾದ ನೆತ್ತ ವಿಮರ್ಶದಾದ ಅಂತ ಕೇಂದ್ರದ ಆಗ್ಲೇ ಗೊತ್ತು ಜಾಂಡ ಪ್ರತಿ ಒಂಜಾಲ ಅದು ಮಲ್ತೊಂದು ಬೈತೆ ನಮ್ಮ ಯಥೋಗರೆಡು ತೂಪೈನಿ ಏನ್ ಪಂಡ ಇರುವೆರು ಸಿರಿಕುಲು ಒಂಜಿ ಜಲಕಾರಕವಾಯಿನ ಬೊಕ್ಕ ಒಂಜಿ ಭೂಮಿಗೆ ಫಲವತ್ತತೆಯನ್ನು ಕೊರ್ಪುನ ಚಿತ್ತ ಒಂಜಿ ಭೂಮಿಕಾರಕವಾಯಿನ ಎರಡು ಶಕ್ತಿಲು ಆ ಬಿದತ್ತ ಬೆರಿ ಮತ್ತೊಂದು ಬತ್ತೇರು ತುಳುನಾಡು ಕೃಷಿ ಮಲ್ಲ ವಿಸ್ತಾರವಾದ ಬುಲೆಡ್ ಆ ಕೃಷಿನಿ ಏತು ಪ್ರೀತಿ ಮಲ್ತೇರು ನಮ್ಮ ನಗುಲು ಕೇಂದ್ರ ಒಂಜಿ ಕಂಡುಗು ಪೊಲಿಲೆಪ್ಪುನ ಅಂದು ಒಂಜಿ ಆಚರಣೆ ಉಂಟು ಅದಾಗ ಆ ಪೊಲಿ ಎಂಚ ಬರೋಡು ಬಂದ್ರೆ ಕಾವ್ಯಾತ್ಮಕವಾದ ಅಗಲು ಪನೊಂದು ಹೋಗ್ತಾರೆ ಅಗಲು ಪಂಪೇರು ಅಡಿಕಂಚಿ ಮೇಲ್ಕಂಚಿ ಕಂಚಿ ಕಡಗಂದ ಅರಮನೆಟ್ಟು ಉಲ್ಲಾನ ಉಲ್ಲಾಂದಿ ಆ ದಂಡೆಡು ಬಿತ್ತು ಬಂಡಿಡು ಗೊಬ್ಬರ ಕೊಂಡುದು ಪೋನಗ ಕಂಡೋಡು ಎಂಚ ಬುಲೆಲಕ್ಕೋಡು ಅದನ್ ಪಂಪೇರು ಮರಿತ ಕುರ್ಲೆ ಮಗರ್ ಲೆಕ್ಕಾವಡು ತಿಳಿತ ಕುರ್ಲೆ ಹಿಜಿರ್ ಲೆಕ್ಕಾವಡು ಈಂದದ ಚೌರಿ ಜತ್ತ ಲೆಕ್ಕಾವಡು ಬೆದರದ ಪುಂಟಲಿ ಬುಡೈ ಲೆಕ್ಕಾವಡು ವಾಂಟದ ಬಲ್ಲ ಲಕ್ಕಿ ಲೆಕ್ಕಾವಡು ಈ ಚಿತ್ರ ಮಾತ ಕಾವ್ಯಾತ್ಮಕವಾಯ್ ಹರಿಪಾಡೋಡು ಸುರಾಲ್ ಪಾಡೋಡು ತುಪ್ಪದೋಡು ಇಂಚಿತ್ರ ಮಾತ ಕಾವ್ಯಾತ್ಮಕವಾದ ಆ ಕೃಷಿನ ವರ್ಣನೆ ಮಲ್ತೊಂದು ಆ ಕೃಷಿ ಆತ ಪ್ರೀತಿ ಮಲ್ತದ ಆಯ್ತೊಟ್ಟು ಆತೊಂಜಿ ಜತನವಾದ ನಮ್ಮ ನಡತ ಬತ್ತಿನ ಕಾರಣಕ್ಕೂ ಈ ತುಳುನಾಡು ಆತ ಶ್ರೀಮಂತಿಗದ ಕಾಲಕ್ಕೆ ಹೋಯ್ ಆತ ಶ್ರೀಮಂತ ಅವೇನು ನಮ್ಮ ಥಾಮಸ್ ಮನ್ರೋಯ್ಕು ಅತಂದಾಂಡ ಐದು ದುಂಬ ಇದನಗಳು ಅಗುಲ್ ಮಾತ ಒಂದೇನು ಅಧ್ಯಯನ ಮಲ್ತದು ಬಾರಿ ಪೊರ್ಲುಡು ಬರೀತಾರೆ ಮುಲ್ಪದ ಕೃಷಿ ವ್ಯವಸ್ಥೆ ಏತು ಪೊರ್ಲುಂಡು ಇನಿ ನಮ್ಮನಗಳು ಬೊಬ್ಬೆ ಪಾಡೊಂದುಲ್ಲೇರು ನೀರು ಇಂಗಿಸಿ ಅವ್ರು ಗುಂಡಿ ದೆಪ್ಪುನಿಗೆ ಐಕಿ ಜೋಕಲ್ಪುರ ಸೈಪುನಿಗೆ ನಿಜವಾದ ವಾಟರ್ ಹಾರ್ವೆಸ್ಟಿಂಗ್ ಪಂಡ ದಾದ ಕೇಳಿದಾಂಡ ನಮ್ಮನೆ ಹಿರಿಯರ್ ನಗಲು ಮಲ್ದಿನ ಚಿಂದ ಕಂಡಲು ಒಂಜಿ ಇಲ್ಲತ್ತಿನಂದಾಂಡ ಇಲ್ಲದ ಸುತ್ತಮುತ್ತ ಪತ್ತು ಭದ್ರಾಜಿ ಕಂಡಲು ಆ ಕಂಡಲು ಪ್ರತಿದಿನ ಕಾಣಲಕ್ಕದ ಆರ್ಬೋದು ನೀರು ಕಟ್ತದೆ ಪ್ರತಿ ರಾತ್ರಿ ಇಡ್ಬೋದು ನೀರು ಕಟ್ತಾರೆ ಹಣ್ಣಂದಾಂಡ ಆ ನೀರು ಕಟ್ಟುನ ಕಡುಪುನ ಪ್ರಕ್ರಿಯೆನೆ ನೆಲಕ್ಕೆ ನೀರಿನ ಇಂಗಿಸಾದ ನಮ್ಮನ ಆ ಈನೆ ನಮ್ಮನ ಗ್ರೌಂಡ್ ವಾಟರ್ ಲೆವೆಲ್ ಉಂಡು ಅವೇನು ಇಂಪ್ರೂವ್ ಮಲ್ಪನ ಚಿತ್ತ ಮಲ್ಲಪ್ರಾಯ ಅಗ್ಲಿಗೆ ಏರ್ಲ ಪಂದು ಕೊಡ್ತಿದ್ದೇರು ನಿಗುಲು ನೀರು ಕಟ್ಟಿಯರಂದಾಂಡ ಅವಳು ನೆಲದ ಅಡಿಕ್ಬೋದು ಎಲ್ಲಗಾನಗ ನಿಗ್ಲಿಗೆ ಒಂದು ಜಲಸಂಪತ್ತು ಅಲ್ಪ ತಿಕ್ಕೊಂಡು ಏರ್ಲ ಬಂದು ಕೊಡ್ತಿದ್ದೇರು ಆಂಡ ಕಾಲಾನಂತರಡು ಒಂದು ಮಾತು ಒರಿದುಕೊಂಡು ನಾಶವಾದುಕೊಂಡು ಕೃಷಿ ಸಂಸ್ಕೃತಿ ಇನಿ ಪಗ್ಗುದ 17ದ ಆಚರಣೆ ಹಿಡಿದು ಪತದು ಎಲ್ಲಂಜಿ ಪುದ್ದಾರದ ಆಚರಣೆ ನಮ್ಮ ಪೊಲಿ ಇಲ್ಲದಲೈ ಹೊಸ ಕೊರಲ್ನ ಕನಪ ಕಾಣತದು ಐಕ್ ನಮ್ಮನ ಇಲ್ಲಾಡಿತನ ಚಿಂತ ಬಂಗಾರನ ಮತ್ತ ಐಕ್ ಪಾಡ್ದು ಐಕ್ ಪೇರು ಮೈತದು ಐಕ್ ಪುಡ್ಯಾಡುದು ಐಕ್ ಒಂಜ ಪೂಜೆ ಮಲ್ತದು ಆನೆ ತೆಕ್ಕರ ಮೇಲೆ ಮತ್ತ ಹೊಸ ಹರಿತ ಉಣಸಾವರ ಉಂಟು ಆ ಪುದ್ದಾರದ ಆ ಕಾರ್ಯಕ್ರಮ ಅವು ಇಲ್ಲದಲೈ ಬರ್ಪುನಂಚಿದ್ನ ಆ ಲಕ್ಷ್ಮಿ ನಮ್ಮನ ಹಿರಿಯರ್ನಗ್ಲಿ ಪಂಡೇರು ನಮ್ಮನ ಈ ಜೋಸೆಫ್ ಮರ್ಫಿ ವಿನ್ಸೆಂಟ್ ವಿಲಿಯಂ ಪೀಲಿ ಮುಗುಲ್ ಮತ ಬಾರಿ ಪೊರ್ಲುಡು ಅವೇನು ಈನ ಪಂಡೇರಿಗೆ ಅಂಡ ನಮ್ಮ ಒವೇನು ಯೋಚನೆ ಮಲ್ಪ ಅವೇ ಆಪುನು ನಮ್ಮನ ಸ್ತುಪ್ತ ಮನಸ್ಸಿಗೆ ಒವೇನ್ ನಮ್ಮ ಗಟ್ಟಿಯಾದ ಒಂಜಿ ಸಂದೇಶ ಕೊರ್ಪ ಆ ಸ್ತುಪ್ತ ಮನಸ್ಸು ಅವೇನೇ ಸಾಧಿಸಾವನು ಅವೇನೇ ಮಲ್ಪುನು ಅಂಚ ಅದು ಕೆಟ್ಟ ಯೋಚನೆ ಮಲ್ಪಡೆ ನಿಗಲ್ನ ಯೋಚನೆ ಮಾತ್ರ ಸಕಾರಾತ್ಮಕ ಆದ ಇಪ್ಪಾಡು ಪಂಡೇರು ಅವೇನೇ ವೈದಿಕೋಡು ತುಂಡು ವೈದಿಕೋಡು ಬಾರಿ ಪೊರ್ಲುಡು ನಿಗಳಿಗೆ ಶಕ್ತಿನ ಆರಾಧನೆ ಮಲ್ಪಡು ನಿಗಲಿ ಪೆಟ್ಟುಗಲಾಟ ಆವಡು ಕ್ಷಾತ್ರತ್ವ ಬೋಡುಂದಾಂಡ ನಿಗಲು ದುರ್ಗನ ಆರಾಧನೆ ಮಲ್ಪಲೆ 4-42 ಆಯುಧಗಳ ಮಾತ ಪತ್ತು ತುಂತುತ್ತೇರು ಅಂಚಿತ್ನ ಶಂಕಂ ಚಕ್ರಂ ಗದಂ ಶಕ್ತಿಂ ಹಲಂಚ ಮುಸಲಾಯುಧಂ ಕೇಟಂ ತೂಮ್ರಚೈವ ಪರುಷಂ ಪಾಶಮೇವಚ ಪಂಡಕ ಆ ಆಯುಧಗಳು ಮಾತವಲ್ಲ ಅವೇನ ಆರಾಧನೆ ಮಲ್ಪಲೆ ನಿಗಲಿ ಕ್ಷಾತ್ರತ್ವ ಬರ್ತದೆ ನಿಗಲಿ ಸಮೃದ್ಧಿ ಬೋಡು ಸಂಪತ್ತು ಬೋಡು ದುಡ್ಡು ಬದುಕು ಬೋಡು ಅಂದಾಂಡ ಲಕ್ಷ್ಮೀನ ಆರಾಧನೆ ಮಲ್ಪಲೆ ಯಾಕೆ ಅಂದಾಂಡ ಕಾನೆಲ್ ದಿನ ಲಕ್ಕದ ಲಕ್ಷ್ಮಿನ ಫೋಟೋ ತೊಂಡ ರಡ್ಡು ಕೈಟ್ಲ ದುಡ್ಡು ದೊರೆಯೊಂದಿಪ್ಪಡು ಆ ದುಡ್ಡುದ ದೊರೆಯೊಂದಿಪ್ಪು ಅಂಚಿಡು ಆನೆಲು ರಡ್ಡು ಇಂಚ ದೊರಕಲಿಪ್ಪ ಸೊ ಆ ಚಿತ್ರಣ ತೂಯಿಗೂಡು ನಿಗಲ ಮಂಡ್ಯಡ್ ಅವೇ ಒಂಜಿ ಅಲ್ಪ ಕುಲ್ಲುದು ಬೋಪುಂಡು ಅವೇನೇ ನಿಗುಲು ಯೋಚನೆ ಮಲ್ಪರು ದಿನನಿತ್ಯ ನಿಗುಲು ಒವೇನು ತೂಪರು ಒವೇನು ತಿನ್ಪರು ಒವೇನು ಯೋಚನೆ ಮಲ್ಪರು ಅವೇ ಜೀವನ ಹಾಕೊಂಡು ಬಂತ ಚಿತ್ತ ಈ ಮನೋವೈಜ್ಞಾನಿಕ ಸತ್ಯನು ನಮ್ಮನ ಹಿರಿಯರ್ ನಗುಲು ಈ ಕೃಷಿ ಕಂಡ ಬುಲೆ ಸಲೆ ಅಲ್ಪಕ್ಕೂ ಚಿತ್ತ ಆ ಉದ್ದಾರದ ಆಚರಣೆ ನೆಟ್ಟು ಮಾತ ಮಲ್ತೊಂದು ಬರ್ತೇವೆ ಐಕ್ ಬೇಡ ಅದು ಸಿರಿಕುಲು ಒಂದು ಆ ಪೊಣ್ಣ ಸ್ವರೂಪವನ್ನು ಕೊರ್ನಿದ ಆಯ್ಕೆ ಆ ಸಮೃದ್ಧಿಗೆ ಪೊಣ್ಣನ ಸ್ವರೂಪವನ್ನು ಕೊರ್ದು ಆ ಅವೇನು ಆರಾಧನೆ ಮಲ್ತೊಂದು ಬರ್ತೇವೆ ನಾನು ಅನ್ಮಿಟ್ ಮಾಡ್ತೀನಿ ಶ್ರೀಕಾಂತ್ ಅನ್ಮ್ಯೂಟ್ ಮಲ್ಪಲೆ ಇರ್ ಪಾತ್ರನ ಕೇನುಜಿ ಅನ್ಮ್ಯೂಟ್ ಮಲ್ಪಲೆ ಆ ಬಾರು ಪಡಿಮಂಚಾವುಗು ಮುಟ್ಟುನುಂದ ಅಂಡ ಅಲ್ಕೊಂಜಿ ತಾರಾದರ್ಪರ್ ಅವು ಆನೆ ಮಿತಾಯಿನಿಂದ ಐಕೊಂಜಿ ಆಚರಣೆ ಐದು ಪಕ್ಕ ಆ ಬಾರ ಮಾತ ಇಲ್ಲ ದೂಲಾಯಿ ಸೇರುಡು ಐದು ಪಕ್ಕ ದೀಪಾವಳಿ ಬರ್ತದೆ ಅವೇ ಸಂದರ್ಭಗಳು ದೀಪಾವಳಿ ಬರ್ತದೆ
ಇಡೀ ಆ ಕಾರ್ತಿದ ಬುಲೆಸಲ ಬೆನ್ನಿ ಭಾಗ್ಯ ಆಪುನಂಚಿತ್ತ ಪೊರ್ತರು ಮನುಷ್ಯರ ₹1 ಕೈಟಿಜ್ಜಿ ಪ್ರತಿ ಒಂಜಿಲ ಸಾಲ ಮಲ್ತದೆ ಆ ಏರೇರ್ನ ಅಂಗಡಿ ಮತ್ತೆ ಸಾಲ ಮಲ್ತದೆ ಜೀವನ ಮಲ್ತದೆ ಇಪ್ಪೇರು ಆಂಡ ಯಾಪ ದೀಪಾವಳಿಗೆ ಎದುರಾದ ಅವ್ ಇಡೀ ಒಂಜಿ ಆ ಅರಿಬಾರ ಬರ್ತದೆ ಇಲ್ಲದಿಂಜುಣ ಆನಿ ಐಕ್ ಆ ಅರಿಬಾರ ದಿಂಜರ ನಮಕ್ ಏರೇರು ಕಾರಣ ಅಗ್ಲಿಗೆ ಕೃತಜ್ಞತೆ ಪನ್ಪುನ ಆಚರಣೆ ಭೂಮಿಗೆ ಪೂಜೆ ಮಲ್ತೇರಿ ಬಲೀಂದ್ರನಲ್ಲಿತ್ತೇರಿ ಗೋವುಗು ಕೈಕೆಂಜಲಿಗೆ ಐಕ್ಲಿಗೆ ಮಾತ ದೀಪ ಧ್ವಜಾಯರಿ ಇಡೀ ತುಳುನಾಡದ ಉದ್ದಗಲ ಕಂಡೊಲೆಡು ಮಾತ ಆ ಬಲೀಂದ್ರನ ಲೆಪ್ಪುನು ನಮ್ಮಲ್ಲ ಒಂಜಿ ಏರಿಯಲ್ ಶಾರ್ಟ್ಸ್ ತುಯ್ಯಂದಾಂಡ ಇನಿ ಸಾಧ್ಯಜಿ ಇನಿ ಮಾತ ಪೂರ ಕಮ್ಯುನಿಸ್ಟ್ ಬಲ್ಲೆಲಾಕತ್ತದೆ ಆಂಡ ಕೃಷಿ ಸಮೃದ್ಧವಾಯಿನ ಕಾಲೋಡು ನಿಗಲು ಯೋಚನೆ ಮಲ್ತಾರಂದಾಂಡ ಇಡೀ ತುಳುನಾಡದ 4 ಸುತ್ತೊಡ್ಲ ದೀಪಲು ಆ ಕೂಪು ಅನ್ಪುನ ಆ ಕೂಪಾಡ್ನ ಉರಲ್ ಲೆಪ್ಪುನ ಸ್ವರದಾದೊಂಡು ಅವು ಆ ರಾತ್ರದ ಪೊರ್ತರು ಒಂಜಿ 7 ಎಡಮಗಟ್ಟದ ಪೊರ್ತು ಇಡೀ ತುಳುನಾಡದ ಉದ್ದೊಡ್ದು ಅಂತ ಕೇಳ್ರೆ ನಮಗ್ ಸಾಧ್ಯ ಉಂಟು ಅಂಡ್ ಇನಿ ಆ ಸೊಬಗು ಆ ಸೌಂದರ್ಯ ನಮಗೆ ತಿಕ್ಕರ ಸಾಧ್ಯ ನಾಶ ಆಗ್ತದೆ ನಮ್ಮನ ಕೆಲವು ಗೈಡ್ ಪಂಡೇರಿ ಜಾಗ ಬೆಲೆ ಬರ್ತದೆ ನಮ್ಮ ಮತ ದೆತ್ತದು ಮಾರಿ ಅವೇನು ಆ ಕಂಡನು ದುಂಬು ಗುಡ್ಡ ಗರ್ತದು ಕಂಡ ಮಲ್ದಿರಿಗೆ ದುಂಬುದಾಗ ಇತ್ತ ನಮ್ಮ ದಾದಗೆಂಡ ಕಂಡನು ನುಗಿತ್ತದು ಅವೇನು ಲೆವೆಲ್ ಮಲ್ತದೆ ಅವೇನು ಮಾತ ಲೇಔಟ್ ಮಲ್ತೋಗ್ಲೇರಿ ಆ ಲೇಔಟ್ ಮಲ್ಪನ ಪುರ್ತರು ನಿಗಲ್ನ ಕೆಂಪು ಮನ್ನದ ಅಡಿಕೆ ಕೇವಲ ನಿಗಲ್ನ ಹಿರಿಯರ್ನ ಕಂಡ ಮಾತ್ರ ಪೂರ್ಣತ್ತು ನಿಗಲ್ನ ಊರಲು ಪಾರ್ದನ ಹಿರಿಯಾಗಿಲ್ನ ಬೆನ್ನಿ ಬೆಗರ್ದ ಆ ಪರಿಶ್ರಮ ಐತೊಟ್ಟಿಗೂ ಆ ತಡಪೆ ಆ ನುಗ ನಾವೇರಿ ಒಂಜಿ ಕೇವಲ ಎಂಕಲ್ನ ಡಾಕ್ಟರ್ ವೈ ಎನ್ ಶೆಟ್ಟಡೆ ಕೇಣಂದಾಂಡ ಒಂಜಿ ಬೆರ್ಮರ ಒಂಜಿ ಕಾಲಿ ಪನೆ ಮರಟ್ ನೀರು ಮಗಪ್ಪುನ ಇಟ್ಟು ಐಟ್ ಏತ್ ಭಾಗಲುಲ್ಲ ಏತ್ ಶಬ್ದಲುಲ್ಲ ಬಂತ ಬಾರಿ ಪೊರ್ಲುಡು ಬಂದಿದೆ ಒಂಜಿ ಮುಪ್ಪೊಡ್ದು ಇತ್ತು ಶಬ್ದಲು ಐಟುಲ್ಲ ಆ ಮಾತ ಶಬ್ದಲು ನೀನು ಜೋಗಲ್ಲೆ ಕೇಣಂದಾಂಡ ಐತ ಅರ್ಥ ಆಗ್ಲೇ ಗೊತ್ತಿಲ್ಲ ಪಂದು ಬೊಕ್ಕ ಆಯ್ತ ಕಲ್ಪನೆ ಲೆಪ್ಪಂಡು ಈ ಅವು ಇಂಚಪ್ಪುಡು ಬಂದ ಕಲ್ಪನೆ ಎಲ್ಲ ಆಗ್ಲೇ ಇಪ್ಪರ ಸಾಧ್ಯ ಅಂಚಾದ ನಮ್ಮ ಆ ಕೃಷಿ ಭೂಮಿಲೆಡು ಮಾತ ಮಣ್ಣು ಪಾಡದ ನುಗಿತೊಂದುಲ್ಲ ನುಗಿಪುನ ಆಯ್ತ ಒಟ್ಟುಡು ನಮ್ಮನ ಅಸ್ಮಿತೆ ನಮ್ಮನ ಅಸ್ತಿತ್ವಲ್ಲ ನಮ್ಮ ನುಗಿತೊಂದುಲ್ಲ ತುಳುನಾಡ್ದ ಯಾನ್ ಪಂಡೆ ಆ ಕಂಡುಲೆಡು ಮಾತ ದೀಪಾವಳಿದ ಆಚರಣೆ ನಡತ್ತದೆ 5 ಬುಕ್ಕ ಆ ದೀಪಾವಳಿದ ನೆಪೊಟ್ಟು ಏತ್ತು ಜನ ಇಲ್ಲಾಗ ಬರೋದಿತ್ತೇರು ಉದಾಹರಣೆಗೆ ಎನ್ನ ಎಂಕಲ್ನ ಇಲ್ಲದ್ರೆ ಬಂತೆ ಒಂಜಿ ಮಡ್ಡಿಯಲ್ಲಿರು ಗ್ರಾಮ ಎಂಕಲ್ನ ಊರ್ದ ಅಜಲದ ಮಡ್ಡಿಯಲ್ಲಿರು ಬರೋದು ಆರು ಬತ್ತದು ಕಂಡುಗು ದಿವರೆ ಆ ನೆನೆಕೋಲುಗು ಕುಂಟುನ್ ಕೊರ್ದು ಪೋರೆ ಬರ್ಪುನಾರು ಆರು ಬತ್ತದು ಒಂಜಿ ಸೇರ ಅರಿವಿನ ತಾರೆ ಬತ್ತೊಂದು ಬೊಪ್ಪೇರು ಆರು ಗ್ರಾಮದ ಮುನ್ನೂದಿಲ್ಲ ಪೋರು ನಾನು 300 ಸೇರ ಅರಿಯಾಣ ಒಂಜಿ ವರ್ಷದ ದರ ತೊಂದರೆ ಐತೊಟ್ಟಿಗೆ ಭಟ್ರು ಬರ್ಪೇರು ಭಟ್ರು ಬರ್ತಿನಾರು 6 ಬಲಂತಾರೆ ದಾರಾಯಿ ಬರ್ತದೆ 6 ಬರ್ತದೆ 7 ಗಂಟೆಗೆ ನೀರ್ ದಿಂಜೋಡು 7 ಗಂಟೆಗೆ ಕಂಡುಗು ದೀಪದಿ ಓಡು ತುಳಸಿ ಪೂಜೆ ಅಪ್ಪ ಅವೇನು ಮಾತ ಬಂದು 6 ಆ ಪಂಚಾಂಗ ಓದು ಶ್ರವಣ ಬಂದು ಹೋಗ್ತಿರ 5 ಬುಕ್ಕ ಗ್ರಾಮದ ಮೊಗಲು ಏರು ನಲಿಕೆ ಸಮಾಜದಗಲು ಕೆಲವು ಕಡೆಟ ಆಚರಣೆ ಎಂಕಲ್ ನಂಚಿ ಮಾಕಾಳಿ ಬರ್ಪುನೊಂದು ಆಚರಣೆ ಮಾಕಾಳಿ ಬರ್ಪುನ ನೆಪ್ಪೊಟ್ಟು ಬತ್ತನಗಲು ಅಗಲು ಆನೆ ಆ ಪುಲ್ಸೂಡಿ ಗಟ್ಟ ಮಾರ್ಗ ದಕ್ಕದೇರು ಬಂಡದ ಪುಲ್ಸೂಡಿ ಆ ಪುಲ್ಸೂಡಿನ ತಿರುಪು ಜಪಡಾದ ಐತ ಬೈತಾರಿನ ಪತ್ತೊಂದು ಬೋರ್ಡ್ ತಿರುಗಿದಂಬು ಇತ್ತೆ ಅವು ಪದೋಪನ ಕ್ರಮ ಇಜ್ಜಿ ಇತ್ತೆ ಬೇತೆ ಅರಿಯಾಗ್ಲೆಗೆ ಅರಿಬಾರು ಕೊರ್ಪೇರು 5 ಬುಕ್ಕ ಮಾನ್ಯರ್ನಗಲು ಅಗಲು ದುಂಬು ಬಾರಿ ಬಡಪತ್ತು ಬಾರಿ ಬಂಗ ಪಂಚಿನ ಕಾಲಡು ಕೂಡ ಪತ್ತದು ಇಲ್ಲಡಿ ಏತು ಮಾತ ಅಡ್ಡಿಯಲು ಅತ್ತಂದಾಂಡ ದಾದ ಮಾತ ತಿಂಡಿ ಮಲ್ದೇರು ಅವೇನು ಮಾತ ಆಗ್ಲೇ ಕೊರ್ಪೇರು ಆ ಕೊರ್ನೆಯನ್ನು ಮಾತ ಕೊನೊಂದು ಆಗಲು ನುಂಗದು ಅವೇನು ಯಾಪ ಮುಟ್ಟ ಮಾತ ಬಳಕೆ ಮಲ್ತೊಂದಿತ್ತೇರಿಗೆ ಅದು ಮಾತ ಇಂಚ ಎನ್ನ ಭೂಮಿಡ್ ಬೆನ್ಯವು ಎನ್ನ ಇಲ್ಲಗ್ ಎನ್ನ ಜೋಕ್ಲೆಗ್ ಅತ್ತು ಇಡೀ ಗ್ರಾಮಗೂ ಪನ್ಪುನಂಚಿನ ಕಲ್ಪನೆಡು ನಮ್ಮನ್ನ ದುಂಬುದಗಲು ಬಾರಿ ಪೊರ್ಲುಡು ಅವೇನು ಮಲ್ತೊಂದು ಹೋತೇರು ಐಕ್ ಒಂಜಿ ಗ್ರಾಮದ ಕೂಡು ಕಟ್ಟಂದೆ ಪುದರ್ ಒಂಜಿ ಇಲ್ಲಾಡಿ ಎಡ್ಡ ಬೇಲೆ ಅಪ್ಪುನಂದಾಂಡ ಆಯನ ಇಲ್ಲದಾಗ್ಲೇ ಮಾತ್ರ ಖುಷಿ ಆಯ್ತು ಇಡೀ ಗ್ರಾಮದಾಗ್ಲೇ ಖುಷಿ ಅಂಡ ಕೃಷಿ ಸಂಸ್ಕೃತಿ ನಾಶ ಆಯನ ಹಿಡಿದು ಬೊಕ್ಕ ಒಂದು ಮಾತ ನಾಶವನ್ನು ಬರ್ತದೆ ಕೃಷಿ ಇಪ್ಪುನ ಪುರ್ತರು ಆಯನ ಬರಿತ ಇಲ್ಲದ ಆಯನ ನೇಜಿ ಆತಜಿ ಆಯನ ನಟ್ಟಿ ಆತಜಿಂದಾಂಡ ಎಂಕಲ ಮಂಡೆ ವೆಚ್ಚನೆ ದಯಕೇಣಂದಾಂಡ ನಮನ ಇಲ್ಲಡದಲ್ಲ ಅಡೆಗೆ ಹಾಲು ಪೋಡು ಇಡೀ ಗ್ರಾಮದಾಗಲ್ನ ಏರ್ನ ನಟ್ಟಿ ನೇಜಿ ಕೇಯಿ ಆಯ್ಜಿಂದಾಂಡಲ್ಲ ಅವು ನಮಕ್ಲ ತರೆ ಬೆಚ್ಚನೆ ಅಂಚಾದ ಇಡೀ ಗ್ರಾಮದ ಮಾತ ಬೆನ್ಯಾನ ಮುಟ್ಟ ನಮಕ್ಲ ನೆಮ್ಮದಿ ಇಂಚಿತನ ವಾತಾವರಣ ತುಳುನಾಡು ಆ ಸಂಸ್ಕೃತಿ ಇನಿ ನಾಶ ಆತ ಇನಿ ಎಂಚಕೇಣಂದಾಂಡ ಏರ್ಲೊಂಜಿ ಸಂಬಂಧದಾಯ ಬತ್ತೆಂದಾಂಡಲ್ಲ ಝೊಮ್ಯಾಟೊದಾಯ ಸ್ವಿಗ್ಗಿದಾಯ ಬತ್ತಿಲಕ್ಕನೆ ಇಂಚ ಕಂಡಿಡ್ತದು ಕೆ ಆಯ ಒಂಜಿ ಪಾರ್ಸೆಲ್ ಕೊರೋಣ ಓಕೆ ಆ ಗೇಟೆಡ್ ಉಂಟದೆ ಪಾತೆರ್ದು ಒಂಜಿ ನೀರ್ ಬೋಡು ಕೇನಲ್ಲ ಪರಿಸ್ಥಿತಿ ಇಂಚಿ ಕೆಲವಡೆ ಅಂತೂತೆ ಈ ಸಂಸ್ಕೃತಿ ದಾಯಗಿ ಬತ್ತನಿಕೆ ಏನಂದಾಂಡ ನೆತ್ತ ಮಲ್ಲ ಒಳೆತನ ಮನ ಈ ಗ್ರಾಮೀಣ ಆ ಬದುಕು ಅವು ನಾಶ ಆಯ್ನವು ಯಾನ ಎಕಡೆ ಎನ್ನ ಬಗ್ಗೆ ಪಾತೆರ್ನ ಬಂಡೇರಿ ಇಂದ್ರಾಣಿ ಪಂಪ ತುದೆತ ಬಗ್ಗೆ ಪಾತೆರಿ ಇಂದ್ರಾಣಿ ಪಂಪನ ತುದೆ ಇಂದ್ರಾಳಿಡ್ ಪುಟುದು ಇಂದ್ರಾಳಿನ ದಾಟದು ಚಿಟ್ಪಾಡಿಗೆ ಬರ್ಕೊಂಡು ಚಿಟ್ಪಾಡಿಡ್ ಅವು ಹಾಳಾಪುಜಿ ಅಲ್ಪ ಗ್ರಾಮೀಣ ಸಂಸ್ಕೃತಿ ಅಂತ ಉಂಡು ಅಂಡ್ ಅವು ಹಾಳಾಪುನ ಹೋಲಿಕೆ ಏನಂದಾಂಡ ಕೃಷ್ಣ ಮಠ ಪರಿಸರವು ಬರ್ತದೆ ಅಲ್ಪಡ್ ದುಂಬು ಪೋನಾಗ
ಪ್ರತಿ ಫ್ಲಾಟ್ ದಗ್ಲು ಪ್ರತಿ ಅಪಾರ್ಟ್ಮೆಂಟ್ ದಗ್ಲು ಹೋಟೆಲ್ ಲಾಡ್ಜ್ ದಗ್ಲು ಅಗ್ಲ ಪೂರ ಡ್ರೈನೇಜ್ ನ ಐಕ್ಬಿಡ್ತಾರೆ ದಯಕೆ ಅಗ್ಲೆಗ್ ಐತೆ ನೀರ್ ಬರ್ರಜ್ಜಿ ಅಗ್ಲೆಗ್ ಸುವರ್ಣ ನದಿ ಬರ್ಬೇತೆ ಅಗ್ಲೆಗ್ ನಗರಸಭೆ ತಗೊಳ್ಳು ನೀರು ಕೊಡ್ಪೇರು ಕಾಣಗ್ಲ ಕಜಾವುಕೊನವರು ಜನ ಬರ್ಪೇರು ಅಗ್ಲೆಗ್ ದಾಲ ಬುಡ್ದು ಗೊತ್ತುಜಿ ಯಾಪ ನಮ್ಮನ ಜವಾಬ್ದಾರಿ ಮತ್ತೆ ಇಂಚೆ ಜಾರ ಒಂದು ಬರ್ಪನ ಅದಾಗ ನಮ್ಮನ ಅಲ್ಪ ಇಂಚಿನ ಬೇಜವಾಬ್ದಾರಿ ತಾನೆ ಜಾಸ್ತಿ ಆಗುದು ಗ್ರಾಮಡು ಎಲ್ಲ ಆಯೆ ಆ ತೋಡುಗು ದಾರ ದಕ್ಕಿಂದಾಂಡ ಆಯ್ತ ನೀರ್ ಆಯನ ಬರೋಡು ಆಯನ ಎರು ಕೈ ಕೆಂಜಿಲ ಐಟಮ್ ಇಪ್ಪೋಡು ಎಲ್ಲ ಕುಂಟಾಡ್ತಾರೆ ಅವೇ ನೀರ್ನ ಉಪಯೋಗ ಮಲ್ಪಡು ಅಂಚಾದ ಮಲ್ಪುಜೆ ಅಂಡ ಮೂಲದ ಅದಕ್ಕೆ ಏನಂದ ಮೂಲ ಅಲ್ಟರ್ನೇಟಿವ್ ಆದ ಬೇತೆ ಬೇತೆ ವ್ಯವಸ್ಥೆ ಇಪ್ಪನ ಕಾರಣವು ನಮಕ್ ಸಂಸ್ಕೃತಿ ಪ್ರಕೃತಿ ಒಂದು ಊಲ ಬುಡ್ಚಿ ಬಂದ ವ್ಯವಸ್ಥೆಗೆ ನಮ್ಮ ಬೈದ ಒಂದು ಜಿಂದ ಅಂಡ ತುಳುನಾಡಿಗೆ ಭಾರಿ ಬಂಗ ಉಂಟು ಏನಕಡೆ ಬಂಡೆ ಆ ದೀಪಾವಳಿದ ಸಂದರ್ಭಡು ಏತು ಪೊರ್ಲುದ ಒಂಜಿ ತುಳುನಾಡದ ಅರ್ಥ ವ್ಯವಸ್ಥೆ ತುಲೆ ನಮನ ಮಾತ ಆ ಅರಿಬಾರು ಮತ ಇಲ್ಲದಲ್ಲೇ ಬತ್ತಿನ ಐದು ಪಕ್ಕ ಆ ಬಾರನ್ನು ಕೊನದು ಅಂಗಡಿದಾಗಲೇ ಕೊರ್ಪ ಇಡೀ ವರ್ಷದ ಲೆಕ್ಕ ಆನಿ ಚುಕ್ತ ದೀಪಾವಳಿ ಆಯ ಆನಿ ಇಡೀ ಆ ಪುಸ್ತಕವನ್ನು ಮಗಿತದ್ದು ಮೊಗಲ ಮಾತ ಲೆಕ್ಕಾಚಾರ ಚುಕ್ತಾದ ಆಯ ಪರ ಪುಸ್ತಕ ತಕ್ಕದು ಹೊಸ ಪುಸ್ತಕವನ್ನು ಇದು ಅವಳು ಓಪನ್ ಮಲ್ತದ್ದು ಆನಿ ಇಡ್ಬೇಕು ಆಯನ ಅಂಗಡಿ ಪೂಜೆ ಆನೆ ಅಂಗಡಿ ಪೂಜೆ ಆದ ಆಯನ ಹೊಸ ನಿಖಿಲ್ನ ಮಾರ್ಚ್ ಅಂತ ಅವಳು ದೀಪಾವಳಿಗೆ 6 ಆರ್ಥಿಕ ವರ್ಷ ಉಂದ ಹೊಸ ವರ್ಷ ಈ ರೀತಿ ಒಂದು ಪ್ರತಿ ಒಂಜಿ ಕಡೆಲ್ಲ ಈ ಒಂಜಿ ನಮ್ಮನ ಪ್ರತಿ ಊರುಡ್ಲೆಲ್ಲ ಇಂಚಿತ ಒಂಜಿ ಆಚರಣೆ ಇತ್ತ ಇನಿ ಅವು ಮಾತ ಆಚರಣೆಗಳು ನಾಶ ಒಂದು ಬೈತ ನೆತ್ತ ಪರಿಣಾಮವಾದ ಪಗ್ಗುಡು ಪದ್ದೆಡಮ ಪೋಪುನವು ಅವು ಕೇವಲ ನಮ್ಮನ ಒಂಜಿ ಆಸಕ್ತಿದಾಯಕ ಸಂಗತಿ ಆದಿಪ್ಪ ಅಂದ್ರೆ ಐದು ದಾದಾಂಡಲ ನಮ್ಮ ಬೇರೆ ಜೀವನದ ಅಳವಡಿಕೆ ಮಲ್ಪರ ಸಾಧ್ಯ ಉಂಟಾ ನೆತ್ತ ಬಗ್ಗೆ ಯೋಚನೆ ಮಲ್ಪಡ್ತಾ ಯಾಕೆಂಡ ತುಳುನಾಡುನು ಯಾನ್ MRPL ಸೆಕೆಂಡ್ ಸ್ಟೇಜ್ ಆಪನ ಪುರ್ತುಡು ಐತ ಸರ್ವೆ ಬತ್ತಿನ ಒಂಜಿ ವರದಿನ ಓದ್ಲೆ ಇದೆಲ್ಲ ಬರಡು ಭೂಮಿಗಳು ದಯಕೆ ನಾಯೆ ತೂನಗ ಐಟು ಇಟ್ಲ ಕೃಷಿ ಅವೊಂದಿಜ್ಜಿ ಅಂಚಾದ ಅವೇನು ಪೂರ ಕಂಪನಿಲೆಗೆ ಬರೆದು ಬರ್ತಿನ ಪ್ರಯತ್ನ ಮಲ್ತೀರಿ ಇನಿ ನಮ್ಮ ಓಲಾ ವೇದಾಂತ ಮೈನ್ಸ್ ಬಗ್ಗೆ ಪಾತಿರುವ ಕುಡುಂಜುವ ನಂದಿ ಗ್ರಾಮದ ಬಗ್ಗೆ ಪಾತಿರುವ ನಮನ ಊರದ ಬಗ್ಗೆ ನಮ್ಮ ಸರಿಯಾದ ಚಿಂತನೆ ಮಲ್ತಂದ ನಮ್ಮನ ಊರದ ತುಂಬದ ಪರಿಸ್ಥಿತಿ ಅದ ಇನಿ ಕೊಣಜೆಡ್ದು ಪತ್ತದು ಅಲ್ಪಡ್ದು ಪತ್ತದು ಸುರತ್ಕಲ್ ಮುಟ್ಟ ಅವೇನು ಇಡೀ ಒಂಜಿ IT ಹಬ್ಬ ಮಲ್ತೀರಿ IT ಹಬ್ಬ ತೊಂದ್ರೆ ಐಟೊಂದ ಪರಿಸರದಲ್ಲ ಹಾನಿ ಆಂಡ ಆ ಸುರತ್ಕಲ್ ಹಿಡ್ದು ಪತ್ತದು ಪಡುಬಿದ್ರೆ ಮುಟ್ಟ ಅತುಂದಾಂಡ ಉಡುಪಿ ಮುಟ್ಟ ಆ ನಂದಿಕೂರು ಭಾಗ ಮುಟ್ಟ ಸಂಪೂರ್ಣ ಅವೇನು ಇಂಡಸ್ಟ್ರಿಯಲ್ ಝೋನ್ ಮಲ್ಪರ್ಪಿದಾಡ್ದಿರು ಏತು ನಾಗಬನಕುಲು ಏತು ದೈವಸ್ಥಾನಲು ಏತು ಮೂಲಕ್ಷೇತ್ರಲು ದೇವಸ್ಥಾನಲು ನೆಟ್ಟು ನಾಶ ಅವರ ಸಾಧ್ಯತೆ ನೆತ್ತ ಬಗ್ಗೆ ನಮ್ಮ ಒಂಜಾತಿ ಯೋಚನೆ ಮಲ್ಪಡು ಐದು ಪಕ್ಕ ನಮ್ಮನ ಒಂಜಿ ಸಂಖ್ಯೆ ವಲಸೆ ಬೇತೆ ಕಡೆಗೆ ಪೋಪುನ ನಮ್ಮ ಅವೇನು ತಡೆವರ ಸಾಧ್ಯ ದಯಕೆಂಡ ನಮ್ಮ ಕಲ್ದಿರಂಚಿದ್ನ ವಿದ್ಯೆಗೆ ತಕ್ಕ ಉದ್ಯೋಗ ನಮ್ಮನ ಊರು ಸೃಷ್ಟಿ ಆವಂದಿಜ್ಜಿ ಪನ್ನಗ ನಮ್ಮ ಕುಡಂಜಿ ಕಡೆಗೆ ಪೋಪುನ ಅನಿವಾರ್ಯ ಅಂಡ ನಮ್ಮ ಏತು ಜನ ಈಗ ಆಗ್ರಹ ಮಲ್ದ ನಮ್ಮನ ಊರುಡೆ ಇಂಚಿತ್ತ ಒಂಜಿ ಉದ್ಯೋಗ ಸೃಷ್ಟಿ ಆವಡು ಬಂದು ಅಂಚಿತ್ನ ಆಗ್ರಹ ನಮ್ಮನಲ್ಪ ಇಜ್ಜಿ ಈ ಕೆಮಿಕಲ್ ಈ ರಾಸಾಯನಿಕ ವಿಚಾರ ಮಾತ ಓದೊಂದು ಬರ್ಪನಗಳು ಮಾತ್ರ ಸ್ವಲ್ಪ ಆಂಧ್ರ ಅಂಚಿನ ಭಾಗದಾಗಲೇ ಬರ್ತದ ಮೂಲ ಮಲಮಲ್ಲ ಪೋಸ್ಟುಡು ಇರ್ಬಿಟ್ಟ MRPL ಇಪ್ಪು ಅಥವಾ ಇಂಚಿನ ಭಾಗಡು ನಮ್ಮ ತುಯ್ಯಂದಾಣ ನಮ್ಮನಾಗಲೇ ಅಲ್ಲಿ ಗುಂಜದಾಗೋನಿ ವಾಚ್ಮ್ಯಾನ್ ಕೆಲಸ ಕಾಂಟ್ರಾಕ್ಟ್ ಅಥವಾ ನಾನು ಇಂಚಿನ ಮಾತ ಕೆಲಸಲೇ ತಿಕ್ಕೊಂಡು ಬಿಡೋಣ ಮಲ್ಲ ಅದೆಲ್ಲ ಕೆಲಸ ತಿಕ್ಕೊಂಡಿದ್ದ ಇಂಚಿನ ಅಣ್ಣನಾಡು ತುಳುನಾಡು ದುಂಬುದ ಸ್ಥಿತಿಗತಿದಾದ ನೆತ್ತ ಬಗ್ಗೆ ಯೋಚನೆ ಮಲ್ಪಡು ಅಂಚಾದು ಎಂಕಲ ಕೈಯಾರದ ಅಜ್ಜರು ಬಾರಿ ಪೊರ್ಲುಡ ಏನ್ ಪನ್ಪೇರಾರು ಪರಿಪು ಕಡಿ ಉಜಿ ಕಣ್ಣ ನೀರ್ದ ರಡ್ಡು ಕನ್ನಡ್ ಆ ಪಯಸ್ವಿನಿ ಸೀತೆಡು ಸಯ್ಯ ಗಿರಿ ಸಿರಿ ಮುಡಿಯೇ ಸಡಿಲುಂಡು ಕಡಲು ನುರನುರೆ ಕಾರಂಡು ಅಂಚಾದ ಏರೇನೆಲ್ಲ ನಮ್ಮದಾಯ ದೂರೋಡು ಮೆಗ್ಗೆ ಪಲಯ ನಮ್ಮ ಸೇರೋಡು ಪಲಿತಂಗಡಿ ಜೊತೆಟ್ಟು ತೋಜೋಡು ಅಪ್ಪೆ ಕಣ್ಣನೀರು ಮಾಜಾವಡು ಒಂದು ಕೈಯಾರ ಕಿಂಜನರೈ ಪನ್ಪೇರು ಅಂಚ ತುಳುನಾಡದ ಒಂಜಿ ಸಮೃದ್ಧಿ ಐತ ಆ ಗತವೈಭವ ಕೂಡ ಬರೋಡುಂದಾಂಡ ಕೃಷಿ ಸಂಸ್ಕೃತಿ ಕೂಡ ಚಾಲ್ತಿಗೆ ಬರೋಡು ನಮ್ಮ ಕೃಷಿ ಸಂಸ್ಕೃತಿ ಒಡೆಮುಟ್ಟ ನಾಶ ಮಲ್ದ ಕೇರಳ ಯಾನ್ ಮರಣಿ ಇಂಚ ಪತ್ತುಯೆ ಎಂಗ್ಲ ಮರಣೆ ಗ್ರಾಮದ ಅಲ್ಪ ಆಸುಪಾಸು ಒಂಜಿ ಗ್ರಾಮಡು 40% ದಾದ ಜಾಗನೇ ಅಲ್ಪ ಕೇರಳದಾಗ್ಲೇ ಕೇರಳದಾಗ್ಲೇ ಮಾರ್ದ ಅಗುಲು ಇಂಚೆ ಕೇಳದಾಂಡ ಅಗುಲ್ ಮಲ್ಲ ಬಂಡವಾಳಶಾಹಿ ಪ್ರವೃತ್ತಿ ಇಂಚೆ ಕೇಳದಾಂಡ ಆತು ಜಾಗನು ವರಾನೆ ಅನನಾಸು ಅತುಂದಾಂಡ ವರಾನೆ ರಬ್ಬರ್ ಶುಂಠಿ ಇಂಚ ಮಾತ ಬುಳೆ ಪೈರು 4 ವರ್ಷಕ್ಕೆ ಫರ್ಟಿಲೈಸರ್ಸ್ ಪಾಡಿಯರು ಮಲ್ತೇರು ಅಗ್ಲೇ ಇದಾಲ ಶಾಶ್ವತವಾದ ಅವಳು ಉಂತಾರೆಜ್ಜಿ ಆಗ್ಲಿಗೆ ಏತ್ ಪಾಡಿದ್ರೆ ಆಯ್ತಾ ಮೂಜಿ ಪಟ್ಟು ದುಡ್ಡು ತಿತ್ತಾರೆ ಅಗುಲ್ ಲಕೊಂಪೋಯರು ನಮನ ಆ ಸಮೃದ್ಧವಾಯನ ಕಂಡ ಭೂಮಿ ಬದುಕು ಅಗಲಿಗೆ ಮಾರುತ್ತೆ ಅಗಲೇ ಎಲ್ಲ ಬೇಲೆ ಪೋಪುನಂಚಿಂದ ದರಿದ್ರ ಸ್ಥಿತಿ ನಮಾಗಲು ಅಂಚಾದ ಈ ಸ್ಥಿತಿ ಈ ಗುಲಾಮಿ ಮಾನಸಿಕತೆ ನಮ್ಮನ್ನ ಬದಲಾಯಿಸಿದಾಂಡ ತುಳುನಾಡಿಗೆ ಬಾರಿ ಸಂಕಷ್ಟಲಿಲ್ಲ ಈ ತುಳುನಾಡದ ಧಾರ್ಮಿಕ ಆಚರಣೆಲು ಒರಿಯೋಡುಂದಾಂಡ ನಮ್ಮನ ದೈವಾರಾಧನೆ ಒರಿಯೋಡುಂದಾಂಡ ನಮ್ಮನ ದೇವತಾರಾಧನೆ ಭೂತಾರಾಧನೆ ಪೂರ ಒರಿಯೋಡುಂದಾಂಡ ಸ್ವರೂಪ ನಮ್ಮನ ಕೃಷಿ ಬದುಕು ಒರಿಯೋಡು ಆ ಕೆಲಸ ನಮ್ಮ ಮಾತ ಮಲ್ಪು ಮುಗಿತೊಂದುಲ್ಲೆ ಈದ್ ಕೊಡ್ತು ನಿಗಲ್ ಮಾತ ಪುರ್ಸೋದ್ ಮಲ್ತದೆ ಎನ್ನ ಪಾತ್ಯರಣ ಕೇಂದ್ರ ನಿಗ್ಲಿಗೆ ಮಾತ ಸೊಲ್ಮೇಲೆ ಸೊಲ್ಮೇಲು
ಶ್ರೀಕಾಂತ್ ಶೆಟ್ರೆ, ವಯೋ ತರುಣಂಡಲ ಜ್ಞಾನ ಪ್ರಬುದ್ಧರಾದ ನಮ್ಮ ತುಳು ಸಂಸ್ಕೃತಿ, ತುಳುನಾಡದ ಕೃಷಿ ಸಂಸ್ಕೃತಿ ಉದೇತ ಬಗ್ಗೆ ಸಮಗ್ರ ಚಿತ್ರಣನು ಕನ್ನದುಂಬು ದೀಯರು. ಒಟ್ಟಾರೆ ನಮ್ಮ ಸಂಸ್ಕೃತಿ, ಆಚಾರ ವಿಚಾರದ ಬಗ್ಗೆಡು ಅಂಚನೆ ಪರಿಸರದ ಬಗ್ಗೆಡು ಜಾಗೃತಿ ಮೂಡ್ಸಾವನಂಚಿನ ಬಾರಿ ಪೊರ್ಲುದ ಪಾತ್ರಗಳನ್ನು ಪಂಡರು. ಇರೆಗು ಮುದು ಸೇರಿದಿನ ಸಮಸ್ತರ್ನ ಪರವಾದ ಉಡಲ್ದ ತೊಲ್ಮೆಲು ಅಭಿನಂದನೆಲು ಶ್ರೀಕಾಂತ್. ಈ ಒಂಜಿ ಪೊರ್ಲ ಲೇಸದ ಪರಿಕಲ್ಪನೆಯನ್ನು ಕಂತಿನಾರು ನಮ್ಮರೆ ಆಯ್ನ ಯುವ ಸಂಘಟಕ್ಕೆ ಡಾಕ್ಟರ್ ರಾಜೇಶ್ ಆಳ್ವ ನೇರು. ಇತ್ತೆ ರಡ್ಡು ಪಾತಿರಗಾದು ರಾಜೇಶ್ ಆಳ್ವೆರೇನು ಭಿನ್ನ ಮಲ್ತೊಂದುಲ್ಲೆ ಸೊಲ್ಮೆಲು ಮಾತೆರೆಗಿಲ್ಲ ಬಾರಿ ಪೊರ್ಲುದ ಒಂಜಿ ಪಾತ್ರ ಕೆಂಡರು ತುಳುನಾಡದ ಒಂಜಿ ಆಣಮಗೆ ನಿಜವಾದ ಶ್ರೀಕಾಂತ್ ಶೆಟ್ಟಿ ಆರು ಬಾರಿ ಪೊರ್ಲುಡೆ ತುಳುನಾಡದ ಇಡೀ ಚರಿತ್ರೆನ ಆತ ಸಿರಿಕ್ಲನ ಚರಿತ್ರೆದ ಬಗ್ಗೆನ ಪಾತಿರೆ ನಿಜವಾದ ಬಾರಿ ಪೊರ್ಲಾಂಡು. ಅಣ್ಣ ಈ ಸಿರಿ ದಿನದ ಪನ್ಪುಣಿ ಎಂಕ್ಲ ಒಂಜಿ 2013 ಹಿಡ್ದು ದುಃಖ ನಿರಂತರ ಪ್ರತಿ ವರ್ಷಲ ಪಗ್ಗು 18 ಸಿರಿ ದಿನ ತಾನೆ ಸಿರಿ ದಿನ ಪಂಡದು ಎಂಕ್ಲ ಆಚರಣೆ ಮಾಡ್ಕೊಂಡುಲ್ಲ. ಪೊಯ್ಸರತಿ ಅವು ಕೈ ಒಂಜಿ 2 ವರ್ಷ ಗುದುಂಡು ಒಂಜಿ ಮಹಿಳಾ ಸಂಘದಕ್ಲು ಇಂದೇನೊಂಜಿ ಸಿರಿದಿನ ನಂತರ 7 ಸಿರಿ ಪ್ರಶಸ್ತಿ ಇಲ್ಲ ಕೊರದು ಪಂಡ ಏರು ಸಮಾಜದ ದೌರ್ಜನ್ಯಗೊಳಗಾದ ರತ್ನ ಪಂಜನ ಕ್ಲಿಯರ್ ಉಳ್ಳಾರ ಅಕ್ಲೆಗೆ 7 ಸಿರಿ ಪ್ರಶಸ್ತಿ ಇಲ್ಲ ಕೊರದು ಈ ಕಾರ್ಯಕ್ರಮ ಬೇತೆ ಬೇತೆ ರೂಪಡು ಎಂಕ್ಲ ಮಲ್ಪರ ತಯಾರು ಮಲ್ತದ. ಅವತ್ತಂದೆ ಪೊಯ್ಸರ್ತಿ ಬಳೆ ಬನ ಬುಳೆಪ್ಪಾಗ ಬುಕ್ಕ ಬನ ಒರಿಪ್ಪಾಗ ಅಂತ ಬಂದ್ಪುನ ಒಂದು ಕಾನ್ಸೆಪ್ಟ್ ಎಲ್ಲ ಕೊನತ್ತದೆ ಮಲ್ತಿದ್ದ. ಇದು ಕೊರೋನಾ ಬೈದಿಂದ ಐನ ಮುಂದುವರಿಸಿರ ಆತಿಜ್ ನಿಜವಾದಲ್ಲ ನಮ್ಮ ಸಿರಿಕ್ಕಿಲು ಪಂಡ ನಮ್ಮ ಆ ಒಂದು ದಿನಕ್ಕೂ ಮಸ್ತ್ ಮಹತ್ವ ಉಂಟು. ಇತ್ತೆ ಅಕ್ಷಯ ತೃತೀಯಲ್ಲ ಇಂಗುವೆ ಸಂದರ್ಭದ ಬರ್ಕೊಂಡು ಅಕ್ಷಯ ತೃತೀಯಲ್ಲ ಅಕ್ಷಯ ತೃತೀಯನ ಮಲ್ಲ ಮಟ್ಟದ ಮಲ್ಪುವ ಯುಗಾದಿಲ ನಮ್ಮ ಮಲ್ಲ ಮಟ್ಟದ ಮಲ್ಪುವ ಅವೇ ಬಿಸುಲ ಪಗ್ಗು 18 ಮರತ ಪಂಡ ಪಗ್ಗು 18 ಬಂದ್ಪು ನಾವು ನಂಗೆ ಅಕ್ಷಯ ತೃತೀಯ ಇತ್ತಿಲ್ಲ ಪಂಡ ನಮಕ್ ಸಿರಿ ನಮ್ಮ ಐಶ್ವರ್ಯ ದಿಂಜುನ ದಿನ ಐನ್ ದಿನ ಇಲ್ಲಲ್ಲ ಒಂಜಿ ಕಾಂಡೆ ಒಂಜಿ ದೀಪಾಂಡ್ಲ ಬರ್ತದೆ ಸಿರಿಕ್ಲೇನು ನಂಬಡ ಏನಂತಿನ ಅನಿವಾರ್ಯತೆ ಇಡೀ ತುಳುನಾಡುಂಡು ಪಂಡ ಸಿರಿಕ್ಲೇನು ನಮ್ಮ ತುಳುನಾಡು ಬೋಡಾಪಿಲಾಕ ಆರಾಧನೆ ಮಲ್ತಿದ್ದ ನಮ್ಮ ಏತೋ ಸಂಘಟನೆ ಮಲ್ತೊಂದುಲ್ಲ ಅಣ್ಣ. ಈ ಸಂಘಟನೆಗಳು ಕೂಡ ಸಿರಿಕ್ಲೇನ ಸಾಪಂಡು 10 ಜನತ್ತ ಕೂಟ ಮುಳ್ಳು ಎಡ್ಡೆ ಒಂದೇ ಪೋಗಡ ಸಿರಿಕ್ಲೇನ ಸಾಪಂಡು 5 ಬಚ್ಚವ ಇರಂಡಲ್ಲ ಪಗ್ಗು 18 ಸಿರಿಕ್ಲೇನು ನಂಬುದು ನಮ್ಮ ಪೂರ ಒಟ್ಟು ಸೇರಂಡ ನಂಗೆ ಅವು ಒಂಜಿ ಮಲ್ಲ ಒಂಜಿ ಬದಲಾವಣೆ ಕೊಂಡು ಬರ ಸಾಧ್ಯ ಉಂಟು. ಐಕೆ ಒಂಜಿ ಪದ್ಯ ದಿನ ಕಂಡ ಈ ಸರ್ತಿ ಒಂಜಿ ಆ ಪದ್ಯ ಇಡೀ ವಿಶ್ವ ಮುಟ್ಟ ಇಡೀ ಈಶ್ವರನ ತುಳುವೆರೇನು ಒಟ್ಟು ಸೇರ್ಸದು ಸಿರಿನ ನೆಂಪು ಮಲ್ಪುನಂಚಿನ ಒಂಜಿ ದಿನ ಅವು ಐಲೇಸ ಅವು ಮಲ್ಕೊಂಡು ರಮೇಶ್ ಅಣ್ಣಗಳ ಬುಕ್ಕ ಶಾಂತರಾಮ ಶೆಟ್ರು ಬುಕ್ಕ ಸೂರ್ಯನ್ನೇ ನೆಕ್ ಬಡದು ಮಸ್ತ್ ತಯಾರು ಮಲ್ತೇರು ಎಂಕ್ ಸೂರ್ಯನ ಮೇಕಡಂಬೇರ್ನ ಶ್ರೀಕಾಂತ ಶೆಟ್ಟಣ್ಣ ಒಂಜಿ ಪರಿಚಯ ಮಲ್ತುಕೊಂಡ ರೀತಿಯ ಬಾರಿ ಖುಷಿ ಅಂಡ್ ದಯಗೊಂಡ ಭಜನೆ ಆರ್ನ ಪದ್ಯ ನಾನು ಆರ್ನ ಭಜನೆ ಕೇನೋಡು ಬಂದ ಆಸೆ ಒಂದುಂಡು ನಾನು ಭಜನೆ ಬಂದ ಸತ್ಯವಲ್ಲ ಅಂಡ ಆ ರೀತಿ ಒಂಜಿ ಮಲ್ಲ ಒಂಜಿ ಬದಲಾವಣೆ ಐಲೇಸ ಮಲ್ಪೆರ ತೋಂದುಂಡು ಇನಿ ಸಿರಿ ದಿನ ಇಡೀ ವಿಶ್ವಗೂ ಗೊತ್ತಾಂಡು. ಇನಿ ಅಮೆರಿಕ ಇತ್ತಿನಾಕ್ಲೆಗಿಲ್ಲ ಭೂಸ್ಟನ್ ಇತ್ತಿನಾಕ್ಲೆಗಿಲ್ಲ ಆಸ್ಟ್ರೇಲಿಯಾ ಇತ್ತಿನಾಕ್ಲೆಗಿಲ್ಲ ಇನಿ ಸಿರಿನ ಬಗ್ಗೆ ಅಲ್ಲ ಸಿರಿ ದಿನದ ಬಗ್ಗೆ ಪಗ್ಗು 18 ಬಗ್ಗೆ ಬಜ್ಜಿ ಕೃಷಿಕ್ ಮಾತ್ರ ನಿಕ್ಲನ ಎಂಚಿನ ಒಂಜಿ ಸಂಪತ್ತದ ವಿಷಯ ಬರ್ಕೊಂಡ ಅವು ಸಿರಿ ದಿನ ತಾಳಿ ಪಂಡ ಆನಿ ಒವ್ವೇ ರೀತಿದ ಅಂದು ತೋಡೊಂದಿಜ್ಜಿಗೆ ದಿನ ತೋಡೊಂದಿಜ್ಜಿಗೆ ಗಳಿಗೆ ತೋಡೊಂದಿಜ್ಜಿಗೆ ಅವು ವಿಶೇಷವಾಯಿನ ದಿನ ಅಂಡ ಇನಿ ಒಂಜಿ ನಮ್ಮ ಮಲ್ಲ ಒಂಜಿ ವಿಷಯ ಪಂಡ ಆರ ಕಡೆ ಶ್ರೀಕಾಂತನ್ನೇ ಪಂಡಿತ ಇನಿ ದಾದಾಂಡ ಒಂಜಿ ಆಲೋಚನೆ ಹೊಸತ್ತ ಆಲೋಚನೆ ಮನ್ಕೊಡೆ ದಯಗೊಂಡ ಇನಿ ನಮ್ಮ ಆಕ್ಸಿಜನ್ ಇಜ್ಜಂದೆ ನಮ್ಮ ಸೈತೊಂದುಲ್ಲ ಆಕ್ಸಿಜನ್ ಇಜ್ಜಂದನೆ ಇಂದು ನಿಜವಾಯಿನ ದಿನ ಇನಿ ದಯಗ ಪಂಡ ಪ್ರತಿ ಒಂಜಿ ಇಲ್ಲಾಗ ಒಂಜಿ ನಾಗಬನ ಎತ್ತಿಡುದುಂಡು ಆ ನಾಗಬನಟ ಒಂಜಿ ನಾಗ ಎತ್ತಂದು ಆ ನಾಗ ನಡೆದು ಬಾಯಿಡ್ದು ಬರ್ಪುನ ಆಕ್ಸಿಜನ್ ಇತ್ತ ಲೆಕ್ಕ ಅವು ಏರೆಗಳ ಪಂಡ್ರೆ ಸಾಧ್ಯ ಇನಿ ನಮ್ಮ ನಾಗಬನನ ಕಡತ್ತದು ಅಲ್ಪ ಸಿಮೆಂಟ್ ಕಾಂಕ್ರೀಟ್ ಕಟ್ಟುವನ ಕಟ್ಟದು ಇನಿ ನಾಗಬನನ ಇಜ್ಜಂದೆ ಮಲ್ತೊಂದುಲ್ಲ ಐದವರ ಇನಿ ಆ ಒಂಜಿ ಕಾನ್ಸೆಪ್ಟ್ ದಾಗಿನ ಬಲೆ ನಮ್ಮ ನಾಗಬನ ನಮ್ಮ ಬನ ಅವು ಗುಳೆವಡು ಆ ನಾಗಬನನ್ನು ಗುಳೆಪ್ಪವನಂಜಿನ ಒಂಜಿ ಮಲ್ಲ ಒಂಜಿ ಪ್ರತಿಜ್ಞೆ ಇನಿ ನಮ್ಮ ಮಾತೆರ್ಲ ಮಲ್ತೆಂಡ ಐಕ್ ಬೋಡದು
ಖಂಡಿತವಾದ ಶ್ರೀಕಾಂತ್ ಅಣ್ಣಗ ಅವು ಸಾಧ್ಯತೆ ಉಂಟು ಕಂಡ ಆ ಒಂಜಿ ಯೋಜನೆಯನ್ನು ಮಲ್ಪದ ಗುಂಪು ಪೋಯರ ಅದನ್ನ ಅವು ಐಲೇಸದ ಪೂರ್ಣ ಸಪೋರ್ಟ್ ಅವು ಮಲ್ಪರೆ ಸಾಧ್ಯತೆ ಉಂಟು ಅಂಚಿತ್ ಒಂಜಿ ಪೋಯ್ ಸರ್ತಿ 2 ವರ್ಷ ದುಮ್ಮೆಂಕ್ಲ ಪಿದಡ್ದಿತ್ತ ಅಂಡ ಪೂರ್ಣ ಆಶಾ ಜ್ಯೋತಿ ರೈ ಆರ್ನ ನೇತೃತ್ವದ ಮಲ್ಪರೆ ಪಿದಡ್ದಿತ್ತ ಆದಿತ್ಯರು ಮಸ್ತ್ ಕಡಿಟ್ ದೈಕಿ ಬಣಕ್ಲೆ ದೈಕಿ ನಡಿಯರ ಹೋದಿತ್ತ ಪಂಡ ಓಲು ಕಾಂಕ್ರೀಟ್ ಬಣ್ಣ ಉಂಡ ಆ ಕಾಂಕ್ರೀಟ್ ದೆಪ್ಪದ ಅಲ್ಪ ಆ ಕಾಂಕ್ರೀಟ್ ದೆಪ್ಪದ ಅಲ್ಪ ರಡ್ಡ ದೈಯನ ದೈಕಿ ನಡೆದು ಮರಕ್ಲ ಮರಬೆಳಕ ಕೆಲಸ ಆಗೋದು ನಮ್ಗೆ ಆಕ್ಸಿಜನ್ ಇನಿ ಬರ್ಪುಣ ಆ ಒಂಜಿ ದಾದ ಬೇನೆ ಉಂಡ ಆಕ್ಸಿಜನ್ ಇಜ್ಜಂದ ಬರ್ಪುಣ ಸಂಗತಿ ಉಂಡ ಅಲ್ಪ ಕೂಡ ನಾಗೆ ಪುಟ್ಟೋಡು ಆ ನಾಗೆ ಪುಟ್ಟಣ ಮಾತ್ರನೇ ತುಳುನಾಡುವರಿಯು ಇಡೀ ತುಳುನಾಡುವರಿಂದ ಇಡೀ ಜಗತ್ತುವರಿಯು ಹೋಗುವ ಸಂಶಯ ಇಜ್ಜಿ ಆ ತುಳುನಾಡದ ಸಂಸ್ಕೃತಿಗಳ ಆ ತುಳುನಾಡದ ಆ ಆಚಾರ ವಿಚಾರಗಳ ಆತ ಪ್ರಾಮುಖ್ಯತೆ ಉಂಟು ಯಾನ್ ಜಿಂಜ ಪಾತೆ ರುಜಿ ಯಾನೆ ಈ ಒಂಜಿ ಈತ ಕೊರ್ತು ಈ ಎಡ್ಡೆ ರೀತಿದ ಸಿರಿನ ಬಗ್ಗೆ ಲೆಕ್ಕೆ ಸಿರಿನ ಬಗ್ಗೆ ಅವಡು ಅವು ನಾಗಗಳ ಲೆಕ್ಕೆ ಸಿರಿಗಳ ತಾರತಮ್ಯ ಅವು ನಿಜವಾದ ಅವು ಸಿರಿ ಪಗ್ಗು ಬದ್ನೇನ್ಮ ಆ ಲೆಕ್ಕೆ ಸಿರಿಗಳ ನಾಗಗಳಿತ್ನ ಸಂಬಂಧ ಉಂಡತೆ ಅವು ಪಗ್ಗು ಬದ್ನೇನ್ಮ ಐದವರ ನಮ್ಮ ಬನ ಬೆಳೆಪಾಗ ಐನಾತ್ ಹೆಚ್ಚಿನ ಬನಕ್ಲೇನು ಕುಡಲ ಬೆಳೆಪಾಗ ಅವು ಬಜಿ ಸಾಂಸ್ಕೃತಿಕ ಆರಾಧನೆ ಐನೂಲ ಇಡಬಹುದು ನಂಕ್ ಅವಕಾಶ ಇದ್ದಿದ್ದು ನಂಕ್ಲ ಪೋದು ಅಲ್ಪ ಪೋದು ಆರಾಧನೆ ಮಲ್ಪೇರ ಮುಂಜಿಕೊಂಡೆ ಪೇರು ಮಾತ್ರ ಮೈತದು ಅದು ಜಿಂಜ ಲೀಟರ್ ಗಟ್ಟಲೆ ಪೇರು ಮೈಪುನ ಅಂತ ಆರಾಧನೆ ಬಿಡುದು ನಮಕ್ಕೆ ಪೋದು ಅಲ್ಪ ಭಕ್ತಿಡ್ ಆರಾಧನೆ ಮಾಡ್ತದ ಆ ನಾಗನ ಒರಿಪುನ ಜನ ಕೆಲಸ ಪ್ರತಿಯೊಂದು ಹಿಡಿದ್ಲ ಆವಡನ್ನು ಪಂಡದು ಪ್ರಾರ್ಥನೆ ಮಾಡ್ಕೊಂಡು ಈ ಸಿರಿ ದಿನ ತುಳುನಾಡಿಗೆ ಒಂಜಿ ಹೊಸ ಪದ್ಯ ಆವಡು ಪಂಡದು ನಟ್ಟೊಂದು ಎನ್ನ ರಡ್ಡು ಪಾತ್ರ ಉಂಟವೆ ಜೈ ಭಾರತ್ ಜೈ ತುಳುನಾಡು ಸೊಲ್ಮೇಲೆ ರಾಜೇಶ್ ಆಳ್ವೆರೆ ಈ ಒಂಜಿ ಪೊರ್ಲ ಲೇಸನ್ ಈ ಒಂಜಿ ಐಲೇಸ್ ಡಿಜಿಟಲ್ ಕೂಪೆಗ್ ಕಣತಿನ ಆ ಕೀರ್ತಿ ನಿಜವಾದಲ್ಲ ಇರೆಗೆ ಸಲ್ಲೋಡು ಇರೆಗೆ ಅಭಿನಂದನೆ ಇರೆಗೆ ಈರ್ನ ಸಾಂಸ್ಕೃತಿಕ ಚಟುವಟಿಕೆಲೆಗ್ ನನಾತ್ ಎಸ್ ತಿಕ್ಕಾಡು ನನಾತ್ ಐಲೇಸ್ ದಂಚಿನ ವೇದಿಕಲ್ ತಿಕ್ಕಾಡು ಪಂಡದು ಹಾರೈಸ್ತಾರೆ ಬಂದುಲೆ ಈ ಲೇಸದ ನಡುಟ್ಟು ನಮ್ಮನ್ನು ಸೇರಂದೇರಿ ನಮ್ಮ ಹಿರಿಯರು ನಮ್ಮ ಐಲೇಸದ ಕಡಲಾಯರದ ನಮ್ಮ ಮಲ್ಲ ಸಾರಥಿ ನಮ್ಮ ಸರ್ವತಮ್ಮಣ್ಣೆ ಅರೆಗ್ ನಮ್ಮ ಐಲೇಸ ಕೂಕದ ಪರವಾದ ಸೊಲ್ಮೇಲೆ ಅಂಚನೆ ಕುಡೋರಿ ಮುಖ್ಯ ಬಿನ್ನೆರಾದ ಡಾಕ್ಟರ್ ಸುಶೀಲಾ ವಿದ್ಯಾರಣ್ಯ ಆರ್ಲ ನಮ್ಮನ್ನು ಸೇರಿದ್ದಾರೆ ಅರೆಗ್ಲ ಸೊಲ್ಮೇಲೆ ಅಂಚನೆ ಬೊಂಬಾಯ್ದು ಜಗದೀಶ್ ಶೆಟ್ರು ನಂದಲಿಕ್ಯದ ಸಿರಿ ಜಾತ್ರೆ ನಡಪವನ ಮನೆತನದ ಆ ಮನೆತನಗೂ ಸೇರ್ನ್ಯಾರು ಆರ್ಲ ಈ ಪೊರ್ತುಡು ಉಪಸ್ಥಿತರಲ್ಲ ಅರೆಗ್ಲ ಸೊಲ್ಮೇಲೆ ಬಂದಲೆ ನಮ್ಮ ಕೆಲವೇ ಪೊರ್ತುಡು ಈತ ನಮ್ಮ ಆಚೇರಿದ ಗಟ್ಟೋಗ್ಬೋದ ಅಂಡ ಅಡ್ದುಂಬು ನಮ್ಮ ರಮೇಶ್ ಚಂದ್ರ ಮೇರ್ನ ಸೊರೊಟ್ಟು ಒಂಜಿ ಪೊರ್ಲುದ ಪದೂನು ಕೇಂದ್ರ ಉಲ್ಲ ಅವೆಡ್ದುಂಬು ಈ ಲೇಸದ ಪೊರ್ಲ ಪೊಲಿನಿ ಹೆಚ್ಚಾಯಿನಂಚಿನ ಮುಖ್ಯ ಸಂಪನ್ಮೂಲ ವ್ಯಕ್ತಿ ಶ್ರೀಕಾಂತ್ ಶೆಟ್ರು ಮೇರೆಗೆ ವಾರೀತಿ ಮಾನವಿಗೆ ಮಲ್ಕೊಡು ವಾರೀತಿ ಸೊಲ್ಮೆ ಸಂದು ಒಂದು ಗೊತ್ತಾಪುಜಿ ಈ ಪೊರ್ತುಡು ನಮ್ಮೊಟ್ಟುಗುಲ್ಲೇರು ಸರ್ವೋತ್ತಮಣ್ಣೆ ನಮ್ಮ ಹಿರಿಯರು ಆರು ಅರೆಗ ಅಭಿನಂದನಾ ಪೂರ್ವಕವಾದ ರೆಡ್ ಆಶೀರ್ಪೂರ್ವಕ ನುಡಿಪೂರ್ವಕವನ್ನು ಸಲ್ಲಿಸೋಡು ಬಣ್ಣದು ಭಿನ್ನಾಯ ಮಲ್ಕೊಂಡ್ಲೆ ಸರ್ವೋತ್ತಮಣ್ಣೆ ನಮಸ್ಕಾರ ಮಾತ್ರಲ್ಲ ವೇದಿಕೆ ಇಡ್ತಿನ ಮಾತ ಗಣ್ಯರಿಗೆ ಐಲೇಸದ ಮಾತ ಕಂಬೋಲು ಮನಲಿ ರವಿ ಎಣ್ಣೆ ಕಟಾರಡುಲ್ಲೆರು ಅಂಚನೆ ನಮ್ಮ ರಮೇಶ್ ಕಿರಿಯೂರುಲ್ಲೆರು ರಮೇಶ್ ಚಂದ್ರಣ್ಣ ಶಾಂತರಾಮಣ್ಣ ಮಾತೆಲ್ಲ ಪುರುಷೋತ್ತಮಣ್ಣ ಮಾತೆಲ್ಲ ಕೈ ಮುಗ್ಗಂದು ಭಾನುಮತಿ ಉಳ್ಳೇರು ಜರ್ಮನಿ ಹಿಡ್ದು ಸುರೇಶ್ ಪುಂಜೆ ಉಳ್ಳೇರು ಆರು ಆಸ್ಟ್ರೇಲಿಯಾ ಹಿಡ್ದು ಮಾತೆಲ್ಲ ಕೈ ಮುಗ್ಗಂದು ಯಾನ್ ಮಾತೆಲ್ಲ ಬುಡಿಯ ಕೆಲವರಿನ ಬುಡಿಯ ಬಣ್ಣದು ಬೇಜಾರ ಮಲ್ತ ನೋಡ್ತಿ ಇನಿತ ಈ ಕಾರ್ಯಕ್ರಮ ಪಗ್ಗು ಪದ್ದಣ್ಮ ಒಂಜಿ ತುಳುತ ಒಂಜಿ ನಮ್ಮ ಸಂಸ್ಕೃತಿಗೆ ಒಂದೊಂದು ಬಾರಿ ಒಂಜಿ ಮುಖ್ಯವಾಯಿನ ಒಂಜಿ ವಿಷಯ ಆನಿನ ಹೆಸರದು ಯಾನ್ ಬರ್ರೆ ಕಷ್ಟತ್ತಂಡು ಆಂಡಲ ಆನ್ಲೈನ್ ಬತ್ತ ದೇಗನಾಗ ಶ್ರೀಕಾಂತ್ ಶೆಟ್ಟರ್ನ ಪಾತ್ರ ಯಾನ್ ಮಸ್ತ್ ಯೂಟ್ಯೂಬ್ ಅವೈತಿ ನೆಟ್ ಮಲಕ್ಕೆ ಏನೊಂದುತ್ತೆ ಇನಿ ಮುಖತ ಅವ್ರನ್ನ ಭೇಟಿ ಆಂಡ್ ಮುಖತ ನಮ್ಮ ಪರಿಚಯ ಆಂಡ್ ಆರ್ ಬಾರಿ ಸೋಕುಡು ಪಾತಿರ ಪಗ್ಗು ಪದ್ದಣ್ಮ ಪಂಪಿನ ವಿಷಯಡು ಪಗ್ಗು ಪದ್ದಣ್ಮ ಪಣ್ಣಾಗ ಆರ್ ಪಂಡಿರುತ್ತೆ ಇಂದರ ಕಡಕ್ಕೆ ಎಂಡರು ಅವು ಹಬ್ಬಗದಾರಗನ ಪುಟದ ದಿನ 10 ಪಂಪಿನ ಒಂಜಿ ವಿಷಯ ಪಂಡರು ಅವತ್ತಂದು ಪಗ್ಗು ಬದ್ದಣ್ಣದಾನಿ ಒಂಜಿ 4 ಬಿತ್ತಾಂಡ್ಲ ಬಿತ್ತು ಬಾಡೋಡು ಭೂಮಿಗೆ ಸುರುಟ ಬರ್ಸದ ಪನಿಪೂರ್ಣ ದಿನ ಅನ್ನಾಲ್ ಬಿತ್ತು ಅಣ್ಣ ಪಗ್ಗು ಪದ್ದಣ್ಮ ಪಂಪಿನ ವಿಷಯ ಎಂಚಿನಕ್ ಪಗ್ಗು ಪದ್ದಣ್ಮ ಪಂಪಿನ ಒಂಜಿ ವಿಷಯ ಎಂತ ನಲ್ಲ ತೆರಿಯಂದ ಪಾಯ ಐತ ವಿಷಯಡು ಶ್ರೀಕಾಂತ್ ಶೆಟ್ಟಡ ಒಂಜಿ ವಿನಂತಿ ಮಲ್ತನಲ್ಲ ಅವು ಪಗ್ಗು ಪದ್ದಣ್ಮ ಪಣದು ದಯಲೆಪ್ಪರು ಪಂಪಿನ ಒಂಜಿ ವಿಷಯಡು ಎಂಕೊಂಜಿ ರಡ್ಡು ಶಬ್ದ ಇರು ಪಣದು ಪಣದುಲ್ಲ ಬಾರಿ ಸೋಕಡು ಪಾತಿರ್ಯಾರು ಸಿರಿನ ಬಗ್ಗೆ
ಐವರು ಸಿರಿ ಸೊನ್ನೆ ಗೆಂಡೆ ಹಬ್ಬಗ ದಾರಕರ್ರಂಗಳ ವಿಷಯ ಬಾರಿ ಸೋಕಡು ಪಾತ್ರಿಯರು ಎಂಕಲೆ ಮಸ್ತ್ ಅನುಭವ ಉಂಡು ಇರಡಸ್ರದ್ದು ಮಸ್ತ್ ಧನ್ಯವಾದ ಈ ವೇದಿಕೆ ಬತ್ತದು ಎಂಕಲೆಗೆ ಮಸ್ತ್ ಈ ಒಂದು ಐಶ್ವರ್ಯ ಇನಿ ಐಲೇಸದ ಈ ವೇದಿಕೆ ಒಂದು ಐಶ್ವರ್ಯ ಬತ್ತದ ಕಾಂಡು ಬಾರಿ ಸೋಕಡ ಪಾತ್ರಿಯರು ಅಂಡ ಎಂಕ್ ಒಂಜೇ ಒಂಜಿ ವಿಷಯನ ಇದು ಕ್ಲಿಯರ್ ಮಾಡ್ಕೊಡುತ್ತೆ ಅವು ಪಗ್ಗ ಪದ್ನರ್ಮ ಪಣದ ದಾಯಗ ಲೆಪ್ಪರು ಒಂದೊಂದು ಪ್ರಶ್ನೆ ಅಂತ ಇದು ಜೈ ಹಿಂದ್ ಜೈ ತುಳುನಾಡು ಸೊಲ್ಮೆಲೆ ಸರ್ವೋತ್ತಮನ್ನ ಪೊರ್ಲುದ ಪಾತೆರನ್ನು ಪಂಡರು ಕುಚಿಯಾಂಡು ಇತ್ತೆ ನಮ್ಮ ಪಾತೆರನ್ನು ಕೇಂಡ ಪೊರ್ಲುದ ಪದವನ್ನು ಕೇನ್ಗ ನಮ್ಮ ಐಲೇಸದ ಸಾರಥಿ ಬಹುಭಾಷಾ ತಾರಾ ಗಾಯಕಿ ರಮೇಶ್ ಚಂದ್ರ ಮೆರೆಯಿಡ್ದು ಶ್ರೀಕಾಂತನ ಪಾತಿರ್ಬೇಕ ಅನ್ಕನೆ ಪಾತಿರ ಶ್ರೀಕಾಂತನ ಶ್ರೀಕಾಂತನ ಪಾತೆರ್ವರ ಅಂದು ಉತ್ತರ ಕೊರಿಬೇಕು ಶ್ರೀಕಾಂತ್ ಅಣ್ಣ ಅಂತ ಪದ್ಯ ಇವಾಗ ಬಂತರಿಗೆ ಇನ್ನ ಸಿರಿನ ಪದ್ಯ ಬಂತ ಒಂಜಿ ವಿಷಯ ಕೊಡುತ್ತಡು ಇನಿ ನಮ್ಮ ತುಳುನಾಡ ಸೇರಿತ ನಾಯಕಿಯಾದಿತ್ತಿನಂಚಿನ ಸರೋಜಿನಿ ಶೆಟ್ರು ಬರ್ಪ ಬಣ್ಣದಿತ್ತೇರು ಅರೆಗೆ ಅಲ್ಪ ತುಂಬಾ ತಿಡೀರ್ ಬರ್ಸ ಬರೋದು ನನಗೆ ಕನೆಕ್ಷನ್ ಬಾರಿ ತೊಂದರೆ ಅಂದು ಸಾರಿ ನಮ್ಮ ಮೆಸೇಜ್ ಕರೆಕ್ಟ್ ಈಗಿಂದ ಒಂಜಿ ಪಾತ್ರಕ್ಕೆ ನೋಡು ಮುಂದಿನ ನನ್ನ ಅಂಕಲ್ ಅಂಚಿನ ಪ್ರಯತ್ನ ಅನ್ಕೋ ನನ್ನ ಐನಾತ್ ಅಂಕಲು ಐಲೆಸದ ಪ್ಲಾಟ್ಫಾರ್ಮ್ ಎಂಕಲ್ ಕೌಡೂರ್ ನಾರಾಯಣ ಶೆಟ್ಟಿ ಅರ್ನ ಪಾತ್ರ ಕೇನೋಡು ಅಂತಿನ ಏತೋ ಜನಗಳಿಗೆ ಆಸೆಲು ಉಂಡು ಎಂಕಲ್ ಸುಮಾರು ಜನ ಬಂತಿನಾಲು ಉಂಡು ಕೌಡೂರ್ ನಾರಾಯಣ ಶೆಟ್ಟಿನವ್ರ ಲೆಪ್ಪಡು ಅಂಚಿನ ವೈಎನ್ ಶೆಟ್ರು ಶ್ರೀಕಾಂತ್ ಶೆಟ್ಟರ್ನ ಗುರುಕುಲು ನಂದು ಯಾಪಲ ಶ್ರೀಕಾಂತ್ ಶೆಟ್ರು ಬಂತಿನ ಜನ ಅರೆನಂಜಿ ಲೆಪ್ಪಡು ಅಂತಿನ ಆಸೆಲ್ಲ ನೆಗ್ಲು ಮಾತೆರ್ಲ ಇಂಚಿನ ನೆಕ್ಸ್ಟ್ ಬೇಷ ಅದ ಪತ್ತನೇ ಅಜ್ಜೆ ಅವು ಮುಲ್ಪಡು ಅಂತಿನ ಉಂಡು ಆ ಪುತ್ತೂರು ಮಾತೆ ಅಂಕಲು ಇಂಚಿನ ಸಂಪನ್ಮೂಲ ವ್ಯಕ್ತಿನಲ್ಲಿ ಎತ್ತಿದ ನಿಗಲೆದುರು ಅಗಲ ಅನುಭವಲೇನು ಪಟ್ಟೊಂದು ಪ್ರಯತ್ನ ಮಲ್ಪ ಇತ್ತೆ ತುಳುನಾಡ ಸಿರಿ ಇಂಪಿನ ಸಿನಿಮಾದ ಒಂಜಿ ಪದನ್ನು ರಮೇಶನ ಸೊರಟು ಕೇಂದ್ರಕ್ಕೆ ವಿಷಯ ಪಂಡ್ರೆ ಮನಸ್ಸು ಶಾಂತರಾಮಣ್ಣ ರಾಜೇಶ್ ಆಳುವಾಗ ಒಂಜಿ ಅಭಿನಂದನೆ ಇಂಚಿನ ಒಂಜಿ ವ್ಯಕ್ತಿ ಶ್ರೀಕಾಂತ್ ಶೆಟ್ಟಿ ಪಂಪಿನ ಒಂಜಿ ಜ್ಞಾನ ಭಂಡಾರ ನಂಗೆ ಪರಿಚಯ ಮಂತ್ಕೊರಿಯರು ರಾಜೇಶ್ ಆಳುವರು ಅದಕ್ಕೆ ಮಲ್ಲ ಒಂಜಿ ಅಭಿನಂದನೆ ರಾಜೇಶ್ ಆಳುವರಿಗೆ ತುಳು ಓಲುಂಡ ತುಳು ಸಂಸ್ಕೃತಿ ಓಲುಂಡ ಅವ್ರು ರಾಜೇಶ್ ಆಳುವರು ಉಳ್ಳರು ಯಾನು ಅರೇನು 2014 ನಮ್ಮ ಬದಿಯಡ್ಕಾಡು ಮಲ್ತಿನ ವಿಶ್ವ ತುಳು ಸಮ್ಮೇಳನ ನುಂಚಿ ಅನ್ನೋದು ಒಂದಲ್ಲ ಆ ತುಳುತ ಬಗ್ಗೆ ಆತ ಒಂಜಿ ಅಭಿಮಾನತ್ತಿನ ವ್ಯಕ್ತಿ ರಾಜೇಶ್ ಆಳುವರು ಅದೇ ಒಂಜಿ ಮಲ್ಲ ಅಭಿನಂದನೆ ನಮ್ಮ ಮಾತರ್ನ ಪರವಾದ ರಾಜೇಶ್ ಆಳುವರೆ ಸರ್ವತಮಣ್ಣ ರಾಜೇಶ್ ಆಳ್ವರಿಗೆ ಹೋಗಿ ಕ್ರೆಡಿಟ್ ಎಂಕು ಬರ್ಬೋದು ಶ್ರೀಕಾಂತ್ ಶೆಟ್ರು ಏನ ಇಲ್ಲದ ಬಂದಿದ್ದಾರೆ ಶ್ರೀಕಾಂತ್ ಶೆಟ್ರು ಲೆಟರ್ ಹಾಕ್ತಿದ್ಯಾ ರಾಜೇಶ್ ಆಳ್ವರಿಗೆ ಹೋಗಿದ್ಯಾ ಕ್ರೆಡಿಟ್ ಅದೇ ಶ್ರೀಕಾಂತ್ ಶೆಟ್ರು ನಂದು ಕಾರ್ಯಕ್ರಮ ಆಯೋಜನೆ ಮಂತ್ರಿ ಪಗ್ಗು ಪದ್ನೆನ್ಮ ಬಂಡ ಬಿಸು ಪಗ್ಗು ಒಂಜಿ ಬಿಸು ಕರಿದು 18ನೇ ದಿನ ಪಗ್ಗು 18 ಪಗ್ಗು ಪದ್ದಮ್ಮನ ದಿನದ ವಿಶೇಷದ ಅದು ಅವು ಪ್ರಧಾನವಾದ ಒಂದು ಬಿತ್ತುಬಾಡು ಭೂಮಿ ಬುಲೆಪ್ಪವನ ಪ್ರಧಾನವಾದ ಸರ್ವತಮಣ್ಣ ಈ ಪ್ರಶ್ನೆಗೆ ಕೌಡೂರ್ ನಾರಾಯಣ ಶೆಟ್ಟಿ ಉತ್ತರ ಕೊಡ್ತೀವಿ ಆರು ರೈಟ್ ಪರ್ಸನ್ ನಮ್ಮ ಪದ್ಯ ಇವಕ್ಕೆ 2ನೇ ಕೇಳಿಗೆ जो बाले जो ತುಳುನಾಡ ತುಡರು ತಿಳಿ ನೀರ ಬಸರು ಕುಮಾರ ಬಾಲೆ ಜೋ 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 ಬಾಲೆ ಜೋ கண்ணீர தொட்டிலிடு என்ன மட்டிலிடு நீரெல்த நிக்காசரே மனசின்ன மசன ஆயின எங்கு
ಮನಸ್ಸಿನ ಮಸಣ ಆಯಿನ ಎಂಕ್ ತೂಪಿನ ನಿನ್ನ ಆಸೆನೆ ತುಳುನಾಡ ತುಡರು ನೀರ ಒಸರು ಕುಮಾರ ಬಾಲೆ ಜೋ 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 ಬಾಲೆ ಜೋ ಕತ್ತಲೆದ ರಾಜ್ಯೋಡೆ ನಿತ್ಯೋದ ಪೂಜೆಗೆ ಬಲ್ಪುದ ತೆಲಿಕೇನೆ ನೀರ್ದಾಂತಿ ಕೆರೆಟು ನಿಲೆದಾಂತಿ ಇಂಕ್ ನೀರ್ದಾಂತಿ ಕೆರೆಟು ನಿಲೆದಾಂತಿ ಇಂಕ್ ಸಂತೋಷದ ನಲಿಕೆನೆ ತುಳುನಾಡ ತುಡರು ತೆಲಿ ನೀರ ಒಸರು ಕುಮಾರ ಬಾಲೆ ಜೋ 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 ಬಾಲೆ ಜೋ ತುಳುನಾಡ ತುಡರು ತೆಲಿ ನೀರ ಒಸರು ಕುಮಾರ ಬಾಲೆ ಜೋ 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 ಥ್ಯಾಂಕ್ ಯು. ಸೊಲ್ಮೇಲೆ ರಮೇಶ್ ಅಣ್ಣ ಇರ್ನ ಅದ್ಭುತ ಕಂಚಿದ ಸೊರಟು ನನಾತ್ ಈ ಲೇಸದ ಪೊರ್ಲುನು ನನಾತ್ ಪೊರ್ಲುದ ಪೊಲಿನಿ ಹೆಚ್ಚಾರು ಸೊಲ್ಮೇಲೆ ಕಾರ್ಯಕ್ರಮದ ಅಕೇರಿದ ಘಟ್ಟದ ಬೈದ ಶಾಂತರಾಮಣ್ಣ ಮೇರ್ ಬರ್ತಾರ ಸರೋಜಿನಿ ಶೆಟ್ಟಿ ಇಜ್ಜತೆ ಸರೋಜಿನಿ ಬರ್ತಿದ್ದೀರಿ ಇನಿ ಬಹುಶಃ ನೆಕ್ಸ್ಟ್ ದೈತೆ ಆಪನ್ಲ ಎಂಕಲ್ ಇನಿ 7 ಗಂಟೆ ಶುರು ಮಾಡ್ತದೆ 2:30 ಗಂಟೆ ಕ್ಲಾಸ್ ಮಾಡ್ಕೊಂತಾರೆ ಈಗ 31 ಅಂದೆ ಬಹುಶಃ ಇನಿ ಎಂಕಲ್ ಬಾರಿ ಟೈಮ್ ಇಡುಲ್ಲ ಅಂತೀನಿ ಸರ್ವೋತ್ತಮ ಆಪಲ ಟೈಮ್ ಸೆನ್ಸ್ ಕೊಡು ಅವೇನಿಕ್ಲಿ ಮೇಂಟೈನ್ ಇಲ್ಲ ಶ್ರೀಕಾಂತ್ ಶೆಟ್ಟರ್ ನೆಕ್ಸ್ಟ್ ಒಂಜಿ ಪಾತ್ರ ಪಂಡ್ರೆಗೆ ರವಿ ಎಣ್ಣೆ ಆಸ್ಟ್ರೇಲಿಯಾದ ಸುರೇಶ್ ಪೂಜೆ ಪಾಪ ಕಾತಂದಿಲ್ಲ ಅಂಚನೆ ಯುಎಸ್ಎಡ್ ಭಾಸ್ಕರ್ ಶೇರಿಗಾರು ಒಂಜಿ ಪಾತ್ರ ಶ್ರೀಕಾಂತ್ ಶೆಟ್ಟರ್ನ ಪರವಾದ ಪಾತ್ರ ಪಾತ್ರವಣ್ಣ ಶ್ರೀಕಾಂತ್ ಸರ್ವೋತ್ತಮಣ್ಣ ಪನ್ನೆ ಒಂಜಿ ಕ್ಲಿಯರ್ ಮನ್ಪಾಡಿ ಮಾತಿರಲ್ಲ ಪಿರೋರ ತೆರಿಲೆ ಕಲಾರ್ನು ಅಂದ್ ಅವೇನು ಐನು ವರ್ಷದ ತುಳಿರ ಚಾವಡದ ಫಂಕ್ಷನ್ ಬರ್ತಿರ್ತೀರ ಮೇರೆ ಅದು ತುಳುದು ಉಪ್ಪನ ಮಾತೆರ್ಲಿಗೆ ಇರಿದ್ರೆ ಅವು ಏರಿಂದ ಬಂದ್ಬಿಡ ಮಾತೇರಿಲ್ಲ ಪ್ರಶ್ನೆ ಪೋನಾಗ ಚೌಟಿರ್ ಪಂಡದೇ ಬೇರೆ ಆ ಹುಡುಗಿ ಎಡ್ಡೆ ಪಾತೇರಿ ಚೌಟಿರಿತ್ತೆ ನಮ್ಮೊಟ್ಟಿಗೆ ಇಜ್ಜೇರಿ ನೆನಪಂತಂದಿಲ್ಲ ಎಂಕಲ ಅವೇ ಪ್ರಶ್ನೆ ಆಗ್ತದೆ ವರ ಒಂಜಿ ಬ್ರಹ್ಮ ಕಲಶಡ ಪ್ರೋಗ್ರಾಮ್ ಆರು ಪಾತ್ರನಾಗ ನಾವು ಏರು ಜನ ಮಸ್ತ್ ಜನ ಕೆಂಡೆ ಒಕ್ಕ ಎಂಕೆಲೆಯರು ಪಂಡಿರವು ಶ್ರೀಕಾಂತ್ ಶೆಟ್ರು ಕಾರ್ಕಳದಾರು ಅಂಚ ಬಂಡರು ಎಂಕಲ ಅವ್ರನ ಬಗ್ಗೆ ತೆರಿಯೋಡುತ್ತುಂಡು ತೂವೋಡುತ್ತುಂಡು ಕೇನೋಡುತ್ತುಂಡು ಆರು ಬಾರಿ ಸೋಕುಡು ಪಾತ್ರಿರೇನಿ ಅಭಿನಂದನೆ ಶಾಂತರಾಮಣ್ಣ ಒರಿಯೋರೇನು ಲೆಪ್ಪಲೆ ಪಾತ್ರ ಇದು ಅಂಚ ನಮಸ್ಕಾರ ಶಾಂತರಾಮಣ್ಣ ಮತ್ತೆ ಚೇಂಜ್ ತೋಜೊಂದುಲ್ಲರ್ ಮಾತೆರೆಗ್ಲ ಪುದಾರ ಬನ್ ಪೂಜಿ ಮಾತೆರೆಗ್ಲ ನಮಸ್ಕಾರ ಐಲೇಸ ಒಂಜಿ ಇನಿ ಶ್ರೀಕಾಂತ್ ಶೆಟ್ಟರ್ ನಂಚಿನ ಒಂಜಿ ಅದ್ಭುತ ಪ್ರತಿಭೆ ಮಾತ ನಮ್ಮ ಯೂಟ್ಯೂಬ್ ವಾಟ್ಸಪ್ ಮಾತ ಸುಮಾರು ಕೇನೊಂದಿತ್ತ ಅಂಚಿನ ಒಂಜಿ ಪ್ರತಿಭೆನ ಡಿಜಿಟಲ್ ಪ್ಲಾಟ್ಫಾರ್ಮ್ ಪಂಡೈತೆ ಮುಕ್ತ ಎದುರೆದುರು ಕೇನ್ ಲೆಕ್ಕನೆ ಒಂಜಿ ಕೊಂದತ್ತನೇಕ್ ಐಲೇಸ ದ ಮಾತೆರೆಗ್ಲ ಶಾಂತರಾಮಣ್ಣೆ ರಮೇಶ್ ಚಂದ್ರಣ್ಣೆ ಪಳ್ಳಿ ವಿಶ್ವನಾಥ್ ಶೆಟ್ಟರ್ ಪೂರ ಮಾತ ಪುದರ್ ಪನ್ನಿರಬಂಡ ಸುಮಾರು ಉದ್ದ ಉಂಡು ಅಂಚನೆ ರಾಜೇಶ್ ಆಳ್ವೇರ್ ಅರ್ನ ಪರಿಕಲ್ಪನೆ ಕೊಂದತ್ತನೇಕ್ ನಿಕ್ಲಿಗೆ ಸೊಲ್ಮೇಲು ತುಳುನಾಡಿದ ಸಮಗ್ರ ಸಂಸ್ಕೃತಿನ ನಮ್ಮ ಎದುರುದಿಯೇರು ಪ್ರತಿಭೆ ಅಂದ ಪಂಡ ಅವೆ ಸುರುತಾಯಿ ಅರ್ನೊಂಜಿ ಪ್ರೆಸೆಂಟೇಶನ್ ಮಂತೆರ್ ನಿಖಿಲ್ನೇ ಕಾಂಬಿನೇಷನ್ ಅದು ಉಪ್ಪವು ನಮ್ಮ ಸೂರ್ಯಣ್ಣೆ ಶಾಂತರಾಮಣ್ಣ ನಿಖಿಲ್ನೇ ಪರಿಕಲ್ಪನೆ ಬಾರಿ ಪೊರ್ಲುದ ಪ್ರೆಸೆಂಟೇಶನ್
ಪ್ರೆಸೆಂಟೇಷನ್ ಮಂಡ ನಾಟ್ ಓನ್ಲಿ ಭೂತದ ಅಲ್ಪ ಪಂಡೊನ್ನಾಡು ಸ್ಪೀಚ್ ಕೊರ್ಪುನಾಡು ಟಿವಿ ಪ್ರೆಸೆಂಟೇಷನ್ ವಿಶೇಷವಾದ ಭಜನೆ ಭಜನೆ ಒಂಜಿ ಕೇನ್ನ ಒಂಜಿ ನಿಜವಾದ್ಲ ರಿಯಲಿ ಒಂಜಿ ವಿ ಆರ್ ಪ್ರೌಡ್ ತುಳುನಾಡ್ಲ ಒಂಜಿ ಇಂಚಿನ ಪ್ರತಿಭೆ ಉಂಡು ಮನ್ಪುನ ಭಾರಿ ಸಂತೋಷ. ಆ ಪ್ರತಿಭೆಯನ್ನು ನಮ್ಮ ಎದುರು ತೋಜಾರು ಸೊಲ್ಮೇಲು ಇಂಚನೆ ಕಾರ್ಯಕ್ರಮ ಪುರ್ಲು ನಡ್ತೊಂದು ಬೋರ್ಡು ಶ್ರೀಕಾಂತ್ ಶೆಟ್ಟಿ ನನಲಾತ್ ಇರೆಗ್ ದೇವರ ಯಶಸ್ಸು ಕೊರಡು. ನಮಸ್ಕಾರ ಮಾತಾಡಿಲ್ಲ ಸೊಲ್ಮೇಲು. ಸುರೇಶ್ ಪುಂಜರೆ ಆಸ್ಟ್ರೇಲಿಯಾ ಪಾಪ 1 ಗಂಟೆನೆ 2 ಗಂಟೆ ಮಾತ್ರೆಗ್ಲ ಸೊಲ್ಮೇಲು ಕೇನುಂಡತೆ ಪಾತೆರ್ನ ಶ್ರೀಕಾಂತ್ ಅಣ್ಣನ ಪಾತ್ರಕ್ಕೇನದು ಬಾರಿ ಖುಷಿಯಾಂಡು ಐಕೆ ದುಂಬು ಮಾತರಿಗ್ಲ ಪುದರ ಪನಂದೆ ಮಾತರಿಗ್ಲ ಸೊಲ್ಮೆ ಸಂದಾಯ್ತ ಮಂತಂದಲ್ಲೆ ಶ್ರೀಕಾಂತ್ ಅಣ್ಣನ ಪಾತ್ರಕ್ಕೇಂದ ಅನಗ ವರ ಊರುಗು ಪೋದು ಬತ್ತನ ಒಂಜಿ ಅನುಭವ ಜಾಸ್ತಿ ಪನಡು ಒಂದು ಅದ್ ಒಂಜಿ ಪಾತ್ರ ಪೂರ ಬತ್ತನು ಅರ್ನ ಸುಮಾರು ಪಾತ್ರ ಕಥೆನ ಪೂರ ನಮ್ಮ ಆನ್ಲೈನ್ ಪೂರ ತೂವೊಂದು ಪಗ ಪಗ ಊರದ ತುಳುನಾಡದ ಬಗ್ಗೆ ಒವ್ವೇ ಒಂಜಿ ಕಾರ್ಯಕ್ರಮ ಅಂಡಲ್ಲ ಬಾರಿ ಒಂಜಿ ಉಮೇದಿಡು ಮೂಲಿಕ್ತೆ ಗಂಟೆ ಸುಮಾರು 1.5 ಗಂಟೆ ರಾತ್ರಿ ಅಂಡ ಒಂಜಿ ಊರ್ದ ಒಂಜಿ ಸಂಗತಿ ಆಚಾರ ವಿಚಾರ ಅವು ಎಂಚಿನಲ್ಲ ಅವಡು ಐನೊಂಜಿ ತೂಪುನೊಂಜಿ ಬಾರಿ ಖುಷಿ. ಊರು ಬಿಡ್ದು ಸುಮಾರು ವರ್ಷ ಆಂಡಲ ಆರ್ನ ಬಡಕಾಯ್ದ ತುಳು ಕೇನೇರ್ಲ ಒಂಜಿ ಬಾರಿ ಖುಷಿ ಆಂಡು ಶ್ರೀಕಾಂತ್ ಅಣ್ಣನ ಅಂಚಿದ ತುಳುಲಕೊಂದೆ ಬಾರಿ ಸುಮಾರು ನಮ್ನದ ಬೆತೆ ಬೆತೆ ಶಬ್ದಗಳೇನು ತೆರಿಯರ ಆಂಡು ಅಂಚ ಅದು ಬಾರಿ ಖುಷಿತ ಸಂಗತಿ. ನನಾತ್ ಆರೆಗಿ ಆಯುರಾರೋಗ್ಯ ಭಾಗ್ಯ ಸುಖ ಸಂಪತ್ತನ್ನು ಕೊರ್ದು ನನಾತ್ ಉತ್ತರೋತ್ತರ ಅಭಿವೃದ್ಧಿ ತಿಕ್ಕಡಂದು ಯಾನು ನಟ್ಟನುವೆ ಮಾತೆರ್ನ ಪರವಾದ ಸೊಲ್ಮೇಲು. ಬಾಂಬೆ ಹಿಡಿದು ನಂದಳಿಕೆ ನಾರಾಯಣ್ ಶೆಟ್ರು ಇದೆ, ನಮ್ಮ ರಂಗಕರ್ಮಿ ಸಾಹಿತಿ ಬಾರಿ ಅಪರೂಪಕ್ಕೆ ಬೈತೀನಿ ನಂದಳಿಕೆ ನಾರಾಯಣ್ ಶೆಟ್ರು. ನಾರಾಯಣಣ್ಣ ಶಾಂತರಾಮಣ್ಣ ನಿಜವಾದ ಅಂಡ ಬಾರಿ ಸಂತೋಷ. ಇಂಚಿತ್ತಿನ ಒಂಜಿ ಕಾರ್ಯಕ್ರಮ ಅಪಗಪಗ ನಮ್ಮ ಐಲೇಸದ ಮಲ್ತೊಂದೇ ಉಲ್ಲಾರ ಅವಿನ ತೂನಗ ನಂಗೆ ಬಾರಿ ಸಂತೋಷ ಆಪುಂಡು. ಶ್ರೀಕಾಂತನ ಅಂತೂ ಪರವಾದ ಅವು ಏತ ಪಂಡಲ ಕಮ್ಮಿ ಯಾರೇನು ವೈಯಕ್ತಿಕವಾದ ಭೇಟಿ ಆಜಿಂದಲ್ಲ ಅಪಗಪಗ ಯೂಟ್ಯೂಬ್ ಅವಡು ಅವ್ರನ್ನ ಸ್ಪೀಚ್ ಕೇಂದಿನ ಈಗ ಮೈ ಒಂದ್ ನಮ್ಮ ಇರ್ಮನೆ ಆಗ್ಬಿಡು ಒಂದ್ ರೋಮಾಂಚನ ಆಗ್ಬಿಡು ಅವು ಅಂಚಿನ ಕಥೆಗಳೇನು ಇನಿ ಅವಲ 7 ಸಿರಿ ಒಂಜಿ ನಮ್ಮ ಸಿರಿ ಬನ್ನಗ ಇಂಚಿನ ಬಂಪಿನ ವಿಷಯನೇ ಅವ್ರು ಬಾರಿ ಪುರ್ಲೋಡು ಪಂಡ ನಿಜವಾದ ಅಂಡ ಅವು ಉಡಲ್ ದಿಂಜಿದ್ ಬತ್ತಡು ಇಂಚಿನ ಕಾರ್ಯಕ್ರಮ ಮಲ್ಪನ ಐಲೇಸ ತಂಡೋಗು ಯಾನು ತರತಗ್ಗ ಸೊಲ್ಮೆ ಸದ್ದ ಆಯ್ತ ಮಲ್ತಂತಲೆ. ಕೌಡೂರು ನಾರಾಯಣ್ ಶೆಟ್ರು ಇಟಲಿ ಹಿಡಿದು ನಮಸ್ಕಾರ. ಊರು ಪರ ಊರದ ನಾಲನ ಕರಂದದ ಅಂದೆ ನಾರಾಯಣ್ ಶೆಟ್ರೆ ಸರ್ವತಮಣ್ಣನ ಪ್ರಶ್ನೆಗೆ ಇರಬಹುದು ಸರಿ ಜನ ಅವೇ ಯಾನ್ ಬಹುಶಃ ಇರು ಮುರಾಣಿ ಅನ್ನೋ ಒಂಜಿ ಯುಗಾದಿ ಎಲ್ಲ ಬರ ಓದಿ ಇರ್ತೋಜಿಂದು ಕೇಳೋಣತೆ ಬಾತಿರ್ನ ಪಗ್ಗು ಪದ್ದನ ಬೋಪಿನ ಪತ್ತೋಗಿತ್ತು ನಂಕಲ್ನ ಒಂಜಿ ಪದ್ಪದ ಕಲ ಇನಿ 12 ಮಗು ಒಂದು ಬೊಟ್ಟುಡು ಬೈಲಿಡು ಇನಿ ಅಡಿ ನೀರು ನಗುಲು ಬಿತ್ತು ಪಾಡುವೆರು ಪನ್ನಗ ನೇಜ್ ಪಾಡುವೆರು ದಾಯ ಪಂದಾಗ ಒಂಜಿ ನೆಟ್ಟು ಒಂಜಿ ಎಲ್ಲ ಲೆಕ್ಕಾಚಾರ ಉಂಡು ಕೃಷಿತ ಲೆಕ್ಕಾಚಾರ ಉಂಡು ಅತ್ತರ ಒಂಜಿ ವೈಜ್ಞಾನಿಕ ಕಾರಣಲು ಉಂಡು. ನನ್ನತ್ತ ಜೂನ್ 5 ಆಜೆಗೆ ಆನಗ ಬರ್ಸ ಬರ್ಪುಂಡು ಬರ್ಸ ಬರ್ತದ್ದು ಒಂಜಿ 4 ದಿನ ತಗ ಬೈಲ ಕಂಡಲು ನಡರ ಶುರುವಾಪ ಈ ಪೊಡಿ ನೇಜಿಗೆ ಒಂಜಿ 40 ದಿನ ಆವಡು ಮೇ ಒಂಜಿ ಆ ಲೆಕ್ಕೊಡು ಒಂಜಿ ಜೂನ್ 10 ಆನಗ 40 ದಿನದ ನೇಜಿ ಬೈಲಿಗೆ ನಡ್ರ ತಯಾರಾಪುಂಡು. ಒಂದೊಂಜಿ ಕಾರಣ ಎಂಬುದು ಎನ್ನ ಅನಿಸಿಕೆ ಎನ್ನ ಆಲೋಚನೆ. ಪಗ್ಗುಡ್ 12 ಮಗು 10 ಬಿತ್ತು ಕಾಲಂಚಿ ಪೊಡಿ ಕಡದ ಕ್ರಮ ಅವೇತಾನೆ ನಿಲ್ಲೊಂಜಿ ಎಲ್ಲಿ ಒಂಜಿ ಬರೇ ಅಲ್ಪ ಫೇಸ್ಬುಕ್ ಕೊಡು ದೇಬನಗ ನೆನೆಪಾಂಡು ಪತ್ಪದ ಕಾಲ ಬೊಕ್ಕ ಎಲ್ಲಿಯ ಪತ್ತಿನ 10-15 ದಿನ ತಗ ನನಗೆ ಬೈಪತಿನ ಕ್ರಮ ಕುಲ್ಪರ ದುಂಬದ ಅಂಚೆ ಎನಲೆ ಕೊಡು ಅಂಚಾದ ಪಗ್ಗು 12 ಅನ್ಪಿನ್ 12 ಬಂದ ಪಗ್ಗುಡಿ 12 ದಿನ ಪೋಂಡು ಮುರಾಣಿ ಏಪ್ರಿಲ್ 14 ಯುಗಾದಿ ಆನಿ
ಆನಿ ತಿಂಗೊಡೆ ಆನಿ ಒಂಜಿ ಪೋತುಂಡು ಅಂಚೆ ನೀ ಒಂಜಿ ಎಡ್ದು ಬರ್ತದೆ ಇನ್ನು 35-17 ಒಂದು ಎರಡು ಕಾರಣ ಅಂದದು ಎನ್ನ ಅನಿಸಿಕೆ. ಅಂಚೆ ಬೊಕ್ಕ ಶ್ರೀಕಾಂತ್ ಶೆಟ್ರು ಬರ್ಲಾಕ್ ಪಾತೆರಿಯರು ಅರ್ನ ಬಗ್ಗೆ ದುಂಬುಲ ಕೇಂದ್ರ ಪ್ರಾಯೋಡು ಎಲ್ಲಿ ಆರಾಂಡ ಜ್ಞಾನ ಭಂಡಾರೋಡು ಮಸ್ತ್ ತೆರಿನಾರು ಮುಖ್ಯವಾದ ಈ ನಮ್ಮನ ಸಂಸ್ಕೃತಿದ ಬಗ್ಗೆ ಅಥವಾ ನಮ್ಮ ತುಳುನಾಡದ ಬಗ್ಗೆ ಜವನೇರೆಗಂದುಲತ್ತು ಎನ್ನ ಪ್ರಾಯದಗಳಿಗೆಲ್ಲ ಬಾರಿ ಒಂಜಿ ಆಸಕ್ತಿದಾಯಕವಾದ ವಿಷಯಗಳು ಇಜ್ಜಿ ಮಸ್ತ್ ಕಮ್ಮಿ ಆಸಕ್ತಿದಾಗುಲು ಐಟ್ಲ ಶ್ರೀಕಾಂತ್ ಶೆಟ್ರನ ಬಗ್ಗೆ ಬಾರಿ ಒಂಜಿ ಪೆರ್ಮೆಲ ಉಂಡೆ ಕಲೆಗೆ ಆ ಬಗ್ಗೆ ತೆರಿಯೊಂದೇರು ಆ ಬಗ್ಗೆ ಒಂಜಿ 4 ಜನಕ್ಕೂ ಪನೊಂದುಲ್ಲೇರು ನಮನ ಅವೈದಿಕನ ಊಲ ಇಪ್ಪಡು ಮಾತಲ ಒಂಜಿ ರೀತಿಯ ಕೃಷಿಗೆ ಸಂಬಂಧಪಟ್ಟಿನ ನಮ್ಮನ ನಂಬಿಕೆಲು ಅತ್ರ ನಡವಳಿಕೆಲು ಆಚಾರ ವಿಚಾರಲು ಪೂರೈಕಲ ಅವು ಯಾರು ಪಂಡಿಲಿಕ ಆ ಸಿರಿ ಬಾನೋಡ್ ಬುಲ್ಲಿನ ಹಬ್ಬಗ ದಾರಗೆಂದೆ ನಮ್ಮ ಪನ್ಪ ಹಬ್ಬಗ ದಾರಗೆ ಬಂದಾಗ ಬುಲ್ಲಿಗೆಲ್ಲ ಬಂದ್ಪ ಅಂಚ ಐಕ್ಲೆ ಪೂರ ಒಂಜಿ ಆಂತರಿಕವಾದ ಒಂಜಿ ಸಂಬಂಧಲು ಉಂಡು. ಆರು ಬನ್ನೆಲಕ ಒಂಜಿ ವಿದ್ಯಾಭ್ಯಾಸ ದಾಲದ ಅಂತ ನಗುಲು ವಿಚಾರ ಪುರ ತೆರಿಯನಾಗುಲ ಸೂರ್ಯನಾರಾಯಣ ದೇವಿಯರು ಅರೆಗೆ ಒಂಜಿ ಕೈ ಮುಗ್ಗಿನ ಒಂದು ಪುರ ಕ್ರಮಕ್ಕಲು ನಮ್ಮ ಆದಿರ್ದಿಂಚಿ ನಡ್ತೊಂದು ಬೈದಿನ ದೇಪ ನಗಾರ ನೆಲಕ ನೀ ಪಂಚಭೂತಲು ನಂಗೆ ಐಕ್ಲೇಡ್ ದಾಪಿನ ಈ ಭೂಮಿ ಐಕ್ಲೇಡ್ ದಾಪಿನ ಈ ವಸ್ತುಲು ಐಕ್ಲನ ಬಗ್ಗೆ ಒಂಜಿ ಗೌರವ ಪೆರ್ಮೆ ಆರು ಬನ್ನೆಲಕನೆ ಈ ಒಂಜಿ ದುಮ್ಮೊಂಜಿ ನಮ್ಮನ ಕುರಲ್ ಕಟ್ಟನ ನಿಗುಲು ಕುದ್ದಾರ್ ಪನ್ಪನೆ ಅಂಕಲಂಚ್ ಪನ್ಪಿನ ಕುದ್ದಾರ್ ಮನ್ಪುಜ ಕುರಲ್ ಕಟ್ಟು ಆ ನೆಂಜಿ ಪೂರ ದುಮ್ಮೊಂಜಿ ಕಲಸೆಗ್ ಕನ್ನಡಿ ಬುಡಾಯಿಗ್ ಕಲತ್ತ ಮರಕ್ ಕುಕ್ಕುದ ಮರಕ್ ಪೂರ ಒಂಜಿ ಕುರಲ್ ಕಟ್ಟುನ ಕರ ಅದೇ ಬನ್ನಾಗ ಐಕಲ್ನ ಬಗ್ಗೆ ಪೂರ ನಂಗೆ ಒಂಜಿ ಬಾರಿ ಒಂಜಿ ಗೌರವ ಉಂಡು. ಅಂಚೆನೆ ಈ ನಾವೇರ ಆವಡು ಅತ್ತಡ ನಾವೇರದ ಮುನೆ ಆವಡು ಪಲಯ ಆವಡು ನಮ್ಮ ದತ್ತದ ಬುಡ್ದಿನ ಅಂದೇನು ದರ್ತದವೇನು ನಮ್ಮ ತೂರ್ ಪರ ಇಜ್ಜಿದೆ ಬನ್ನ ಅವೇನು ಬೊಕ್ಕ ಮರ ಕಲ್ಲರ್ಕೊಂಡು ತಗುಲ್ಕೊನೋದು ಅವೇನು ತೂರ್ಪು ನಮ್ಮ ತೂರ್ ಪರ ಇಜ್ಜಿದೆ ಐಕಲ್ನ ಬಗ್ಗೆ ಒಂಜಿ ಗೌರವ ಇಂಚಿತ್ತ ವಿಷಯ ಮಸ್ತ್ ವಿಚಾರಗಳನ್ನು ತೆರಿಪದೇರ ಅರೆಗೆ ದೇವರಾಯರ ಗಾಯಶ ಹೊರಡಿ ಇಂಚಿನ ಮಸ್ತ್ ತುಳುವಪ್ಪೆನ ನಮ್ಮ ಕೃಷಿಕರನ್ನ ಸೇವೆ ಮಲ್ಪನ ಯೋಗ ಭಾಗ್ಯ ಹೊರಡನ್ಕೆ ಏನೊಂದು ನಿಗಲೆ ಮಾತೆರೆಗೆ ಅನ್ನ ಸೋಲ್ಮೇಲು ನಮಸ್ಕಾರ. ಜರ್ಮನಿ ಹಿಡಿದು ಭಾನುಮತಿ ಹಿಡಿದ್ರಲ್ಲಿ ಎರಡು ಶಬ್ದ ಪಾತ್ರ ಮುಲ್ಕಿದಾರ ಅನ್ಮ್ಯೂಟ್ ಮಾಡ್ತಾನೆ ಕೇನುಂಡೆ ನಿಕಲೆಗ್ ಮಾತಾಡಿದ್ರ ಹಿರಿಯರಿಗೆ ಸರ್ವತಮಣ್ಣ ಹೆಂಗ್ ಗೊತ್ತಿನ ಶಾಂತರಾಮಣ್ಣ ಕೊಡೂರು ನಾರಾಯಣ್ ಶೆಟ್ರು ರಮೇಶ್ ಚಂದ್ರ ಮಾತೆಲ್ಲ ಅನುಕೂಲಪುಜಿ ಹೆಂಗ ಅವೇ ಇನಿ ಪಗ್ಗುದ 17 ದಿನ ಬಂಡ ಒಂಜಿ ಕೀಂಡದು ಮಸ್ತ್ ತಿಳುವಳಿಕೆ ಬರ್ತದೆ ಹೆಂಗ ಅವೇ ಶ್ರೀಕಾಂತ್ ಸಿರಿ ಕಂಠೋಡು ಸಿರಿನ ಬಗ್ಗೆ ನಮೂನೆ ಪಂಡ ನಮ್ಮ ತುಳುನಾಡು ಎಂಚಿನ ಪೂರ ಒಂದು ಆರ್ತಿರ್ಪಾಯರು ಒಕ್ಕ ನಮ್ಮ ಪರಿಸರ ಎಂಚ ಕಾಪಾಡೋದು ನಮ್ಮ ಒಂದೇನು ಪೂರ ಎಂಚಿನ ಕೃಷಿ ಭೂಮಿನ ಒಂದು ಬಂಜರ್ ದೀಪ ಎಂಕುಲು ಅಂಚಾದ ನಮಕ್ ಆಮ್ಲಜನಕ ಎಜ್ಜಿ ಅವು ಒಂಜಿ ಪುನರಿ ನಮ್ಮ ತುಳುನಾಡದ ವಿಷಯಡು ಏತು ಕೇಂಡಲಯ್ಯ ಉಜ್ಜಿ ಮಸ್ತ್ ಖುಷಿ ಅಂಡ್ ಅವೇ ಬೆಜಕಾಯಿ ನೀರಿಟ್ಟು ಪಾಡುವೇರು ಒಂದು ಕುಕ್ಕುದ ಉಪ್ಪಡುವಾಡುವೇರು ಅಂಚ ಪಂಡ ಮಾತ ತಯಾರು ಮಾಡ್ಬೇರು ನಮ್ಮ ಅರೆಗಳಾಗ ಅಂಚೆನೆ ಅವೇ ಪೊಂಡು ನಿಕಲೆಗ್ ಮಾತರೆಗ್ಲ ಒಂಜಿ ಸಲ್ಮೇಲು ಯಾನು ತುಳುನಾಡದ ಒಂಜಿ ಭಾಷೆನು ಒಲ್ಪಾಗ ನಮ್ಮ ಮಾತೆರ್ಲ ಕೂಡ್ದು ಪಂಡು ನನೋರ ಮಾತೆರಡಲ ಏನ್ವೆ ನಿಕುಲು ಗಣ್ಯರು ಐಕೊಂಜಿ ತಾಜಿ ತೋಜಾಯರು ಐಲೇಸದ ಮುಖಾಂತರ ಒಂಜಿ ಬಾರಿ ಖುಷಿತ ಒಂಜಿ ಪೊರ್ಲುದ ಒಂದು ಎಂಚಿನ ಝೂಮುಡು ಬರ್ತದ ಮಾತೆರ್ಲ ಒಟ್ಟುಗಾಪಿನ ನಿಕಲೆಗ್ ಸಲ್ಮೆ ರಮೇಶ್ ಕಿದಿಯರು ಲೇರು ರಮೇಶ್ ಕಿದಿಯರನ್ನ ಎಲ್ಲಿ ಬರ್ತೀರ ಭಾಸ್ಕರ ಕುಕ್ಕಳ್ಳಿ ಕುಕ್ಕುಳ್ಳಿ ಶಬ್ದ ಪಾತ್ರ ಪಗ್ಗು 14 ಮನುಷ್ಯರು ರಮೇಶ್ ಎಣ್ಣೆ ಪಾತ್ರ ಓಕೆ ಮಾತಾರ್ಲ ಪಾತೆರ್ಯಾರು ಯಾನ್ ಎಡ್ಡೆ ಕೇಂದಿಲ್ಲ ಬಾರಿ ಖುಷಿ ಅಂಡ್ ಶ್ರೀಕಾಂತ್ ಶೆಟ್ರ್ ಈತೆಯಲ್ಲೇ ಪ್ರಯೋಡ್ ಈತ ನಾಲೆಜ್ ಒಂದು ಬ್ಲಡ್ ಬರ್ಪಿನ ಅಂಚಿನ
ಒಂದು ಓಲ ಬುಕ್ ತೂದು ಅಥವಾ ಒಂಜಿ ಪ್ರಾಕ್ಟಿಕಲ್ ಎಕ್ಸ್ಪೀರಿಯನ್ಸ್ ತೂದು ಬರ್ತಿನ ಬ್ಲಡ್ ಹಿಡಿತನ ಇಂಚಿನ ಪಾತ್ರ ಪೂರ ಎಡ್ಡೆ ಬರ್ಪಿನಿ ಬಾರಿ ಮಸ್ತ್ ನಾಲೆಜ್ ಪೂರ ತಿಕ್ಕಂಡ ಆಡಾದು ಒಂಜಿ ಇಂಚಿನ ರಿಪೀಟ್ ಮಲ್ತೊಂದುಂಡ ಇಲೇಸ ಎಪ್ಪಲ ಎಂಕ್ಲೊಂಜಿ ರಿಫ್ರೆಶ್ ಆಪ ಒಂದು ಬಾರಿ ಶೋಕ್ ಅಂದೆ ಬಕ್ಕಿಂಚಿನ ಅರ್ನ ವಾಯ್ಸ್ ಬಾರಿ ಎಡ್ಡುಂಡು ಎಂಕೊಂಜಿ ಯಕ್ಷಗಾನದ ಭಾಗವತರ್ನ ವಾಯ್ಸ್ ಕೇಳಲಿಕ್ಕಂಡು ನಮ್ಮ ಪಟ್ಲರ್ನ ಅಂಚ ಬಾರಿ ಖುಷಿ ಭಜನೆ ಪ್ರೋಗ್ರಾಮ್ ಮನಸ್ ಅಂದವೇ ಅರ್ನ ಯೂಟ್ಯೂಬ್ ಕೆಲವು ಲಿಂಕ್ ತೀಯನ್ ಇರ್ಲ ಕಡಪಡ ದಿನ ಕೆಲವು ತೀಯ ವಾಯ್ಸ್ ಬಾರಿ ಶೋಕ್ ಉಂಡರ್ ನಾವು ಜಬ್ಬರದ ವಾಯ್ಸ್ ಅಂಚನೆ ನಾಲೆಜ್ ತಿಳುವಳಿಕೆ ಅಂಚನೆ ಯಾರು ಇಂಚನೆ ಶೇರ್ ಮಲ್ತೊಂದು ಕೊಡೆ ಪಾತ್ರನು ನನ್ನ ಐಲೇಶ ಮಸ್ತ್ ಮಸ್ತ್ ವಿದ್ವಾಂಸರನ್ ಪುರ ತುಳುನಾಡದ ವಿದ್ವಾಂಸರನ್ನ ಇಂಟ್ರೊಡ್ಯೂಸ್ ಮಲ್ತ ರಿಫ್ರೆಶ್ ಆಪ ಮುಲ್ಪ ಫಾರಿಂಗ್ ಕಂಟ್ರಿ ಕುದೊಂದು ಎಂಕೆಲ್ಲ ಅಪರೂಪಗಾರ ಅಂಚೆ ರಿಫ್ರೆಶ್ ಆಯ್ಲಕ ಮೈಂಡ್ ಪುರ ಎಂಕಲ್ ಬರ್ಪಾಡ ಎಂಕಲ್ ತಯಾರು ಏತು ಜನ ಲೆಕ್ಕರೆ ಅಂಚ ಥ್ಯಾಂಕ್ ಯು ಭಾಸ್ಕರ್ ರೈ ಕೊಟ್ಕೊಳ್ಳಿ ಸರಿ ಇರ್ತೀರಾರ ಆನ್ಲೈನ್ ಭಾಸ್ಕರ್ ಸೇರಿಗಾರಲ್ಲಿ ರಮಣಂದಣ್ಣೆ ಹೋಮನ್ ಹಿಡಿದು ನೀನು ಪಾತಿರಲಿ ಎಂಕಲ್ 10 ನಿಮಿಷ ನಾನೊಂದು ಮಾತಾಡಲಿ ಅವಕಾಶ ಕೊಡ್ತು ಮುಗಿಪ ಅಂಚೆನೆ ಎಂಕಲ ಕೆಲವು ಕವಿಕಲ್ ಮಾತಾಡಲಿ ವಿಜಯಲಕ್ಷ್ಮಿ ಕಟೀಲ್ ರೂಪಕಲಾಕಲ್ಲೇರು ಯಶೋಧ ಪೂರ್ಣಿಮಾ ಶೆಟ್ಟಿ ಬಾಂಬೆ ಬೇತ್ರಿ ವಿಶ್ವನಾಥ್ ಶೆಟ್ಟಿ ಉದಯ್ ಕುಂದಾಪುರ ಕವಿ ಭಾಸ್ಕರ್ ಅನ್ನೇ ದೀಪಕ್ ಜೈನ್ ಪಾತಿರಲಿ ಶಾಂತರಾಮಣ್ಣ ಓ ಡಾಕ್ಟರ್ ಸುಶೀಲಾ ವಿದ್ಯಾರಣ್ಯರವಲ್ಲಿರು ಓಕೆ ಓಕೆ ಒರಿಯೋರಿನ ಲೆಪ್ಪಲೆ ಶಾಂತರಾಮಣ್ಣ ಭಾಸ್ಕರ್ ಶೆರಿಗಾರ್ ಉಳ್ಳರೆ ಯಾರೆಲ್ಲೆಪ್ಪಲೆ ಭಾಸ್ಕರ್ ಶೆರಿಗಾರ್ ಅಮೆರಿಕದ ಬೋಸ್ಟನ್ ಹಿಡಿದು ಭಾಸ್ಕರ್ ಶೆರಿಗಾರ್ ರಾಮಾನಂದ ರೋಮನ್ ಹಿಡಿದು ದೀಪಕ್ ಜೈನ್ ಅಲ್ಲಿ ಬೋಸ್ಟನ್ ಹಿಡಿದು ರೂಪಕಲ್ ಆಳ್ವ ರಮಣದಂಡ ಪಾತ್ರರವರ ಪೂರ್ಣಿಮಕ್ಕ ಮುಂಬೈ ಹಿಡಿದು ರಮಣದಂಡ ಪಾತ್ರಲ್ಲ ನಮಸ್ಕಾರಣ್ಣ ನಮಸ್ತೆ ಮಾತಿರಲಿಲ್ಲ ಮಾತಿರಲೇರಿ ಸುಮಾರು ಜನ ತುಳುವ ಪೆಜೋಕುಳ್ಳೇರಿ ಸರ್ವತಮಣ್ಣಲ್ಲೇರಿ ಅಂಚಿನ ಮಾತ ಐಲೇಸ ತಂಡದ ಮಾತಿರಗಳ ಎನ್ನೊಂಜಿ ಬೈಯದ ಪುರದ ಉಡಲ್ ದಿಂಜಿನ ಸೊಲ್ಮೇಲು ಪೊರ್ಲುದ ಪಾತಿರಿ ಶ್ರೀಕಾಂತ್ ಶೆಟ್ರು ನಮ್ಮ ಸಿರಿನ ಬಗ್ಗೆ ನಮ್ಮ ಸಂಸ್ಕೃತಿ ಆಚಾರ ವಿಚಾರಗಳು ಬೆನ್ನಿನ ಬಗ್ಗೆ ಭಾರಿ ಪೊರ್ಲಾಂಡು ತೆರಿದಿನ ಎತ್ತೋ ವಿಷಯಲೆತ್ತಿನ ತೆರಿಯದಿನ ಕೆಲವು ಮಾತ ವಿಚಾರಗಳು ಪಂಡೇರಿ ಆ ಆಚಾರ ವಿಚಾರಗಳು ತೆರಿನಕ್ಕೆ ಭಾರಿ ಖುಷಿ ಅಂಡಿ ಯಾಕಂದ್ರೆ ರಮೇಶ್ ಅಣ್ಣೆ ಪಾಂಡಿ ಲೆಕ್ಕನೆ ಇಂಚಿನ ಒಂಜಿ ಲೇಸಿನ ಐಲೇಸ ಟೀಮ್ ಮಾತೇರ್ನ ಟು ಸೇರೊಂದು ಸರ್ವೋತ್ತಮನ ಮುಂದಾಳಿಗತ್ತೆ ಮಾತ ಐಲೇಸ ಟೀಮ್ ದೊಟ್ಟಿಗು ಇಂಚಿನ ಒಂಜಿ ಲೇಸ್ ಏಪಲ ಮಲ್ತೊಂತಾಡ ನಮ್ಮ ತುಳುನಾಡ ಸಂಸ್ಕೃತಿ ಅತ್ತಿತತ್ತದ ನಮ್ಮ ಓವಾಣ್ಲ ತೆರಿಯರ ಇಜ್ಜಿದ್ನಾಂಡ ಇಪ್ಪಂದಿನ ಪೂರ ವಿಚಾರಗಳು ಇಂಚಿನ ಒಂಜಿ ವೇದಿಕೆಡು ತೆರಿಯರ ನಮಕ್ ತಿಕ್ಕೊಂಡು ನನ್ನ ದುಂಬುದ ಪೀಳಿಗೆಗೆ ನಮಕ್ಲ ಒಂಜಿ 4 ಜನಕ್ಕೆ ಅವೇನು ಪಟೋನರ ಸುಲಭ ಆಪುಂಡು ಮನ್ಪಿನ ಒಂಜಿ ಪಾತಿರದೊಟ್ಟಿಗೂ ಅವಕಾಶ ಮಂತ್ರಕ್ಕೆ ಸ್ವಲ್ಪ ರಾಜಶ್ರೀ ರೈ ಇಲ್ಲೇರು ರಾಜಶ್ರೀ ಕೊರೋನಾದ ಮಧ್ಯ ರಮಣನ ಗಡ್ಡಲಾಗಿರ್ತಾರೆ ಕೊರೋನಾದ ನೆನಪುಗವು ಶಾಂತಾರಮನ್ನೆ ಬಾರಿ ಹೆಂಗ್ ಹೋಗಿಂದಿಲ್ಲ ವ್ಯಾಕ್ಸಿನ್ ಫಸ್ಟ್ ಶಾಟ್ ರೌಂಡ್ ಅಂದ್ ಎಂಕಲೆಗಳ ಆಡ್ತಂಡು ಏರ್ಲ ಏನಾದ್ರು ಪಾತ್ರೆ ಮನಸ್ಸಿರ್ತಿಂದ ಒಂದು 8:45 ಅಂಡ್ 1 ಗಂಟೆ ಊಟ ವ್ಯಾಕ್ಸಿನೇಷನ್ ಗೆತನಗಳು ಮಾತ್ರ ವ್ಯಾಕ್ಸಿನೇಷನ್ ಗೆತನ್ನೆ ವೇಳೆ ಕೊರೋನಾ ಬತ್ತುಂಡಲ ಐತ ಇಫೆಕ್ಟಿವ್ನೆಸ್ ಕಮ್ಮಿ ಆಪುಂಡು ಅರ್ಧ ಆಪುಂಡು ಸೊ ಅಂಚಾದು ಪನ ಬೇರೆ ವ್ಯಾಕ್ಸಿನೇಷನ್ ಗೆತುನ್ ಜರ ದಯಮಲ್ತದ ಮಾತ್ರ ವ್ಯಾಕ್ಸಿನೇಷನ್ ಗೆತನ್ನೆ ದೇವೇಂದ್ರ ಹೆಗ್ಡೆ ಇರ್ತೀರಿ ತುಳುಕೂಟದ ಜಯಂತ ರಾವ್ ಎರೆಗ್ಲ ಪಾತ್ರ ಇಷ್ಟದಿಂದ ಪಾತ್ರ ಶ್ರೀಕಾಂತ್ ಶೆಟ್ರಿಗೆ ಇನ್ನಿತ ಅದನ್ನ ಪಾತ್ರದ ವಿಷಯಗಳು ಅಭಿನಂದನೆ ಕೊಡ್ತೀನಿ ಎರೆಗ್ಲ ಪಾತ್ರ ಪಾತ್ರಗಳೇ ಎಂಕಲಗೆ
8:49 ಅಂಡ್ ಒಂದು 10 ನಿಮಿಷದ ಊಟ ನಮ್ಮ ಭಾಸ್ಕರ್ ರೈ ಕುಕ್ಕೊಳ್ಳಿ ಒಳ್ಳೆ ಭಾಸ್ಕರಣ್ಣ ವೇದಿಕೆ ಬಲ್ಲೆ ಸುರೇಂದ್ರ ಶೆಟ್ರು ಬೆಂಗಳೂರು. ಸುರೇಂದ್ರ ಶೆಟ್ರೆ ಪ್ರಭತ್ರಣ್ಣ ಎಲ್ಲರೂ ಮುಂಬೈ ಬೆಳವಾಯಿ ಪ್ರಭತ್ರಣ್ಣ ಕೆಲ ಗೊತ್ತಾಪ್ಜಿ ಒಂದು ಏನಲ್ಲ ಪಾತ್ರೆ ಪ್ಲೀಸ್ ಬಲ್ಲೆ ತುಂಬಾ ಪಾತ್ರೆ ಅದು ಭಾಸ್ಕರ್ ರೈ ಕುಕ್ಕಳ್ಳಿ ಅಂತ 2 ಶಬ್ದ ಪಾತ್ರೆ ರೆಡ್ಡತ್ತು. ದೀಪಕ್ ಜೈನ್ USA ಪಾತ್ರೆ. ನಮಸ್ಕಾರ. ಏನೊಂಜಿ ಬೇತ ಫೋನ್ ಬತ್ತಿತ್ತಂಡ ರಪ್ಪ ಒಂದೊಂಜಿ ನೀತ ಪ್ರೋಗ್ರಾಮ್ ಐಲೇಸ್ ದಂಡದಕ್ಲು ಮಲ್ತ್ಕೊರ್ನಿಯ ಒಂಜಿ ಬಾರಿ ಖುಷಿ ಅಂಡ್ ನಮ್ಮ ಶ್ರೀಕಾಂತ್ ಶೆಟ್ಟರ್ನ ಒಂಜಿ ನಾಲೆಜ್ ತೊಡತ ಬಗ್ಗೆ ತಿರಿದು ಮಸ್ತ್ ಖುಷಿ ಅಂಡ್ ಎಂಕಲ್ನ ಸಂಸ್ಕೃತಿ ಬೊಕ್ಕ ದುಂಬುದಕ್ಲ ಆಚಾರ ವಿಚಾರಲು ಏತೋ ವಿಷಯ ಎಂಕ್ಲೆಗ್ ಮದತಿ ಪೋತುನದಿಂದ ಇತ್ತ ನಡೆಸೊಂದಿಪ್ಪುನ ಬಾರಿ ಕಡಿಮೆ ಅವಲೆತ್ತೆ ನಮ್ಮ ಇಂಚ ದೂರ ಇಪ್ಪುನಾಗ ಊರುಡು ಪುರ ಎಂಚ ಪುರ ನಡತೊಂದು ದುಂಬು ಪುರ ಎಂಚ ಇತ್ತನ ಒಂಜಿ ವಿಷಯ ನಂಜಿ ಬಾರಿ ಡಿಟೇಲ್ ಆದ್ ತೆರ್ಪದ್ ಕೊರಿಯರ್ ಅರ್ನ ನಾಲೆಜ್ ಮಸ್ತ್ ಉಂಡ ಇತ್ತ ಪಾತ್ರನ ಒಂದೆಟ್ಟು ಗೊತ್ತಾಪುಂಡ ಅರೆಗೊಂಜಿ ನಮ್ಮನ್ನ ಒಂಜಿ ತುಳು ಸಂಸ್ಕೃತಿ ತುಳುವೆರ್ನ ಬಗ್ಗೆ ಒಂಜಿ ಏತ್ ಇನ್ಫಾರ್ಮೇಶನ್ ಉಂಡು ಬಂಡದು ಒಂಜಿ ಬಾರಿ ಅಮೂಲ್ಯವಾದ ಸಂಪತ್ತಾರಂದು ಪನೋಡ್ ಎಂಕ್ಲ ಒಂಜಿ ತುಳುನಾಡದು. ಮಸ್ತ್ ಥ್ಯಾಂಕ್ಸ್ ಒಂಜಿ ಈತ ವಿಷಯ ತೆರ್ಪದ್ ಕೊರ್ನ್ಯ ಬೊಕ್ಕ ಐಲೇಸ ತಂಡದಕ್ಲೆಗ್ ಶಾಂತರಾಮಣ್ಣ ಬೊಕ್ಕ ಪೂರ ಟೀಮ್ ದಕ್ಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಒಂಜಿ ಪ್ರೋಗ್ರಾಮ್ ಅರೇಂಜ್ ಮಲ್ತ್ಕೊರ್ನ್ಯ. ಥ್ಯಾಂಕ್ಸ್ ದೀಪಕಣ್ಣ. ಯಾಕಲ್ಲ ಪ್ರತಿ ಸಲ ಎತ್ತಿ ಕೂಡ್ಲೆ ಬರ್ತೀನಿ ಭಾಸ್ಕರ್ ಶೇರಿಗಾರು ದೀಪಕಣ್ಣೆ ಬೊಕ್ಕ ಸುರೇಶ್ ಪುಂಜೇರಿ ನಿಗ್ಲೆಂಕಲ ಶಕ್ತಿ ಇನ್ನೊಂದು ಮನಸಾರೆ ಒಪ್ಪನೋಡ ರಾಜೇಶ್ರೀ ರೈಕಲು ಪಾತಿರುವಾರ ರಾಜಶ್ರೀ ಟಿ ರೈ ಪೆರ್ಲ. ನಮಸ್ತೆ ಮಾತಿರೆಗ್ಲ ಶ್ರೀಕಾಂತನೆಲ್ಲ ಎಲ್ಲ ಒಂದಿನ ಉಡುಪಿಡು ಒಂಜೆ ವೇದಿಕೆನ್ ಪಟ್ಟೊಂದ ಅನಿಯಾನು ಮಸ್ತಾರ್ ನಾ ಪಾತೆರನ್ ಎದುರೆದುರುಕೇನಲ್ಲಿ ಇನಿ ಮಸ್ತ್ ಖುಷಿ ಆನೆ ಪಾತೆರ ಮತ್ತೆ ಕೇಂದ್ರ ಬೊಕ್ಕ ಪಕ್ಕು 18 ದಾಯೆ ಒಂದು ಕೇಂದ್ರ ಪಂಡ ಇನ್ನ ಗೊತ್ತುದ ಲೆಕ್ಕಡ್ ಈ ಪಕ್ಕು 18 ಮನಗ ಒಂದ್ ವರ್ಷ 4 ಪಣಿ ಪುರಿಯರ ಶುರುವಾಪುಂಡು 10 ವರ್ಷ ಬರ್ಪುಣೆ ನಂದ ಆಂಡಲ್ಲ ಐಕ್ ತುಂಬೆ ಒಂಚೂರು ವಾತಾವರಣದ ಒಂಜಿ ಬದಲಾವಣೆ ಫಲವಂತಿಕೆಗ್ ಪೂರಕ ಆಪುನಂಚಿನ ಬದಲಾವಣೆ ಆಪುನ ಆ ಸಮಯಡ್ ಬೊಕ್ಕ ಯಾನೊಂಜಿ ಎಂಚ ಪಿನ್ನನಿಗೆ ಮಂತನ ಲೆಕ್ಕಡ್ ದಾದ ಪಂಡ ಈ ನಮ್ಮ ಮುಲ್ಪದ ಕೊರಗ ಜನಾಂಗದಲ್ಲಿ ಆತನ ಮೊದ್ಲೆ ಕೊರಗ ಜನಾಂಗ ಮೂಲ ನಿವಾಸಿಗಳು ಪಂಪನ ಅಕ್ಲೆ ಮದಿಮೆಗ್ ದಿನಕ್ಕೇನು ಚೆರಿ ಆನೆ ಆಡು ನನ್ನ ಪಗ್ಗು ಬದ್ಮೆಗ್ ಮದಿಮೆ ಹಾಕೊಂಡು ಅಕ್ಲೆಗ್ ದಿನಕ್ಕೇನುಡು ನಂದು ಹೆಜ್ಜಿಗೆ ಅಪ್ಪಾಗ ಆ ಒಂಜಿ ಜ್ಞಾನ ದುಂಬದಕ್ಲೆಗೆ ಇತ್ತು ನಿಂತೋಜು ನಮ್ಮ ಹಿರಿಯಕ್ಲೆಗ್ ಫಲವಂತಿಗೆ ಪಣ್ಣ ದಿನ ನಂಡದು ಆ ಲೆಕ್ಕಾಚಾರಡ್ ಪಗ್ಗು 18 ಮನೆ ಪಾಡಿಯರೆ ಎಂದು ಮನ್ಪೇರೆ ಗೆತೊಂಡೇರು ನಿಂಕ್ ತೋಜುಡು ಯಾನ್ ಪಿಂದಾನಿ ಮಾತಾಡೋರು ಕೂತು ಮಸ್ತ್ ಖುಷಿ ಆಡು. ವಿಜಯಲಕ್ಷ್ಮಿ ಕಥೆ ಇರ್ಲಿಲ್ಲ ಈ ಸಿರಿನ ವಿಷಯಗಳು ಬುಕ್ ಪಗ್ಗು 18 ವಿಷಯಗಳು ತುಂಬಾ ಪಾತಿರ್ಬೇಕು. ವಿಜಯಲಕ್ಷ್ಮಿ ಕಥೆ ಇತ್ತಂತ ಪಾತಿರ್ಲ ಶ್ರೀವಲ್ಲಿ ಫ್ಲೋರಿಡಾ ತುಳುಕೂಟದ ಸ್ಥಾಪನೆ ಮಾಡ್ತೀರಿ ಇಂಚಪ್ಪ ಬೀಸುತ್ತದಾಗ ಶ್ರೀವಲ್ಲಿ ಉಳ್ಳಾರೆಲ್ಲ ಇಂದು ಹಲೋ ಪಾತಿರ್ಲಿ ಎಂಚಾಂಡು ಶ್ರೀಕಾಂತ್ ಶೆಟ್ಟರ್ನ ಪಾತ್ರ ಏನಿತ್ತ ಮಸ್ತ್ ಖುಷಿ ಆಡ್ ಫಸ್ಟ್ ಶುರುಕ್ ನಮ್ಮ ಐಲೇಸ ಟೀಮ್ ಎಂಕ್ಲು ಸೊಲ್ಮೆ ಸಂದವುಡು ಅವೇ ಇಜಿಂದಾಡೆ ಎಂಕ್ಲೆಗ್ ನೆನ್ಪುರ ಕೇನರೆ ಇಜ್ಜಾಡು ಮಸ್ತ್ ವಿಷಯ ಎಂತೆರಿಯ ಉಂಡ ಇಂಚಿನ ಕಾರ್ಯಕ್ರಮ ಆಂಡವಂತ ಎಂಕ್ಲೆಗ್ಲ ಎಡ್ಡೆ ಆಪುಂಡು ಎಂಕ್ಲೆಗ್ ಮಸ್ತ್ ಆದ್ ನಾಲೆಜ್ ಇಜ್ಜಿ ಎಂಕ್ಲು ಮಸ್ತ್ ತೆರಿಯ ನೋಡು ನಾನು ಎಂಕುಲ್ ಎಲ್ಲಿಯ ನಾನಲ್ಲ ಅಂಚದ್ ಬಾರಿ ಬಾರಿ ಲಾಯ್ಕ್ ಪಾತಿರಿ ಬಾರಿ ಎಡ್ಡೆ ಲಾಯ್ಕ್ ಅಂಡ್
मस्त लायकांड ಥ್ಯಾಂಕ್ಸ್ पूर्णिमा शेट्टी पातेरा ಯಾರು ಪಾಟೇರ್ ನವೇಡ್ ಗೆಂಕ್ ಕೇನರೆ ಇದ್ದ ಪೇತ್ರಿ ವಿಶ್ವನಾಥ್ ಶೆಟ್ಟಿ ಉಳ್ಳೇರು ಅಣ್ಣನೇ ಬುಡದಿ ಕುಲೊಂದು ಕೇನೋ ಒಂದಿಲ್ಲ ನಿಗನ ಪಾಟೇರ ಪೂರ ಕೊರ್ನಿಗಳು ಓ ಇರೆಗೆ ಕುಟ್ಟಿ ನೆನಪಂಡ ಎನ್ನ ದೊಡ್ಡ ಕೊಲೋನಿಸ್ತೇರಿ ಈಗ ಎನ್ನ ಪುಲ್ಲಿ ಪಂಪು 15 ಓಪನ ತುಂಬಾನೇ ಕುಟ್ಟಿದ್ದೀನಿ ಪಂಡ ದುಂಬುದ ಪುಲು ದಿನಾನು ನಮಲಕ ಕ್ಯಾಲೆಂಡರ್ ತಾರೀಕು ಅಂತ ಓದಿಟ್ಟಿದ್ದೇವೆ ಈ ನಮೂನೆ ನೆನಪುದಿ ಓದಿರ್ತೇವೆ ಆ ಪಗ್ಗು 17 ಬಾರಿ ಮುಕ್ತದ ಆ ಕಾರಣ ಶ್ರೀಕಾಂತ್ ಶೆಟ್ಟಿ ಬಾರಿ ಕೊರಲು ಪಾತ್ರೆ ವಿಶೇಷವಾಗಿ ಏನು ಬಂದಾಗ ಒಂದು ಹೋಲಿಕೆ ಮಲ್ತಿರ್ತದೆ ಒಂದು ಕೃಷಿಕ ವಿಷಯ ಬಂದಾಗ ಈ ಪಗ್ಗು 17 ಪಂಪಿ ನಾವು ಸಿರಿನಗಲಿಗೆ ಎಂತ ಕಂಪೇರ್ ಮಂತಿರ್ಬಲ್ಲಾಗ ಅವು ಅವನ ಸಮೃದ್ಧಿಯ ಸಂಗೀತವಾದ ಹೋಲಿಕೆ ಮಾಡ್ತಾರೆ ಅವು ಈ ಕಾರ್ಯಕ್ರಮ ಇಷ್ಟ ಆಗಿದೆ. ಥ್ಯಾಂಕ್ಸ್ ಸಲ್ಮೇಡಿ ಏರಿಯಾಗೆ ಪೇತ್ರಿ ವಿಶ್ವನಾಥ್ ಶೆಟ್ಟಿ ಇಲ್ಲಿದೆ. ಪೇತ್ರಿ ವಿಶ್ವನಾಥ್ ಶೆಟ್ಟಿ ರೂಪಕಲಾ ಆಡುವ ಮಮತಕ್ಕ ಅಲ್ಲಿರು ಪೂನೆ ಹಿಡಿದು ಮಮತಕ್ಕ ಹಲೋ ಶಾಂತಣ್ಣ ಪಲ್ಲೆ ರೂಪಕಲಾ ದಾಲಜ್ಜಿ ಎಲ್ಲಿಯ ಒಂಜಿ ಜವನನ ಬಾಯಿಡ್ ಒಂಜಿ ದೊಡ್ಡ ವಿಚಾರಲ ತೆರಿನ ಬಾರಿ ಖುಷಿ ಅಂಡ್ ಒಂಜಿ ಕಡೆ ಬೇಜಾರಲ್ಲ ಎಂಕ್ಲು ಮಾತ ನಮ್ಮ ಮಾತ ದಾಲ ತೆರಿ ಒಂದಿಜೆ ಇತ್ತು ಪಂಡ ಬೆನ್ನಿದ ಸಂಸ್ಕೃತಿದ ಬೆರಿ ಟುಪ್ನ ಬೆರಿ ಪಡ್ದು ಬತ್ತ ಬಾರಿ ಒಂಜಿ ಎಡ್ಡ ವಿಚಾರಲು ಮಸ್ತು ಎಕಡೆ ಪಂಡಿ ಲೆಕ್ಕನೆ ಏಡು ಮುಟ್ಟಂದಿನ ತಪ್ಪಿಜ್ಜಿ ಬಂಡಿ ಲೆಕ್ಕನೆ ಓ ಕ್ಷೇತ್ರ ಒಂಜಿ ಉಪ್ಪುನೆಂತುನಗ ನನ್ನದ ಜವನೇರು ತುಳು ನೋರಿಪೇರು ಬಂಡಿ ಲೆಕ್ಕ ಅಂಡ್ ಮನಸ್ಸೇರಿ ತುಳುನಾಡಿಲ್ಲ ಜವನ ವಿದ್ವಾಂಸ ಅಂದ್ ಮಸ್ತ್ ಇತ್ತದ ನಮ್ಮ ರಾಜಶ್ರೀ ನಾಕಿಲ್ಲ ಪುರ ಜೋಕ್ಲ ಅವೆಲ್ಲ ಇಂಡು ಉಳ್ಳೇರು ಪೂರ ಅಕ್ಷತ ನಾಕಿಲ್ಲ ಪುರ ಅಂಚಾದ ತೊಂದರೆ ಅಜ್ಜಿ ನಮ್ಮ ತುಳುನು ಒಂಚೂರು ಒರಿಪುನ ಜೋಕ್ಲೇನು ಒಂಚೂರು ಎದುರು ಬಿಡೋಲಿ ಇಂದು ತಜ್ಜಿನಿ ಬೊಕ್ಕ ಮಸ್ತ್ ಖುಷಿ ಅಣ್ಣ ಕಾರಣ ಪದ ಕೇನೋಡು ಇತ್ತಿಂದ ಯಾರನ್ನ ಬನ್ನಿಕ್ಕಿಲ್ಲ ಯಾರನ್ನ ಪರಿಚಯ ಮಲ್ಪನಾಗ ಒಂದ್ ಎಡ್ಡೆ ಭಜನೆ ಬಂಡೀರು ಬೊಕ್ಕಲವ್ರ ಒಂದು ಪಂಪೇರ ಅನ್ನಿಸ್ತೇನೆ. ಓಕೆ ಒಂಜಿ ಹೊಸ ಜವನ ಯಾನು ಆಕ್ಚುಲಿ ಕೇಂದಿತ್ತವೆ ಯಾನೆಲ್ಲ ಮೂಲೆ ಊರುಡೆ ಇತ್ತನೆಲ್ಲ ನಾವು ಎಂಕ್ ಯಾನ್ ಉದುತ್ತಿಜಿ ಅಂಜ ಖುಷಿ ಅಣ್ಣ ಒಂಜಿ ಹೊಸತ್ ಜವನೆಯನ್ನು ಪರಿಚಯ ಮಾಡ್ತಾರೆ ಅಂತಿನ. ಓಕೆ ಅವಕಾಶ ಮಡಿಕೇರಿ ರೂಪಕಲ ಭಟ್ ರೂಪಕಲ ಭಟ್ ಅನ್ಮ್ಯೂಟ್ ಮಾಡ್ತೀಯ ಅನ್ಮ್ಯೂಟ್ ಮಾಡ್ತಾರೆ. ಓಕೆ ಎಂಕಲ ಪುರುಷೋತ್ತಮ್ ಚೆಂಗ್ಲೆ ಪಾತ್ರಕ್ಕೆ ಎಂದು ಐಕೆ ನನ್ನ ಶ್ರೀಕಾಂತ್ ಹೆಗಡೆ ಕಡೆ ನೀವು ತರ ತಪ್ಪದು ಈ ಕಾರ್ಯಕ್ರಮ ಮುಗಿಪ ಚೆಂಗ್ಲೆ ಅಡಿಗೆರುಳ್ಳೇರೆ ಶ್ರೀಕಾಂತ್ ಲೆಫ್ಟ್ ಏರ್ಪಂಡು ಬರ್ತನು ಉಳ್ಳೇರ ಅರೆ ಬಹುಶಃ ಟೈಮ್ ಆನ್ಸರ್ ಶ್ರೀಕಾಂತ್ ಉಳ್ಳೇರು ಶ್ರೀಕಾಂತ್ ಉಳ್ಳೇರತ್ತೆ ಓಕೆ ಚೆಂಡ್ಲೇರು ಪಾತಿರ್ಲಿ ಪಗ್ಗು 17 ಪನ್ಪುನಂಜಿ ಕಾರ್ಯಕ್ರಮ ಹೊಸತ್ತು ಕಾರ್ಯಕ್ರಮ ಅಂತ ಪನೊಲಿ ದಪಂದ್ 2 ವರ್ಷದ ದುಂಬು ರಾಜೇಶ್ ಆಳ್ವೇರು ಬ್ಯಾಂಗ್ಳೂರು ಮನ್ಪುಗ ಮನ್ನೆಕ್ಕೆ ಇಲ್ಲಿ ತಯಾರಾದಿತ್ತ ಕರಿ ವರ್ಷ ಅಪಂಡ ಲಾಸ್ಟ್ ಇಯರ್ ಆಡುತ್ತೆ ಮಾರ್ಚ್ ರಂಜಿ ಮನ್ಪುಗ ಒಂದ್ ಪನ್ನಂಜಿ ರೆಡಿ ಆವಂದಿತ್ತ ಎಂಗ್ಲು ಬಟ್ ಆ ಕಾರ್ಯಕ್ರಮ ಇನಿ ನಮ್ಮ ಶ್ರೀಕಾಂತ್ ಬಾಯಡ್ ರಾಜೇಶ್ ಒಂಜಿ ಮುತುವರ್ಜಿ ಆಂಡ್ ಒಂದು ಕೆಲವರಿಗೆ ಮತ್ತೆ ಪೊಸತ್ತದೆ ಮನಲ್ಲಿ ನಂಕಲ ಪೊಸತ್ತೆ ಇತ್ತದ ತುಳು ಒಂಜ ಒರಿಪೋಡುತ್ತಿಂದ ನನ್ನ ಜವನಿಯರಿಗೆ ನಮ್ಮ ಇತ್ತ ರೂಪಕಲಕ್ಕಲ್ಲ ಬಂಡೇರು ಮಾತೆರಲ್ಲ ಬಂಡೇರು ಇಂಚಿನ ಜವನಿಯರು ನಮ್ಮ ಅಂತೆ ಎದುರು ಕಾಣೋಡು ತುಳು ಭಾಷೆ ಆ ರೀತಿ ಉಡುಪಿದ ಬಗ್ಗೆ ನಿಂಜ ಬಂಡೇರು ಅವು ನಿಜವಲ್ಲ ಅಂದು ಉಡುಪಿ ಒಂಜಿ ಮೇಡ್ದು ಬೇತಕ್ಲ ಪಾಲ ಒಂದುಂಡು ಕೋಸ್ಟಲ್ ಏರಿಯಾ ಪನ್ಪುನಿಕ್ಲ ಬಾರಿ ಒಂಜಿ ಕಾಲೇಜಿರಾರು ತಂಕ್ ತಿರಿಪಾಯರು ಇಂದೇನ್ ಮಾತ ನಮ್ಮ ಗಮನೊಟ್ಟು ದಿಯೋಡು ದಯಪಂಡ ಹೋರಾಟ ಮನ್ಪುನಾಗ ಇಂದೇನ್ ಮಾತ ನಮ್ಮ ನೆನಪುದು ಇದು ಬೆಚ್ಚ ಮುಟ್ಟವನಜ್ಜಿನ ಒಂಜಿ ಕಾರ್ಯಕ್ರಮ ಬೋಡು ದಯಪಂಡ ತುಳುನಾಡದ ಬಗ್ಗೆನೇ ಸಂಸ್ಕೃತಿ ಬೊಕ್ಕ ನೆತ್ತ ಬಗ್ಗೆ ತಿರಿಪಾಯರು ಬಾರಿ ಖುಷಿ ಉಂಡು ಮತ್ತೆ ಒಂದು ಈ 3-4 ವರ್ಷದ ದುಂಬು ಶಾಂತರಾಮ್ ಶೆಟ್ಟಿ ಇತ್ತೇರಿ ನಾ ವಿದ್ಯೆ ಕೇಳಾರಿ ಎನ್ಸಿ ಮಂತದಾರನಿ
ಡಿ.ಕೆ. ಚೌಟೇರ್ ಎಲ್ಲ ಇತ್ತೇರಿ, ವೀರಪ್ಪ ಮೈಲಿ ಮಾತಿರ್ತೀರಿ, ಶ್ರೀಕಾಂತ್ ಬಾರಿ ಶೋ ಕೂಡ ಪಾತಿರ್ತೀರಿ. ತುಳುನಾಗೆ ಮಾತಿರ್ಲಿ ಇಂಕ್ಲೇ ಗೊತ್ತಿತ್ತು 4 ಜನ ಆಶಾನಂದ್ಗೆ ನಂಗೆ ಮಾತ್ರ ಗೊತ್ತಿರ್ತೀರಿ. ಬೇತೆಯರೆಲ್ಲ ಶ್ರೀಕಾಂತ್ ಬ್ಯಾಂಗ್ಳೂರ್ ಫಸ್ಟ್ ಬರ್ಬುನಿ ಆನೆ ಆರ್ನ ಪಾತಿರ ಕೇಂದ್ರ ಮಾತಿರಲ ಖುಷಿ ಅಂಡ್ ತುಳುಟೊಂಜಿ ಈತೊಂಜಿ ಪಾತಿರ್ನಕ್ಲು ತೆರಿನಕ್ಲು ಉಲ್ಲೇರ್ ಪನ್ಪುನಂಜಿ ಒಂಜಿ ಖುಷಿಲಾಗ್ತೀನಿ. ಡಿ.ಕೆ. ಚೌಟ್ರಿ ಪೋನಾಗ ಪಂಡೇರ್ ಆ ಹುಡುಗೆ ಬಾರಿ ಶೋಕ್ ಪಾತೇರಿ ಮೇಕ್ಲು ಮಾಡಿದ್ದು ಮಾತ್ರ ತುಳು ನಮ್ಮದು ಒರಿಯೋಡು ನಾವು ಮೇಕ್ಲು ಹಿಡಿದು ನಮ್ಮ ಮತ್ತ ಪ್ರಾಯ ಪಂಡೇರಿ ಇತ್ತಾರು ನಮ್ಮೊಟ್ಟಿಗೆ ಇಜ್ಜೇರಿ ಯಾರೆಲ್ಲ ಇನಿ ನೆನಪಂತಂದಿಲ್ಲ ಇನ್ನು ಗುರುಕುಲ ಆಗ್ತಿರಾರಿ ಅಂಚಿನ ಶ್ರೀಕಾಂತೇರಿ ಮಲ್ಲ ಮಟ್ಟದ ತೆರಿನಕ್ಲು ಹಿಡಿದ ಒಂಜಿ ಪುಗಾರ್ತೆ ಪಡೆಯಿರಿ ಅಂಚಿನ ನಾನಲ್ಲ ನಮ್ಮ ಕಾರ್ಯಕ್ರಮನು ಮನ್ಪೆರೆ ಉಮೇದು ಕೊರಕ ತುಳು ಅಂತ ಜನಗಳ ಕಮೆಂಟ್ಸ್ ಇರ್ತೀನಿ ತುಳುತ ಬಗ್ಗೆ ನಿಖಿಲ್ದಾಲ ಕಾರ್ಯಕ್ರಮ ಅಂತಂದು ಜರ ತುಳುನು ನಮ್ಮ ಒಂಜಿ ಪೋಸ್ಟಲ್ ಮುಖಾಂತರ ಅಭಿಯಾನ ಅಂತ ಅವಲ ಒಂಜಿ ಎಡ್ಡೆ ಕಾರ್ಯಕ್ರಮನೇ. ನೆಕ್ಸ್ಟ್ ಸಾಹಿತ್ಯ ಸಂಗೀತ ಅಂಚೆನೆ ತುಳುತ ಬಗ್ಗೆ ಎಲ್ಲ ನಮ್ಮ ಕೆಲಸ ಒಂದು ಕಾರ್ಯಕ್ರಮ ಅನ್ಪುನಂಚಿನ ನಮ್ಮ ಮಿತ್ ಗಮನ ಕೊರಪ ಅಂದ್ ಐಲೇಸ್ತ ಪರವಾದ ಯಾಲ್ನ ವಿನಂತಿ ಅಂತಂದಿಲ್ಲ ಅಂಚೆನೆ ಐಲೇಸ ತಂಡ ಅದಕ್ಕೆ ಏಪಲ ಮುತ್ತುವರ್ಜಿ ವಹಿಸುಂಡು ತುಳು ಭಾಷೆನೇ ಪಂಡದೇ ನಂಗೆ ಈ ಗ್ರೂಪ್ ಹಿಡಿತನಕ್ಲಿ ಎಷ್ಟೋ ಜನ ಇಲ್ಲೇರು ತುಳು ಭಾಷೆದ ಅಭಿವೃದ್ಧಿ ತುಳು ಭಾಷೆದ ಬುಲೆಚ್ಚೆಲ್ಗೆ ನಮ್ಮ ಪೇಚಾಡು ಪನ್ಪುನಕ್ಲಿ ಅಕ್ಲಿಗೆ ಮಾತ್ರ ವೇದಿಕೆ ಪೂರ್ಕ ರಡ್ಡೆ ಒಂದು ಶುರುವಾಯಿನದ 5 ನಿಮಿಷ ದುಂಬಿ ನಮ್ಮ ಕೆಲವು ಗ್ರೂಪ್ ಪಾಡಿಯ ಬೆಂಗಳೂರದ ಒಂದು 7 ಜನ ಬತ್ತೀರಿ ಪರಿಚಯದಾಗ್ಲಿ ಅಂಚಿನ ಒಂಜಿ ಇಂಟ್ರೆಸ್ಟ್ ದಾಗ್ಲಿ ನನಲ ನೆಟ್ಟು ಇಡಿತ ನನಂಜಿ ವಿಶೇಷ ಬಂಡ ಈತೊಂಜಿ ಜನ ಸೇರ್ದಿನಿ ನಮ್ಮ ಐಲೇಸ್ದ ಕಾರ್ಯಕ್ರಮ ಒಂತೆ ಸಮಯ ಬಕ್ಕಲ್ ಬನಲ್ಲಿ ಲೇಪಂಡ ಶ್ರೀಕಾಂತ್ ಬರ್ಪೇರಿಂದ ಪಂಡದು ಬಕ್ಕ ರಮೇಶ್ ಅಣ್ಣೆಲ್ಲ ಮತ್ತ ಉಲ್ಲೇರು ದುಬೈ ಹಿಡ್ದು ಸರ್ವತ ಮಣ್ಣೆ ರವಿ ಶೆಟ್ರು ಬೇತೆ ಬೇತೆ ಊರ್ದು ಮಾತ ಉಲ್ಲೇರು ಬರ್ಪೇರ್ ಪನ್ಪುನಲ್ಲ ಒಂಜಿ ನಂಗೆ ಬೆರ್ಮೇನೆ ನನ್ನ ದುಂಬುಗ್ಲ ಇಂಚಿನ ಕಾರ್ಯಕ್ರಮವನ್ನು ಮನ್ಪುವಾನ್ ಪಂಡದು ಮಾತಿರ್ಲ ಒಂಜಿ ಐಲೇಸ್ದ ಪರವಾಗಿ ಭರವಸೆ ಗೊರೊಂದು ನಿಕ್ಲ ಮಾತ ಸಹಕಾರ ಐಲೇಸ್ದ ಮಿತ್ತು ಉಪ್ಪಡನ್ ಪಂಡದು ಅನ್ನ ರಡ್ಡು ಮಾತೇರಿನ ಅವಕಾಶ ಸೊನ್ನೆ ಸಂದದ ಅಂತ ನಮಸ್ಕಾರ. ಸ್ವಲ್ಪ आणि वीरप्प मैलेर तिथियंड कान्सेप्ट ಜಾಸ್ತಿ ಪಾತ್ರನ ಒಂದೇ ಇರ್ತೇವೆ ತಯಾರಿ ಇರ್ತೇವೆ ವೀರಪ್ಪ मैलेर ಉಲ್ಲೇರ್ಲೆ ಅಂತ ಕಾರಣಕ್ಕೋಸ್ಕರ ಪರಿಸರದ ವಿಷಯ ಪಾತ್ರಿ ಮತ್ತೆ ಅನ್ಕೈದು ಮಾಡ್ತಿದ್ದಾರೆ ಕರೆಕ್ಟ್ ಜಿ ಶಿಖರ್ ಶೆಟ್ರೆ ಲೆಫ್ಟ್ ಆಯ್ತಾರೆ ಶಿಖರ್ ಶೆಟ್ರೆ ಹಲೋ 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 ಶಿಖರ್ ಶೆಟ್ರೆ ಅಂದ ಏನ ವಿಡಿಯೋ ತೋಜೊಂದಿಜ್ಜಿ ಅನ ತೋಜನೆ ವಿಡಿಯೋ ವಿಡಿಯೋ ತೋಜೊಂದಿಜ್ಜಿ ಖಾಲಿ ವಾಯ್ಸ್ ಕೇಳಿ ಹಲೋ ಪಾತಿರ್ಲಿ ತೋಜನೆ ಹಲೋ ವಿಡಿಯೋ ತೋಜಿ ಪಾತಿರ್ಲಿ ಹಲೋ ಕೇನುಂಡು ಪಾತಿರ್ಲಿ ಕೇನುಂಡು ಶಿಖರ್ ಶೆಟ್ರೆ ಮಿತ್ತದ ಉತ್ತರ ಕೊಡ್ಲಿ ಕಡೆ ಉತ್ತರ ಕೊಟ್ಟು ಕಾರ್ಯಕ್ರಮ ಮುಗಿಪಾಡಿ ಹಲೋ ತೋಜನೆ ಅಣ್ಣ ತೋಜನೆ ತೋಜುಜಿ ಕೇನುಂಡು ಪಾತಿರ್ಲಿ ಮಲ್ಲೇಜ್ ಪಾತಿರ್ಲಿ ಅನ್ಮ್ಯೂಟ್ ಮಾಡ್ಕಲೆ ಶಾಂತರಮಣ್ಣ ನೆಟ್ವರ್ಕ್ ಪ್ರಾಬ್ಲಮ್ ಓಕೆ ನಮ್ಮ ಮುಗಿತ್ವೇನ ಪಳ್ಳಿ ಕ್ಲಿಯರ್ ಅಂಡ್ ಪಾತಿರ್ನ ಕ್ಲಿಯರ್ ಇರ್ತುಲೆ ಅರಡಾಗಿ ಕಡೆ ತಾಜಿ ರೆಡ್ ಪಾತಿರಕ್ಕೆ ಅಡಿಗೆರೆ ಇರುತ್ತೆ ಅಡಿಗೆರೆ ಪಾತಿರ್ಲೆ ಡಾಕ್ಟರ್ ಕೆ ಎನ್ ನಾಡಿಗ ತುಳುವೆರ ಎಂಕಲ್ದ ಮಾಜಿ ಗುರುಕಾರ್ಲು ಅಂಚನೆ ಐಲೇಸದ ಪ್ರಮುಖರು ಮಾಲ್ತೆರೆಗ್ಲ ನಮಸ್ತೆ ನಮ್ಮ ಐಲೇಸದ ಪರ್ವತದ ಆಯ್ತು ಅಂತ ಪನ್ನೋಡ ಇನ್ನು ಸುಮಾರತ್ ನಮ್ಮ ಚೆಂಡ್ಲೇರ್ ಹೊರ್ಲಿಟೆ ಪಣ್ತೇರೆ ಆರ್ನ ಮಾಲ್ತ ಪಾತ್ರೆಕ್ಲ ಎನ್ನ ಸಹಮತ ಉಂಡು ತುಳುತ ಇಂಚಿನ ಕಾರ್ಯಕ್ರಮಗಳು ಮಸ್ತ್ ನಾನು ದುಂಬುಕ ನಮ್ಮ ಐಲೇಸದ ಕೋರ್ಕೊಂತ ಪಣ್ಯರ ಬಾರಿ ಖುಷಿ ಆವಂತುಂಡು ಇನ್ನಿತ ಕಾರ್ಯಕ್ರಮಗಳು ದೇಶ ವಿದೇಶ ಹೊರತು ಸಜ್ಜನಿತ ಜನಕ್ಲು ಮಾಲ್ತ ಬಗೆದೇರು ಅಂಚನೆ ಶ್ರೀಕಾಂತ್ ನಂಗೆ ತೆರಿಯಂಚಿನ ವಿಷಯನ ಮಸ್ತ್ ತೆರಿಪಾಯರು ಇಂಚಿನ ವಿಷಯ ನಮ್ಮ ತುಳುನಾಡದ ಬಗ್ಗೆ
ಮಸ್ತ್ ತೆರೆಯರುಂಡು నేను ಮಾಲ್ತ ನಮ್ಮ ದುಂಬುತದ ದಿನೊಟ್ಟು ಇಂಚನೆ ಕೇಳೊಂದು ಖುಷಿ ಪಡ್ಕೊಂಡು ಐಲೇಸದ ಪರ್ವಾತ ನಿಕ್ಲೆಗ್ ಮಾಲ್ತರೆಗ್ಲ ಇಂಚನೆ ಉಪಸ್ಥಿತಿ ಇಪ್ಪಡು ಪಂತಿ ಅನ್ನ ಪಾತ್ರ ಸೊಲ್ಮೇಲು ಸೊಲ್ಮೇಲು ಅಡಿಗೆರೆ ಚಂದ್ರಮಣ್ಣ ಓಕೆ ಓಕೆ ಹೌದು ಸರ್ ಶ್ರೀಕಾಂತ್ ಶೆಟ್ರಿಗೆ ಡಿಸ್ಕನೆಕ್ಟ್ ಆಗಿದೆ ಪ್ರಾಬ್ಲಮ್ ಸಾರಿ ಅಂತಂದು ಎಡೆಗೆ ಮುಗಿತು ನಮ್ಮ ಕಾರ್ಯಕ್ರಮವನ್ನು ಗೋಪಾಲ್ ಪಲ್ಲಿ ನೆಕ್ಸ್ಟ್ ಓಕೆ ಒಟ್ಟಾರೆ ಎಡ್ಡ ರೀತಿಡ್ ಈ ಲೇಸ್ ಮೂಡ್ದು ಬರ್ತನೆ ಈ ಲೇಸ್ ಯಶಸ್ಸಿಗೆ ಕಾರಣ ಇನ್ನ ಸೇರ್ದಿನ ಮಾತರಿಗಳ ಸೊಲ್ಮೆ ಸಂದ ಒಂದು ಮಾತಿರಲ ಅಭಿಪ್ರಾಯದ ಪಂಡ ನಮ್ಮ ತುಳು ಭಾಷೆ ಸಂಸ್ಕೃತಿ ಆಚಾರ ವಿಚಾರ ತುಳು ಪರಿಸರ ಒರಿಯೋಡು ನಂಡ ಇಂಚಿನ ಕಾರ್ಯಕ್ರಮ ಆಯ್ನಾತು ಹೆಚ್ಚ ನಡತೊಂದಿಪ್ಪೋಡು ಪಂತ ನಾವು ಒಟ್ಟಾರೆ ಮಾತೇರ್ನ ಅಭಿಪ್ರಾಯ ಅಂಚನೆ ನಮ್ಮ ಇಂಚಿತಿನ ಕಾರ್ಯಕ್ರಮವನ್ನು ಮಲ್ತೊಂದೆಪ್ಪುಗ ನಿರಂತರವಾದ ಮಲ್ತೊಂದೆಪ್ಪುಗ ನಿರಂತರವಾದ ಇಂಚ ಒಟ್ಟು ಸೇರೊಂದೆಪ್ಪುಗ ಪಂಡದು ಮುಗಿತಲದ ಚುಕ್ಕಿ ದಿವಡ್ಡ ದುಂಬು ಸೇರ್ದಿನ ಮಾತೆರೆಗಳ ನಮ್ಮ ಐಲೇಸ ತಂಡದ ಪರವಾದ ಸೊಲ್ಮೆ ಸಂದೋಡು ಪಂಡದು ಗೋಪಾಲ್ ಪೂಜಾರಿ ಪಟ್ಟಿ ನೆರಡ ಭಿನ್ನಾಯ. ನಮಸ್ಕಾರ ಮಾತೆರೆಗಳ ಕೇನೊಂದತೆ ಕೇನುಂಡು ಉರ್ಲುದ ಕಾರ್ಯಕ್ರಮ ಪಗ್ಗು ಬಡ್ಡೆಡುವ ಬತ್ತ ಆ ದಿನದ ಮಹತ್ವ ಇದು ನಮ್ಮ ತುಳುನಾಡು ದುಮ್ಮುರುಂಜಿ ನಡತೊಂದು ಬೈದಿನ ಒಂಜಿ ಕಾರ್ಯಕ್ರಮ ಒಂಜಿ ಸಂಸ್ಕೃತಿ ಎರೆಗಳ ಗೊತ್ತುತ್ತುಜಿ ಇನಿ ಅವೇನ ನಮಕ್ ಮಾತೆರೆಗಳ ತೆರಪಾದ ಕೊರ್ದು ನೀತ ಭಿನ್ನರಾದ ಬರ್ತದ ನಮ್ಮ ಉಡಲ್ದಿಂಜಾಯನ ಶ್ರೀಯುತ ಶ್ರೀಕಾಂತ್ ಶೆಟ್ಟಿ ಮೇರೆಗೆ ನಮ್ಮ ಉಡಲ್ದಿಂಜಿನ ಸೊನ್ನಲು ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮವನ್ನು ಆಯೋಜನೆ ಮಾಡಿನ ನಮ್ಮ ಐಲೇಸದ ರೂವಾರಿ ರಮೇಶ್ ಚಂದ್ರಣ್ಣ ಬೊಕ್ಕ ಶ್ರೀಯುತ ಡಾಕ್ಟರ್ ರಾಜೇಶ್ ಆಳ್ವ ತುಳುವಲ್ ರೇಡಿಯೋ ಬೊಕ್ಕ ಸಂಘಟಕರು ಕಾರ್ಯಕ್ರಮವನ್ನು ಬಾರಿ ಎಡ್ಡದ ನಡಪಾದ ಕೊಡ್ದು ಮಾತಿರಲ್ಲ ಹೊಸ ವಿಷಯ ತಿರ್ಲಕ್ಕಲ್ಲ ಅಂಡ್ ಅಂಚನೆ ಇನ್ನಿತ ಈ ಕಾರ್ಯಕ್ರಮವು ಊರು ಪರವೂರದ್ದು ಬೊಂಬಾಯಿಡ್ದು ಹೂನವ್ರದ್ದು ಕುಡ್ಲರ್ದು ಮಾತಾ ಊರದ್ದು ಬರ್ತದ ಗಲ್ಫ್ USA ಕಡಲ ಆಯರ ಆಸ್ಟ್ರೇಲಿಯಾ ಮಾತ ಕಡೆ ಬರ್ತದ ಪ್ರೋಗ್ರಾಮ್ ಎಡ್ಡೆ ನಡೆದು ಕೊಡ್ಪಾದರು ಸರ್ವೋತ್ತಮಣ್ಣೆ ಅಬುದಾಬಿ ಹಿಡ್ದು ರವಿ ಅಣ್ಣೆ ಕತಾರ್ ಹಿಡ್ದು ರಮಾನಂದ ಶೆಟ್ರು ರಮೇಶ್ ಕಿಡಿಯವರು ಹಿರಿಯರಾಯನ KN ಅಡಿಗರು ಭಾಸ್ಕರ್ ಶೇರಿಗಾರರು ನಮ್ಮಲಿಕ ನಾರಾಯಣ್ ಶೆಟ್ರು ನಮ್ಮರಾಯನ ಕವಿಯಾಯನ ಶಾಂತರಾಮ್ ಶೆಟ್ರು ದೇವೇಂದ್ರ ಹೆಗ್ಡರ್ ತುಳುಕೂಟ ಬೆಂಗಳೂರು ಜಯಂತರಾವ್ ತುಳುವರೆನ್ಕೊಂಡು ಬೆಂಗಳೂರು ಅಷ್ಟೇ